ಪ್ರತಿಷ್ಠಿತ ಜೈನ್ ಮಿಲನ್ ಅಂಚಿನೆ ಜೈನ್ ಟ್ರಾವೆಲ್ಸ್ ದ ಮಾಲಕರಾದ ಕೆಲಸ ಮಲ್ತಂದುಪ್ಪುನಾರು ಅಂಚಿನೆ ಶ್ರೀ ಕುಡುಪು ಕೃಷ್ಣರಾಜ ತಂತ್ರಿಲು ಕ್ಷೇತ್ರದ ವಾಸ್ತು ತಜ್ಞರಾದ ನಂಕ ಪ್ರಸದ ಮಾರ್ಗದರ್ಶನ ಕೊರಪಿನಂಚಿನ ಹಿರಿಯರು ಶ್ರೀ ಭಾಸ್ಕರ್ ಸಪಲ್ಯ ಮುಂಬೈ ನಮ್ಮ ಸಮಿತಿಗೆ ಮುಂಬೈದ ಪ್ರತಿಯೊಂದು ಕೆಲಸಗಳ ಬೆರಿಸಾಯ ಕೊರ್ದು ತಾಂಗ್ ಕೊರ್ಪಿನಂಚಿನಾರು ಹಂಚಿನೆ V4 ಮೀಡಿಯಾದ ಮುಖ್ಯಸ್ಥರಾಯಿನಂಚಿನ ನಂಗೆ ಮಾತೆರಿಗಳ ಮಾರ್ಗದರ್ಶನ ಕೊರಪಿನಂಚಿನ ಲೀಲಾಕ್ಷ ಬಿ ಕರ್ಕೇರ್ ಕುಡೂರಿ ಭಿನ್ನಾಧಿಕದ ಗದ್ದಿಗಡು ಪುನಾರು ಪಂಬದರ ಯಾನೆ ದೈವಾಧಿಕರ ಸಮಾಜ ಸೇವಾ ಸಂಘ ಗಂಧಕಾಡ್ ನೆತ್ತ ಗುರ್ಕಾರರಾದುಪ್ಪುನಂಚಿನ ಶ್ರೀ ಪುರುಷೋತ್ತಮ ಗೋಳಿಪಲ್ಕೆ ಈ ವೇದಿಕೆಗೆ ಸೇರಿದ ನಂಚಿನ ಮಾಧ್ಯಮಗಳ ನಡೆಟಿ ಈ ಕಾರ್ಯಕ್ರಮನ ದುಂಬ ತಂದಿಲ್ಲ ಭಕ್ತೆ ಬಾವೋಡೋ ಏರೆ ಪಾದನೋ ಸೋಗೆ ಪೋವೆ ಶ್ರೀ ಸೋಮನಾಥ ದಯದೀದಿ ಕಾಪುಲೆ ಸ್ವಾಮಿ ಭಕ್ತೆ ಬಾವೋಡೋ ಏರೆ ಪಾದನೋ ಸೋಗೆ ಪೋವೆ ಶ್ರೀ ಸೋಮನಾಥ ದಯದೀದಿ ಕಾಪುಲೆ ಸ್ವಾಮಿ ಪತಪೆ ಜೋಕುಲು ಮಾತೆರ್ಲ ಸೇರಿದೆ ಉಲ್ಲಾದ್ಯಾಪೆನ ಬ್ರಹ್ಮ ಕಲುತೋತ್ಸವ ಪತಪೆ ಜೋಕುಲು ಮಾತೆರ್ಲ ಸೇರಿದೆ ಉಲ್ಲಾದ್ಯಾಪೆನ ಬ್ರಹ್ಮ ಕಲುತೋತ್ಸವ ಪೊರ್ಲುಡು ಏರೆ ನಡಪಾದೆ ಕೊರಡು ಪೊರ್ಲುಡು ಏರೆ ನಡಪಾದೆ ಕೊರಡು ಭಕ್ತಿಡೆ ಕೋರ್ಪಿನ ಕಾನಿಗೆ ಪಂಡದೆ ಸೋಗೆ ಪೂವಿ ಶ್ರೀ ಸೋಮನಾಥ ದಯದೇದೆ ಕಾಪುಲೆ ಸ್ವಾಮಿ ಸೋಗೆ ಪೂವಿ ಶ್ರೀ ಸೋಮನಾಥ ದಯದೇದೆ ಕಾಪುಲೆ ಸ್ವಾಮಿ ಭಕ್ತೆ ಬಾಡೋ ಏರೆ ಪಾದನೋ ಸೋಗೆ ಪೋವೆ ಶ್ರೀ ಸೋಮನಾಥ ದಯದೇದೆ ಕಾಪುಲೆ ಸ್ವಾಮಿ ಸೋಮನಾಥ ದೇವೇರಿ मेरे चिंचे पोरोटो उल्लाल जापेन कानी कसलोटो सोमनाथ देवीरी मेरे चिंचे पोरोटो उल्लाल जापेन कानी कसलोटो परशुरामन तेटे दाने लेटे परशुरामन गोपाल कृष्ण देवेर्न तलोटो सुगी पूवे श्री सोमनाथ दयदेदे कापुले स्वामी सुगी पूवे श्री सोमनाथ दयदेदे कापुले स्वामी भक्ते बावडो एरे पादनो सोगे पोवे श्री सोमनाथ दयदेदे कापुले स्वामी दयदेदे कापुले स्वामी ಮೇರೆಗೆ ಧನ್ಯವಾದಗಳು ಪನೊಂದು ಗಣ್ಯರನ ಸ್ವಾಗತ ಮಲ್ಪರೆ ಆತ್ಮೀಯ ಬಂಧುಲೆ ಉಳಿಯದಪ್ಪೆ ಉಳ್ಳಾಲ್ದಿ ಬ್ರಹ್ಮಕಲಶೋತ್ಸವದ ಪರ್ವ ಕಾಲಡು ನಡಪುನ ವೇದಿಕೆ ಅನಾಥ
ನಿರೂಪಣೆ ಪಡೆದು ಈ ಪುಣ್ಯದ ಮಣ್ಣು ತಗೆತಂಗಡಿಯಾದ ನೆಲೆಯಾಯಿನ ಉಳ್ಳಾಲ್ತಿ ಧರ್ಮರಸೆರ್ನ ಮೂಡುಮಾಡ ಪಡುಮಾಡದ ಪುನರ್ನಿರ್ಮಾಣ ಅದು ಎಲ್ಲಂಜಿ ಐತ ಬ್ರಹ್ಮಕಲಶೋತ್ಸವದ ಆ ಚಾರಿತ್ರಿಕ ಕಾರ್ಯಕ್ರಮ ಐತ ಪೂರ್ವಭಾವಿಯಾದ 21ನೇ ತಾರೀಕು ಹಿಡಿದು ನಡತೊಂದು ಬೈದಿನಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮಲು ಇನ್ನಿತ ಧರ್ಮಸಭೆ ಈ ಧರ್ಮಸಭೆತ ಗುರ್ಕಾರ್ಮಿನ್ ಮಾಜಿ ಸಚಿವರು ಸನ್ಮಾನ್ಯ ಬಿ ನಾಗರಾಜ್ ಶೆಟ್ರ್ ಆರ್ ವಯಸ್ಸನೊಡೊಂದು ಪ್ರೀತಿಪೂರ್ವಕವಾದ ಎರಡ ವಿನಂತಿ ಮಲ್ತೊಂದುಲ್ಲ. ಬಿ ನಾಗರಾಜ್ ಶೆಟ್ರ್ ಶಾಸಕರಾದ ಸಚಿವರಾದ ಆರ್ ರಾಜಕೀಯ ಕ್ಷೇತ್ರದ ಮಲ್ತಿನ ಸಾಧನೆ ಹಿಡಿದಿಲ್ಲ ಹೆಚ್ಚಾದ ನಾಗರಾಜಣ್ಣೆ ಧಾರ್ಮಿಕ ಕ್ಷೇತ್ರದ ಮಲ್ದಿನ ಮಲ್ತೊಂದು ಪುನಃ ಆ ಕಾರ್ಯವನ್ನು ನಮ್ಮ ಇಡೀ ಜಿಲ್ಲೆದ ಬೇತೆ ಬೇತೆ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಡ್ ಇತ್ತೆಲ್ಲ ನಮಕೇನೊಂದಿಲ್ಲ ರಡ್ಡೆ ಸಾರತ ರಡ್ಡೆಟ್ಟು ಉಳ್ಳಾಲ ನಡತಿನ ಚಾರಿತ್ರಿಕ ನಾಗಮಂಡಲದ ಆ ಸಂದರ್ಭಡ್ ಎಂಕಲೆಗೆ ಒಂಜಿ ಅಣ್ಣನ ಜಾಗೆಡಿತ್ತದು ನಾಗಮಂಡಲ ಮುಗಿವು ನಡೆ ಮುಟ್ಟಲ್ಲ ಅವಳು ನಾಗಮಂಡಲದ ಚಪ್ಪರಡೆ ಇತ್ತದು ಅವಳು ಅಯ್ಯಪ್ಪ ಭಜನಾ ಮಂಡಳಿದ ಮಂದಿರದ ಮಾತ ಕಾರ್ಯಕರ್ತರನ ಕೆಳಗೆ ಒಂಜಿ ಮಾರ್ಗದರ್ಶನ ಮಲ್ತೊಂದು ಉಮೇದು ಜಿಂಜಾ ಒಂದಿತ್ತಿನ ನಾಗರಾಜಣ್ಣೆ ನಮ್ಮೊಟ್ಟಿಗೆ ಉಲ್ಲೇರು ಅರಿನೆ ಗೌರವಪೂರ್ವಕವಾದ ಈ ವೇದಿಕೆಗೆ ಎದುಕೊನೋದಿಲ್ಲ. ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯಿನ ಹರೀಶ್ ಕುತ್ತಾರ್ ಹರೀಶ್ ಅಣ್ಣೆ ಸ್ವಾಗತ ಮಲ್ಪಿವೇರು. ಹರೀಶ್ ಅಣ್ಣೆಲ ಕ್ಷೇತ್ರ ಸೇವಾ ಕ್ಷೇತ್ರಡ್ ಎಡ್ಡೆ ಪುಗಾರ್ತೆ ಪಡೆಯಿನ ಸಂಘಟಕ್ಕೆ ಎಳುವೇರು ಸಿರಿಕಲಿನ ಒಂಜಿ ದಿವ್ಯ ಸಾನ್ನಿಧ್ಯದ ಜೀರ್ಣೋದ್ಧಾರಗೆ ಜೈದಿನಾರ್ ನಾಗರಾಜಣ್ಣಗೆ ಗೌರವದ ಸ್ವಾಗತ. ಹಿರಿತನಡ ನಡಪುನ ಕಾರ್ಯಕ್ರಮ ಇನ್ನಿತ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪರೆ ಉಪುನಾರ್ ಕೃಷ್ಣ ಜೈ ಪಾಲೆಮಾರ್ ಎಗ್ಲು ಪೂರ ಮೋಕೆಡರೇನೆ ಕೃಷ್ಣಣ್ಣೆ ಎಂದು ಮನಪಿನಿ ರಡ್ಡು ಸಾರತ್ತ ರಡ್ಡೆಟ್ಟು ಆ ನಾಗಮಂಡಲ ಆಪಿನಂಚಿನ ಸಂದರ್ಭಡ್ ಅಪಗ ಆ ಸಂದರ್ಭಡ್ ಈ ಯಂತ್ರದ ಬಳಕೆ ಬಾರಿ ಕಮ್ಮಿ ನಾಗಮಂಡಲದ ಬೇಲೆ ಅವೊಂದಿತ್ತಂಡು ಆ ಜಿಡ್ಡದ ಬೇಲೆ ಅವಡಿತ್ತಂಡು ಅಪಗ ಎಂಕಲ್ನೊಟ್ಟಿಗೆ JK ರಾವ್ ಲಯನ್ JK ರಾವ್ ಆರ್ ಕೃಷ್ಣಣ್ಣನ ಸೋದರ ಬಂಧು ಆರ್ಲ ಎಂಕಲ್ನೊಟ್ಟಿಗೆ ಎತ್ತೇರು ಅಪಗ ಆ ಜಿಡ್ಡದ ಬೇಲೆ ನಮ ಮಲ್ಪುನತ್ತು ಅವು ಯಂತ್ರಡ್ ಮಲ್ಪಡು ಪಂಡದು ಸುರುಕು JCBನ ಕಡಪುಡ್ದು ಕೊಡ್ತಿನಾರ್ ಕೃಷ್ಣ ಜೈ ಪಾಲೆಮಾರ್ ಅವು ಎಂಕಲಿಗೆ ಇತ್ತಲ ನೆನಪುಂಡು. ಆ ಸಂದರ್ಭಡ್ ನಾಗಮಂಡಲ ಆಪಿನ ಅಯ್ಯಪ್ಪ ಭಜನಾ ಮಂದಿರ ಬೊಕ್ಕ ಉಳಿಯ ಕ್ಷೇತ್ರದ ಎಡೆಗೆ ಸುರುತ್ತ ಪುದೆ ಕಾಣಿಕೆ ಪೋತೀನಿ ಅಪ್ಪಗ ಎಂಕಲ್ ಕುಡ್ಲದಾಕುಲು ಯಾನು ನಾಗಮಂಡಲ ಸಮಿತಿದ ಅಧ್ಯಕ್ಷ ಆದಿತ್ತಿನಲ್ಲ ಎಂಕ್ ಉಳ್ಳಾಲದ ಫಲ ಬಿತ್ತಿಜಿ ಅಪ್ಪಗ ಕೃಷ್ಣಣ್ಣೆ ಪನದಿತ್ತೇರಿ ಎಂಕುಲು ಬಾಲ್ಯಡ್ ಉಳಿಯಗೆ ಬರೊಂದಿತ್ತ ಅಂದ್ ಒಂದು 5 ಬೊಕ್ಕ ನಡತಿನಂಚಿನ 2017 ಬ್ರಹ್ಮಕಲಶದ ಸಂದರ್ಭಡ್ಲ ಕೃಷ್ಣಣ್ಣೆ ನೆನಪು ಮಲ್ತೊಂದಿತ್ತೇರು ಅರ್ನ ಬಾಲ್ಯದ ದಿನಕುಲು ಕೃಷ್ಣ ಪಾಲೆಮಾರಂದು ಪಂಡ ಅವು ಜಪ್ಪಿನ ಮೊಗರು ಮೂಲೆ ಆರ್ ಬಕ್ಕ ಇತ್ತ ಬೈದಿನಿ USA ಉಳ್ಳಾಲದ ಸಂಕದ ಅಪೆದಮೆ ಇಂದವು ಇತ್ತೆ ನಂಗೆ ತೊಕ್ಕೊಟ್ಟು ಬ್ರಿಡ್ಜ್ ಇಂದ ನಮ್ಮ ವನ್ಪ ಆ ಬ್ರಿಡ್ಜ್ ಆಪಿನೆಡ್ದು ದುಂಬು ರೈಲ್ವೆ ಸಂಕ ಆತೀನಿ ರೈಲ್ವೆ ಸಂಕ ಆಪಿನೆಡ್ದಲ್ಲ ದುಂಬು ಜಪ್ಪುಡೊಂಜಿ ಕಡಪ್ ಇತ್ತಂಡು 5 ಬಕ್ಕ ಬೋಳಾರ ಕಡಪು ದೋಣಿಡು ಸಂಪರ್ಕ ಇತ್ತಿನಂಚಿನ ದಿನಕುಲು ಕೃಷ್ಣಣ್ಣನ ಬಾಲ್ಯದ ದಿನಕ್ಲೇಡ್ ಅಪಗ ರೈಲ್ವೆ ಬ್ರಿಡ್ಜ್ ಇತ್ತಂಡು ರೈಲ್ವೆ ಬ್ರಿಡ್ಜ್ ಇಡ್ ಐಟ್ ಪಾತ್ವೇ ಇತ್ತಂಡು ಐಟ್ ಬತ್ತದು ಉಳಿಯಾಗೆ ಉತ್ಸವಕ್ಕೆ ಬರೊಂದಿತ್ತಿನ ಇತ್ತ ನೆನಪು ಮಲ್ತಿರಾರ್ ಅಕಲಿಗೆ ರೇಷನ್ ಅಂಗಡಿ ಇತ್ತೀನಿ ಇಯರ್ ಬರೋಡುಂದಾಂಡ ರೈಲ್ವೆ ಬ್ರಿಡ್ಜ್ದ ಮಿತ್ತು ನಡತೊಂದು ಬರೋಡು ನೇತ್ರಾವತಿದ ಮಿತ್ತಿದ್ದು ಬರೋದಿತ್ತಿನ ಅಂಚಾದ ಈ ಉಳಿಯ ಪಂಪಿನ ಜಾಗೆ ಅರ್ನ ಬಾಲ್ಯ ಜೀವನದ ಒಂಜಿ ಏಪಲ ನೆನೆಪುಡುಪುನಂಚಿನ ಒಂಜಿ ಜಾಗೆ ಉಳಿಯದ ಬ್ರಹ್ಮಕಲಶ ಒಂದೊಂಡು ಪಂಪಿನ ವಿಚಾರನಾರಿಡ ಆರಂಭಡೆ ಪನ್ನಗನೆ ಆ ಉಳಿಯ ಕ್ಷೇತ್ರ ಜ್ಞಾನ ಬರ್ಪೆ ಅಂದು ಪ್ರೀತಿಪೂರ್ವಕವಾದ ಆರ್ ಒತ್ತೊಂದೇರು ಎನಿಲಾರ್ನ ಕಾರ್ಯಬಾಹುಳ್ಯದ ನಡುಟ್ಟು ಸುಮಾರು 1 ಗಂಟೆ ಅಂಡ್ ಆರು ಬತ್ತದು ಸಭಾ ಕಾರ್ಯಕ್ರಮ ಅಂತೆ ಕಡಿಸಿಂದು ದೀಪ ಪ್ರಜ್ವಲನ ಮಲ್ತದು ಆರು ದುಂಪು ಎರವುಲೇರು ಎಂಕಲ್ನ ಮೋಕದ ಕೃಷ್ಣಣ್ಣನ ಪ್ರೀತಿ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು
ಎಂಕಲ್ನ ಮಾಜಿ ಆಡಳಿತ ಮುಕ್ತೇಸರಾಯಿನ ಸ್ವಾಗತ ಮಲ್ಪೇರು. ಜೆ ಕೃಷ್ಣ ಪಾಲೆಮಾರ್ ಮಾಜಿ ಸಚಿವರು, ಲ್ಯಾಂಡ್ಲಿಂಗ್ಸ್ ಸಮೂಹ ಸಂಸ್ಥೆದ ಮೂಲಕ ಅಂಚನೆ ವಿಕಾಸ್ ಶಿಕ್ಷಣ ಸಂಸ್ಥೆದ ಮೂಲಕ ಶೈಕ್ಷಣಿಕ ಕ್ಷೇತ್ರಡ್, ಉದ್ಯಮ ಕ್ಷೇತ್ರಡ್, ರಾಜಕೀಯ ಕ್ಷೇತ್ರಡ್, ಐಡ್ದಿಲ ವಿಶೇಷವಾದ ಸೇವಾ ಕ್ಷೇತ್ರಡ್ ಕೊಡುಗೈ ದಾನಿ ಪಂಪಿನಂಚಿನ ಒಂಜಿ ಪುಗಾರ್ತೆ ಏರೆಗ್ಲಾ ಗೊತ್ತಿಜ್ಜಂದ ಅಜ್ಞಾತ ದಾನಿಯಾದ ಏತೋ ಜೋಕ್ಲೆಗೆ ವಿದ್ಯಾಭ್ಯಾಸಗೆ ನೆರವು ಕೊರ್ತಿನಂಚಿನ ಕೊರಂದುಪ್ಪುನಂಚಿನ ಒಂಜಿ ಎಡ್ಡೆ ಉಡಲದ ಸಹೃದೈ ಕಲ್ಜಿಗದ ಧರ್ಮರಾಜೆ ನಮ್ಮ ಕೃಷ್ಣ ಜೆ ಪಾಲೆಮಾರ್ ನರಸಿಂಹ ತಂತ್ರಿಲು ಕುಡುಪು ನರಸಿಂಹ ತಂತ್ರಿಲು ಕುಡುಪು ಕ್ಷೇತ್ರದ ತಂತ್ರಿಲು ಅರ್ನ ಸುಪುತ್ರೆ ಕುಡುಪು ಕೃಷ್ಣರಾಜ ತಂತ್ರಿಲು ಆಗಮಶಾಸ್ತ್ರ ವಾಸ್ತುಶಿಲ್ಪದ ಬಗ್ಗೆ ವಿಸ್ತಾರವಾಯಿನ ಅನುಭವ ಸಂಪನ್ನರಾದ ಈ ಕ್ಷೇತ್ರದ ವಾಸ್ತು ಶಿಲ್ಪದ ಮಾಹಿತಿನ ಕೊಡ್ದು ಈ ಕ್ಷೇತ್ರ ಪುನರ್ನಿರ್ಮಾಣಗೆ ಮಾರ್ಗದರ್ಶನ ಮಲ್ದಿನಾರ್. ಕುಡುಪು ಕೃಷ್ಣರಾಜ ತಂತ್ರಿಲೇನೆ ಈ ವೇದಿಕೆಡಿನಿ ಎಂಕಲು ಗೌರವ ಮಲ್ಪರೆವುಲ್ಲ. ಆ ಗೌರವವನ್ನು ಸ್ವೀಕಾರ ಮಲ್ಪರೆ ಬೈದಿನ ಎಂಕಲ್ನ ಪ್ರೀತಿದ ಕುಡುಪು ಕೃಷ್ಣರಾಜ ತಂತ್ರಿಲೇನೆ ಭಕ್ತಿ ಗೌರವ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅರೇನೆ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊರೊಂದುಲ್ಲ ಪ್ರೀತಿದ ಸ್ವಾಗತ ಕೃಷ್ಣರಾಜ ತಂತ್ರಿಲೇಗೆ. ಇನ್ನೇ ರತ್ನಾಕರ್ ಜೈನ್ ಮಂಗಳೂರದ ಜೈನ್ ಮಿನಲ್ದ ಗುರುಕಾರ್ಯರಾರ್ ಜೈನ್ ನಮ್ಮ ಇತಿಹಾಸದ ಪುಟಕ್ಲೇನೆ ದೆತ್ತೊಂದು ಪೋಂಡ ಎಲ್ಲಂಜಿ ನಮ್ಮ ಕ್ಷೇತ್ರ ಪರಿಚಯದ ಪುಸ್ತಕ ಬಿಡುಗಡೆ ಆಪುಂಡು 9 ತಾರೀಕಿಗೆ. ಐಟೆ ನಮ್ಮ ದುಂಬುದ ಪಟ್ಟ ಸಿಂಹಾಸನದ ಜೀರ್ಣೋದ್ಧಾರ ಆನಗದ ಕೆಸರು ಕಲ್ಲು ಪಾಡ್ನ ಚಿತ್ರ ಉಂಡು. ಐಟ್ ಪ್ರಧಾನವಾದ ತೋಜುನಾರ್ ನಂಗೆ ರತ್ನಾಕರ್ ಜೈನ್ ಉಳ್ಳಾಲ ಅಂದ ಪನ್ನಗ ನಂಗೆ ಹಬ್ಬಕ್ಕ ನೆನಪಾಪುಂಡು. ಹಬ್ಬಕ್ಕ ಜೈನ ಮನತನದ ಪುಂಜು ಅಕಲ್ನ ಸೀಮೆ ನಮ್ಮ ಚೌಟ ಸೀಮೆ, ಚೌಟ ರಾಣಿ ಹಬ್ಬಕ್ಕ. ಪುತ್ತಿಗೆ ಬೊಕ್ಕ ಉಳ್ಳಾಲ, ಪುತ್ತಿಗೆ ಉಪ್ಪುನು ಮೂಡುಬಿದ್ರಿದಲ್ಪ. ಆ ಮೂಡುಬಿದ್ರೆಗೆ ಉಳ್ಳಾಲದ ರಾಣಿಗೆ ಪ್ರಸಾದ ಪೂ ಹೊಂದಿತ್ತಂಡು. ಈ ವಿಚಾರಲೇನು ಪೂರ ನಮ್ಮ ಚಾರಿತ್ರಿಕ ಅಧ್ಯಯನ ಮಲ್ತಿನಕುಲು ತೆರಿಪಾವೇರಿ. ನಮ್ಮ ನೇತ್ರಾವತಿ ಸುದೆ ಅಂಚನೆ ಗುರುಪುರ ಸುದೆ ಈ 2 ಸುದೆಲ ಆ ಕಾಲಡ್ ಅವು ಜಲಮಾರ್ಗ ಆದಿತ್ತಂಡು. ಆ ಜಲಮಾರ್ಗದ ಮೂಲಕ ಬೊಕ್ಕ ನೆಲಮಾರ್ಗ ರಡ್ಡೆಲ್ನ ಉಪಯೋಗ ಮಲ್ತೊಂದು ಪುತ್ತಿಗೆ ಬೊಕ್ಕ ಉಳ್ಳಾಲದ ಮಧ್ಯದ ಒಂಜಿ ಸೇತುವೆ ಬಂಡ ಸಂಕಾಂದತ್ತು ಒಂಜಿ ಸಂಪರ್ಕ ಇತ್ತಂಡು. ಅಂಚಿನ ಉಳ್ಳಾಲದ ಉಳಿಯದ ಚರಿತ್ರೆಯನ್ನು ದೆತ್ತಂಡಲ್ಲ ನೆಟ್ಟು ಮೂಲತಃ ಒಂಜಿ ಜೈನ ಮನೆತನದ ಕುಲಿತ್ತಿನಂಚಿನ ಒಂಜಿ ಕುಟುಂಬ ಅಕುಲು ಆರಾಧನೆ ಮಲ್ತೊಂದಿತ್ತಿನಂಚಿನ ವಿಶೇಷ ಶಕ್ತಿಲು ಅವು ಅಂತೋಣಿ ಪಂಪಿನಂಚಿನ ವ್ಯಕ್ತಿಗೆ ಪೋಯಿನ ಚರಿತ್ರೆ ಒಂದು ಪೂರ ನಮ್ಮ ಉಳ್ಳಾಲದ ಉಳಿಯದ ಚರಿತ್ರೆ ಬರ್ಕೊಂಡು ಜೈನ ಮನೆತನಗಳ ಉಳಿಯ ಕ್ಷೇತ್ರಗಳ ಇತ್ತಿನ ಆ ಬಂಧನ ಗಟ್ಟಿ ಆಯರೆ ಒಂಜಿ ಕಾರಣ ವ್ಯಕ್ತಿ ರತ್ನಾಕರ್ ಜೈನ್. ಈ ಕ್ಷೇತ್ರದ ಪರಮ ಭಕ್ತ ಯಾರು ಕುಟುಂಬ ಸಮೇತ ಇಡೆಗೆ ಬರ್ತದೆ. ಮೂಲು ದೇವಮೂಲ್ಯಣ್ಣೆರಡ ಪಾತೆರ ಕತೆ ನಡಪಾವೊಂದು ಕ್ಷೇತ್ರದ ಬಗ್ಗೆ ಶ್ರದ್ಧಾಭಕ್ತಿನ ತೋಜಾ ಒಂದು ಪುನಾರ್ ಪೂಜ್ಯ ಕಾವಂದಿರ್ ಇನ್ನಿತ ಕಾರ್ಯಕ್ರಮಕ್ಕೆ ಅದರ ನಿರೀಕ್ಷೆ ಇಂಕಲಿಗೆ ಇತ್ತಂಡು. ರತ್ನಾಕರ್ ಜೈನ್ಲ ಪನೊಂದಿತ್ತೇರು ಕೌಟುಂಬಿಕ ಕಾರ್ಯಕ್ರಮ ಅತ್ತಂಡ ಖಂಡಿತವಾದ್ಲ ಕಾವಂದಿರ್ ಎಂಕಲ್ನ ಉಳಿಯದ ಬ್ರಹ್ಮಕಲಶೋತ್ಸವದ ಸಭಾ ವೇದಿಕೆಡು ಆರ ನಮ್ಮೊಟ್ಟಿಗೆ ಇತ್ತುದುವೇರು ಪಂಡದು ರತ್ನಾಕರ್ ಜೈನ್ ಅರೇನೆ ಪ್ರೀತಿ ಗೌರವ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅರೇನೆ ಲಕ್ಷ್ಮಣ್ ವೇದಿಕೆಡು ನಮ್ಮ ಕುಡ್ಲದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರುಲ್ಲೇರು. ನಮ್ಮ ಕುಡ್ಲ ಬೊಕ್ಕ ಉಳಿಯ ಕ್ಷೇತ್ರದ ಸಂಬಂಧ ಒಂದು ಸುಮಾರು 25 ವರ್ಷದ ಒಂಜಿ ಸಂಪರ್ಕ. ಆ ಸಂಪರ್ಕದ ಕೊಂಡಿಯರಿಂದ ಕೇಂದ್ರ ಜಯಂತ್ ಉಳ್ಳಾಲ್ರು ಬಹುಶಃ ಯಾನ್ಲ ನಾಗಮಂಡಲದ ಸಂದರ್ಭಡ್ ಇಡ ಬರಿಯರೆ ಕಾರಣ ಯಾನ ನಮ್ಮ ಕುಡ್ಲಡ್ ಇತ್ತಿನ ಕಾರಣಡ್ ಎಂಕೆ ಆರಂಭಡ್ ಏನನ್ನು ಗುರುತು ಮಲ್ತದು ಅಯ್ಯಪ್ಪ ಭಜನಾ ಮಂದಿರದ ಆ ನಾಗಮಂಡಲ ಉತ್ಸವಕ್ಕೆ ಅಧ್ಯಕ್ಷರಿಂದ ಮಲ್ತೀರು. ಐದು ಪಕ್ಕ ಉಳಿಯ ಕ್ಷೇತ್ರದ ಒಂಜಿ ಸಂಬಂಧ ಗಟ್ಟಿಯ ಒಂದು ಪೂಂಡು ಲೀಲಾಕ್ಷರನ ಸಂಬಂಧ ಎಂಚ ಗಟ್ಟಿಯಾಗಿ ನಿಂದಿಕೆಂಡ ಬೊಕ್ಕರೆಗೆ ಪೊಣ್ಣುಲ ಉಳ್ಳಾಲದ ಪೊಣ್ಣು ಎದಿಕೆಂಡು ಅಂಚಾದ ಉಳ್ಳಾಲರ್ನ ಪೊದ್ದೆರ ಊರು
ಲೀಲಾಕ್ಷ ಬಿ ಕರ್ಕೇರ ಅಕ್ಕೆಲ್ಲ ಕುಟುಂಬದ ಕುಲು ಈ ಕ್ಷೇತ್ರಗೆ ಶ್ರದ್ಧಾಭಕ್ತಿ ನಡಪುನ ಕುಲು ವಿಶೇಷವಾದ ಉತ್ಸವದ ಸಂದರ್ಭಡ್ ಪಲ್ಲೆಂಕಿಗೆ ಆ ಪೂತ ಸೇವೆನ ಕೊರ್ಪಿನಂಚಿನ ಮುಲ್ತ ಸೇವಾ ಕರ್ತೇರು ನಮ್ಮ ಜೀರ್ಣೋದ್ಧಾರದ ಸಂದರ್ಭಡ್ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ಪೂರ್ಣ ಪ್ರಮಾಣದ ಸಹಕಾರನ ಎಂಕಲಿಗಾರ ಕೊಡ್ತಿನಾರು ಮಲ್ಲ ಸಹಕಾರ ಬಂಡ ಇತ್ತ ನಿರಂತರವಾದ ದಿನಕೊಂಜಿ ಐನಾಜಿ ಕಡೆಟ್ ನೇರ ಪ್ರಸಾರ ನಮ್ಮ ಕುಡ್ಲರದ ಒಂದುಂಡು ವಾ ಚಾನೆಲ್ ತಿರ್ಗಾಂಡಲ ನಮ್ಮ ಕುಡ್ಲದ ನೇರ ಪ್ರಸಾರ ಉಂಡು ಐಟ್ ಪ್ರಧಾನ ವಿಡಿಯೋಗ್ರಾಫರ್ ಆಯ್ನ ಜಯಂತ್ ಉಳ್ಳಾಲ ಉಳ್ಬೋಡು ಅಂಡ ಬ್ರಹ್ಮಕಲಶೋತ್ಸವದ ಸಂದರ್ಭ ನಾಲ್ಕೈದು ದಿನ ಜಯಂತರಿಗೆ ರಜೆ ಕೊಡ್ತಿರಾರು ಅವಳ ಅರ್ನ ಮಲ್ಲ ಸೇವೆ ಎಂದ ಎನ್ನುವೆ ಲೀಲಾಕ್ಷ ಬಿ ಕರ್ಕೆರೆನೆ ರವೀಂದ್ರ ಉಳ್ಳಾಲ್ ಹಿರಿಯ ರವೀಂದ್ರರಾಜ್ ಉಳ್ಳಾಲ್ ಆರು ಸ್ವಾಗತ ಮಲ್ಪಿಯರು ಉಳ್ಳಾಲ ಪರಿಸರಡ್ ಕಾರ್ಯಕ್ರಮ ನಿರೂಪಣೆಗೆ ಒಂಜಿ ಹೊಸ ಆಖ್ಯಾನ ಕೊಡ್ತಿನಾರು ಮಾತಾ ಎಂಸಿ ನಕಲೆ ಪುರ ಒಂಜಿ ಗುರುಸ್ಥಾನ ಪುನಃ ನಮ್ಮೊಟ್ಟಿಗೆ ಮುಂಬೈದ ರಾಜೇಂದ್ರ ನಾಯ್ಕ್ ಬಿನ್ನೆರಾದುಲ್ಲೇರು ಈ ಕಾರ್ಯಕ್ರಮ ಗಾತ್ರ ಮುಂಬೈ ಹಿಡಿದು ನಮ್ಮ ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಶ್ರೀನಿವಾಸ್ ಸಪಲ್ಯರ್ನ ಒಟ್ಟಿಗೆ ಊರಿಗೆ ಬೈದಿನಾರು ಅರೇನೆ ರಮೇಶ್ ಮೆಂಡನ್ರು ಸ್ವಾಗತ ಮಲ್ಪಿಯರು ಪ್ರೀತಿ ಗೌರವಪೂರ್ವಕವಾದ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾಯನ ರಮೇಶ್ ಮೆಂಡನ್ರು ಸ್ವಾಗತ ಮಲ್ಪಿಯರು ನಮ್ಮ ಉಳಿಯ ಕ್ಷೇತ್ರಗಳ ಗಾಣದ ಕೊಂಕಣಿಯರ್ನ ಸಮುದಾಯಗಳ ಬಾರಿ ಮುಟ್ಟದ ಸಂಬಂಧ ಗೋವರ್ಧ 17ನೇ ಶತಮಾನದ ಆದಿಭಾಗಡ್ ಇಡೀ ಬರ್ತದೆ ಈ ಕ್ಷೇತ್ರಗಳ ಆ ಒಂಜಿ ಸಂಬಂಧನ ದೀವೊಂದು ಉಳಿಯ ರಡ್ಡು ಉಳಿಯ ಒಂಜಿ ಉಳ್ಳಾಲ ಉಳಿಯ ಬಕ್ಕೊಂಜಿ ಸೋಮನಾಥ ಉಳಿಯ ಆ ರಡ್ಡು ಕ್ಷೇತ್ರದ ಸಂಬಂಧಲ ನಂಕಿತ್ತೆ ನೆನಪಾಪುಂಡು ಮೋಕೆದ ಸ್ವಾಗತ ರಾಜೇಂದ್ರ ನಾಯ್ಕ್ ಅಂಚನೆ ಮುಂಬೈದ ಭಾಸ್ಕರ್ ಮುಂಬೈ ಆರು ಉಪಸ್ಥಿತರುಳ್ಳೇರು ಅರೇನೆ ಶ್ರೀನಿವಾಸಣ್ಣೆ ಮೋಕೆಡೆ ಸ್ವಾಗತ ಮಲ್ಪೇರು ದೈವಾದಿಗರ ಸಮಾಜ ಸಂಘ ರಿಜಿಸ್ಟರ್ಡ್ ಪದವಿನಂಗಡಿ ಅರೇನೆ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲ ಪುರುಷೋತ್ತಮ ಗೋಳಿಪಲ್ಕೆ ನಮ್ಮ ಈ ಕ್ಷೇತ್ರಡ್ ಇಸ ಮಕ್ಕಳಿಂದ ನಮ್ಮ ಪಿರಾಕದ ಪುದರ್ ಮೂಲು ಆ ಸೇವೆ ಮಲ್ಪುನ ಚಾಕಿರಿ ಮಲ್ಪುನ ವರ್ಗ ಪಂಬದ ಸಮುದಾಯದ ಕುಲು ಆ ಪಂಬದ ಯಾನೆ ದೈವಾದಿಗರ ಸಮಾಜ ಸಂಘ ರಿಜಿಸ್ಟರ್ಡ್ ಪದವಿನಂಗಡಿ ನೆತ್ತ ಗುರ್ಕಾರ್ ಪುರುಷೋತ್ತಮ ಗೋಳಿಪಲ್ಕೆ ಅರೇನೆ ನಮ್ಮ ಭಗವಾನ್ ದಾಸ್ ವೇದಿಕೆ ಬತ್ತದೆ ಸ್ವಾಗತ ಮಲ್ಪಿಯರು ಅಂಚನೆ ವೇದಿಕೆ ಒಂಜಿ ಅಕ್ಕಿ ಒಳ್ಳೆಯರು ಈ ಕ್ಷೇತ್ರಕ್ಕೆ ನಿರಂತರವಾದ ಸೇವೆ ಮಲ್ತೊಂದು ಪುನಾರ್ ಗೀತಾ ಆರ್ ನಾಯಕ್ ಕುಂಪಲ ಅರೇನೆ ಮಾಜಿ ಕಾರ್ಪೊರೇಟರ್ ಸುರೇಖಾ ವೇದಿಕೆ ಬರ್ತದೆ ಎದುಕೊನುವೇರು ಶ್ರೀಮತಿ ಗೀತಾ ಆರ್ ನಾಯಕ್ ಕುಂಪಲ ಸುರೇಖಾ ಸ್ವಾಗತ ಮಲ್ಪೇರು ಮತ್ತೆ ದೂರ ಇತ್ತಿನಕಲು ಎದುರು ಬತ್ತು ಕುಲ್ಲೋದು ತಾಟಿ ಬೊಟ್ಟೋಲಿ ಆಮೇಲೆ ಇತ್ತಿನಕಲು ಇತ್ತೆ ದಯಮಲ್ತಂತೆ ದೂರ ಇತ್ತಿನಕಲು ಅಂತ ಎದುರು ಬಲೆ ನಮ್ಮೊಟ್ಟಿಗೆ ವೇದಿಕೆಡ್ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯಿನ ಶ್ರೀನಿವಾಸ್ ಸಪಲ್ಯರುಳ್ಳೇರು ಆರು ಮುಂಬೈ ಹಿಡಿದು ಈ ಕಾರ್ಯಕ್ರಮ ಗಾತ್ರನೇ ಬೈದಿನಾರು ಬೊಕ್ಕ ಅರ್ನ ಪಾತ್ರ ನಮ್ಮ ಕೇಂದ್ರ ಇಲ್ಲ ಶ್ರೀನಿವಾಸಣ್ಣ ಪ್ರೀತಿದ ಸ್ವಾಗತ ಅಂಚನೆ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾಯಿನ ರಮೇಶ್ ಬೆಂಡನ್ರು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಾಯಿನ ಹರೀಶ್ ಕುಮಾರ್ ಕುತ್ತಾರ್ ಅಕಲೆಲ್ಲ ಹರೀಶ್ ಅಣ್ಣನ ಪ್ರೀತಿದ ಸ್ವಾಗತ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತೊಂದು ಪುನರ್ ಸುಕೇಶ್ ಚೌಟೇರ್ ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರದ ಒಂಜಿ ಪ್ರಮುಖೇರು ನಮ್ಮ ಮಾತ ಧಾರ್ಮಿಕ ಸಭೆಟ್ ನಮ್ಮ ಜಿಲ್ಲೆದ ಪ್ರಸಿದ್ಧ ಕಾರ್ಯಕ್ರಮ ನಿರೂಪಕರನ್ನ ಒಂಜಿ ಇಡೀ ತಂಡನೇ ಉಂಡು ಅದನ್ನ ಒಟ್ಟಿಗೆ ಜೀವನ ಉಳ್ಳಾಲ್ ಅದರ ಸುಪುತ್ತಿ ಅನನ್ಯ ಉಳ್ಳಾಲ್ ಇರುವೇರೆ ಕಾರ್ಯಕ್ರಮ ನಿರೂಪಣೆ ಮಲ್ತೊಂದುಲ್ಲೇರು ಕಾರ್ಯಕ್ರಮದ ಸ್ವರೂಪ ದೀಪ ಪ್ರಜ್ವಲನ ಆದ ಸಂದೇಶ ಕೊರ್ದು ಕೃಷ್ಣಣ್ಣೆ ಆರು ದುಂಬುದ ಕಾರ್ಯಕ್ರಮಕ್ಕೆ ಪೋಪೇರು ಐದು ಬೊಕ್ಕದ ಕಲಾಪಲು ದುಂಪೋಪುಂಡು ಇತ್ತೆ ವೇದಿಕೆದ ಗಣ್ಯರು ದೀಪ ಪ್ರಜ್ವಲನಗಾದ ದುಂಬಲೆ
ಶುಚಿತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರುಬುದ್ಧಿ ವಿನಾಶಾಯ ದೀಪ ಜ್ಯೋತಿರ್ನಮೋಸ್ತುತೆ. ಈ ಬೆಳಗಾಯಿನ ಚಿತ್ತಿನ ದೀಪದ ಶಕ್ತಿ ಮಾತಾ ಕಾರ್ಯಲ್ನ ಶುಭವಾದ ನಡಪವಡು ಮಾತೆರೆಗ್ಲ ಆರೋಗ್ಯ ಧನ ಸಂಪತ್ತನ್ನು ಕೊರ್ದು ಅಕ್ಲೆನ ತೂವಾಡ ಪಂಪಿನ ಒಂಜಿ ಪ್ರಾರ್ಥನೆ. ಇನ್ನು ವಿಶೇಷವಾದ ಹುಳಿಯ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವದ 3ನೇ ದಿನದ ಸಭಾ ಕಾರ್ಯಕ್ರಮದ ಈ ಸಂದರ್ಭಡು ಭಾರಿ ಸಂತೋಷದ ವಿಚಾರದಾನೆ ಬಂಡ ಈ ಉಳ್ಳಾಳ ಪ್ರದೇಶ ದುಂಬುಳದಿಂಚಿಲ ನಮ್ಮ ರಾಣಿ ಅಬ್ಬಕ್ಕ ರಾಣಿನ ವಿಚಾರಡುದಲ್ಲ ಹಿಂದೂ ಸಂಸ್ಕಾರ ಬೊಕ್ಕ ಹಿಂದೂ ಜನಕುಲು ಆ ನಮ್ಮನೆಡು ಉಲ್ಲೇರು ಪಂಪನಂಚಿನ ತೋಜ್ಪದ ಕೊರ್ತನಂಚಿನ ಈ ಉಳ್ಳಾಳ ಪ್ರದೇಶ ಇನಿ ಉಳ್ಳಾಳ್ತಿ ಕ್ಷೇತ್ರದ ಮುಖೇನ ಅತ್ತನ ಇನಿ ಸೋಮನಾಥ ಕ್ಷೇತ್ರದ ಮುಖೇನ ಅತ್ತನ ಬೇತೆ ಬೇತೆ ಕ್ಷೇತ್ರಗಳು ಇನಿ ಸಂಪೂರ್ಣವಾದ ಪ್ರತಿ ಸಂದರ್ಭಡು ಜೀರ್ಣೋದ್ಧಾರ ಒಂದುಂಡು. ಪ್ರತಿ ವರ್ಷ ಒಂದು 10 ದೇವಸ್ಥಾನಗಳು ಜೀರ್ಣೋದ್ಧಾರ ಆಪನಿ ಆ ದೇವಸ್ಥಾನದ ಮುಖೇನ ಇನಿ ಧರ್ಮ ಮಾತೆರಡೆಲ್ಲ ಧಾರ್ಮಿಕ ಪ್ರಜ್ಞೆಯನ್ನು ಮೂಡಿಸೋನಂಚಿನ ಕೆಲಸ ಈ ಪ್ರದೇಶದ ಒಂದುಂಡು. ಕಾರಣದಾಯ ಬಂಡ ಈ ಪ್ರದೇಶದ ಜನಕುಲು ಇಂಚಿನ ಕ್ಷೇತ್ರದ ಅಭಿವೃದ್ಧಿಗೆ ದೇವತಾ ಕೆಲಸಗೂ ಸಹಕಾರ ಕೊರ್ಪನ್ನೇ ಒಂಜಿ ವಿಶೇಷತೆ ದಯಬಂಡ ಈ ಉಳ್ಳಾಳ್ತಿ ಕ್ಷೇತ್ರ ಬಂಡ ಒಂಜಿ ಖಾಲಿ ಪ್ರದೇಶಕ್ಕೆ ಸೀಮಿತವಾದಿಜ್ಜಿ ಮಾತೆರೆಗಳ ಬೋರ್ಡು ಈ ಕ್ಷೇತ್ರ. ಉದಾಹರಣೆ ಬಂಡ ನಮ್ಮ ನವನೀಶ್ ಶೆಟ್ರು ಅಲ್ತ ಕುಡ್ಲದಾರ್ ಕದ್ರಿ ಸಂಬಂಧಪಟ್ಟಿನಾರು ಮೂಲ ಬತ್ತದ ಅರ್ನ ಸೇವೆ ನಾಗಮಂಡಲ ಕ್ಷೇತ್ರದ ಪಾಡು ಉಳ್ಳಾಳ್ತಿ ಕ್ಷೇತ್ರದ ಪಾಡು ನಾನೊಂಜಿ ಪ್ರತಿ ಒಂಜಿ ಕ್ಷೇತ್ರ ಒಡ್ಲ ನವನೀಶ್ ಶೆಟ್ರು ಉಪ್ಪುಡೆ ನವನೀಶ್ ಶೆಟ್ರು ಇಜ್ಜಿಂಡ ಅವು ಪರಿಪೂರ್ಣ ಆಪಜಿ ಪರಿಪೂರ್ಣ ಆವಡಣ ನವನೀಶ್ ಶೆಟ್ರು ಬೋಡು ಅವು ಎಂಕ್ಲೇಲ ಒಂಜಿ ಸಭಾ ಕಾರ್ಯಕ್ರಮಕ್ಕೂ ಮಾತಕ್ಕೆ ಪೋದು ನವನೀಶ್ ಶೆಟ್ರು ಇಜ್ಜಿ ಬಂಡ ಓವಾ ಬುಡ್ದು ಪೋತು ನೊಂದಾಪುಣು ಕೆಲವು ಇಕ್ಕಡಿಗೆ ಏನಿಲ್ಲ ಉಂಡು ನವನೀಶ್ ಶೆಟ್ರದಾನೆ ಲೈಜ್ಯಾರಾಣಿಕ್ಲಂದು ಅವು ಈ ಪ್ರದೇಶ ಬಂದತ್ತು ಮಾತಾ ದೇವಸ್ಥಾನದ ಕೆಲಸ ಉಡ್ಲ ಒಂಜಿ ಬ್ರಹ್ಮಕಲಶೋತ್ಸವ ಉಪ್ಪಡು ನಾಗಮಂಡಲ ಉಪ್ಪಡು ಪ್ರತಿ ಒಂಜಿ ಕ್ಷೇತ್ರ ಕೆಲಸ ಉಡ್ಲ ನವನೀಶ್ ಶೆಟ್ರು ಉಪ್ಪರು ಎಂಕಲ್ ಮಾತ್ರ ಒಂಜಿ ಕಾರ್ಯಕ್ರಮ ಬತ್ತ ದಲಾಂಡಲ್ಲ ಇತ್ತನ ಕೊರ್ತು ಪೋವ ಅಣ್ಣ ಈ ಪ್ರದೇಶದ ಜನಕುಲು ಬೆಂದಿನಿಟ್ಟು ರಾತ್ರಿ ಪಗೆಲ್ಲ ಬೆಂದದು ಇಂಚಿನ ಕ್ಷೇತ್ರವನ್ನು ಅಭಿವೃದ್ಧಿ ಮಲ್ಪನಂಚಿನ ಭಾರಿ ಖುಷಿ ಆದ ಮಾತೆರ್ಲ ಈ ಪ್ರದೇಶಡು ಎತ್ತೋ ದೂರ ಹೊಡ್ದು ಮಾತ ಮಧುಮಾಂಸ ಬಿಡ್ದು ಕೆಲವು ದಿನ ಅಂಡ್ ತಿಂಗಳಗಟ್ಲೆ ಅಂಡ್ ದಯಬಂಡ ಈ ದೇವಸ್ಥಾನದ ಇಂದು ಸಾನ್ನಿಧ್ಯ ಬೆಳಗೊಡು ಸಾನ್ನಿಧ್ಯ ಒರಿಯೋಡು ಪಂಪನ ಉದ್ದೇಶಡು ಮಾತೆರ್ಲ ಶುದ್ಧಾಚಾರ ಪೂಜೆ ಕೊರ್ಪನ ಪೂಜೆ ಮಲ್ಪನಂಚಿನ ಕೆಲಸ ಆಪುಂಡು ಯಾನ್ ಎಂಕೊಂಜಿ ಖುಷಿದಾಯ ಸಂತೋಷ ಬಂಡ ಯಾನ್ ಮುಲ್ತಾಯನೆ ಉಳ್ಳಾಳದ USC ಅಂತ ಪಂಡೇರು ನಗರ ಶೆಟ್ರತ್ತ ಉಳ್ಳಾಳ ಸಂಕೊಡ್ದ ಆಪೆ ಮೇಯ್ಬಿಟ್ಟ ಜಪ್ಪಿನ ಮುಗುರು ಪಂಡಿಬಿಟ್ಟಿಗೆ ಎನ್ನ ಊರು ಇಂಚಿ ಬರೋಡಣ್ಣ ಇಂಕಲವ ನಡತೊಂದು ಬರ್ಪಣ್ ಮೂಲು ಬ್ರಿಡ್ಜಿಡೊಂಜಿ ಪಾತ್ವೆ ಇತ್ತೆ ದಕ್ಕಲು ತೂತುಪ್ಪಯ್ಯರು ಬ್ರಿಡ್ಜಿಡೊಂಜಿ ಪಾತ್ವೆ ಉಂಡು ಬಂಡ ಬಂಡ ಹೈವೇ ಅದು ಬಾರಿ ವರ್ಷ ಅಂಡ್ ಅಪಗ ನೇಷನಲ್ ಹೈವೇಲ ಇಜ್ಜಿ ಮಾರ್ಗಲ ಇಜ್ಜಾಂಡ್ ನಮ್ಮ ರೇಷನ್ ಕೊಂಡು ಬರ್ರಿ ಇಡೆಗೆ ಬರೋಡು ಬೊಕ್ಕ ಪ್ರತಿ ಸರ್ತಿ ಪ್ರತಿ ಜಾತ್ರೆಡೆ ಎನ್ನೇನು ಸಾಧಾರಣ ಮಟ್ಟಿಗೆ ಯಾನೊಂಜಿ 18 ವರ್ಷ 20 ವರ್ಷ ನೆಟ್ಟಲ್ಲಿ ಈ ಜಾತ್ರೆಗೆ ಬರೋಂದಿತ್ತೆ ಇಡೆಗೆ ಬಂದಾಗ ಎಂಕಲ್ ಅಮ್ಮೇರಿ ಎಲ್ಲೇ ಪ್ರಾಯಡು ಮಾತ ಕತೆ ಪಣಿಯರಿತ್ತನು ಮುಲ್ತ ವಿಶೇಷತೆ ಎಂಚಿನ ಮುಲ್ತ ಪವರ್ ಎಂಚಿನ ಪಣ್ಪನವು ಮುಲ್ತ ಇನಿಕಲ ಉಂಡ ಗೊತ್ತುಜ್ಜಿ ಇನಿ ಕರ್ಮು ನಡಪನ ಪದ್ಧತಿ ಪೋದುಪ್ಪು ಮಾತ ದುಂಬು ಮಾತ ಕರ್ಮದ ಬಿತ್ತಲ್ದ ನಡುಟು ಬರ್ಪಣಿ ಅಪಗ ಎಂಕಲ್ ಕರ್ಮದ ಬಿತ್ತಲ್ ಮಾತಾದಿಕ್ಕಡ್ಲ ಎಂಕಲ್ ಕರ್ಮದ ಬಿತ್ತಲ್ ಬತ್ತನಲ್ಲ ಮುಲ್ತ ಕರ್ಮು ಎಂಚಿನ ಪಂಡ ಮುಲು ಕರ್ಮು ನಡಪೇರಿ ಐನು ಮುಚ್ಚಿದು ಐನು ಕಂಪ್ಲೀಟ್ ಮುಚ್ಚಿದು ಐನು ಲೆವೆಲ್ ಮಲ್ತದು ಐತ ಮಿತ್ತು ಜಾತ್ರೆ ನಡುತ್ತೊಂದಿತ್ತಂಡು ಅವು ಇತ್ತೆ ಪದ್ಧತಿ ಉಪ್ಪದು ಕರ್ಮೆ ಉಪ್ಪಂದು ಆಂಡ ಬೇತೆ ಜಾತಿ ತಕಲ್ನ ಆ ಜಾತಿ ಸಂಪ್ರದಾಯ ಒಲ್ಲ ಮುಲ್ಲ ಇಜ್ಜಾಂಡು ದುಂಬು ಮಾತಾ ಜಾತಿ ತಕಲು ಒಟ್ಟು ಸೇರಿದ ಕೆಲಸ ಮಲ್ತೊಂದಿತ್ತೇರಿ ಇತ್ತೆ ಮಾತ ಶುರುವಾತಂಡು ಆ ಜಾತಿದ ಈ ಜಾತಿದೆ ಕೋಮು ಒಂದೊಂದು ಕೊರ ನಮಗಿಂಡ ಉಪ ಮಲ್ಲಾಂಡು
ಅಂಚಿನ ಅಂಚೆ ಇಜ್ಜಾಂಡ್ ದುಂಬು ಒಂಜಿ ದೇವಸ್ಥಾನದ ಕೆಲಸ ಆಪುಂಡು ಪಂಡ ಮಾತೆರ್ಲ ಒಟ್ಟು ಸೇರಿದ ಕೆಲಸ ಮಲ್ಪುಂಡು ಮಾತೆರ್ಲ ಒಗ್ಗಟ್ಟಾದ ಸಹಕಾರ ಕೊರತು ಪೂರ್ಣ ರೀತಿಯ ಕೆಲಸ ಆವಂತಿನ ಮೂಲು ಆ ಕರ್ಮದ ಕತೆಗೆ ಎಂಡ ಕರ್ಮು ನಂಡ ಎರ್ಲ ಕರ್ಮು ನಂಡ ಏನು ಪೊಲ್ತದು ಐತ ತರೆಗೆ ಮಣ್ಣು ಪಾಟದು ಬೊಕ್ಕ ಅವು ಲೆವೆಲ್ ಮಲ್ತದು ಐತ ಅವು ವಿಶೇಷತೆ ದಾಯ ಬಂಡ ಆ ಕರ್ಮು ಒಂಜಿ ವಾರುಡು ಕರ್ಮ ಬಿತ್ತು ಬತ್ತದು ಮಲ್ಲ ಆದು ಉಪ್ಪುಂಡು ನಡುತ್ತೊಂದಿತ್ತನ ಎಂಗೆಲ್ಲ ತೂಂತ ಜಾತ್ರೆ ಆದ ಒಂಜಿ ವಾರೆಡು ಬೊಕ್ಕ ಆ ಕರ್ಮು ದಾಲ ತೊಂದರೆ ಆವಂದೆ ದಾಲ ಪೊಲಿತಿನ ಹಾಳಾಪಜಿ ದಾಲಾಪಜಿ ಎಡ್ಡೆನೆ ಕರ್ಮದ ಫಸಲ್ ಭಾರಿ ಎಡ್ಡೆ ಬರಂತಿರ್ ಮೂಲು ಅಂಚಿನ ಮಾತ ಕತೆ ದಯವಂಡ ಅವೆಲ್ಲ ಅವ ಮೂಲು ದೈವ ಲೆಪ್ಪರೆ ಉಂಡು ಪರ ಜಾತಿ ದಕ್ಲೇನು ಲೆಪ್ಪುನ ಕ್ರಮ ಇತ್ತುಂಡು ಅಪಗ ಲೆತ್ತದು ಅಕಲ್ ಬೈದೇರ ಮಕ್ಕಳು ಬೈದೇರ ಅಂದ ಅಪಗ ಒಂಜಿ ಜಾತಿ ತಕ್ಕಲ್ ಪಂಡೇರಿಗೆ ಮೂಲು ನಿಖಿಲ್ ಪೋಯರ ಬಲ್ಲಿ ನಿಖಿಲ್ನ ಪುದರ್ ಅವ್ಲು ಲೆಪ್ಪರೆ ಬಲ್ಲಿ ನಮ್ಮ ಹಿಂದುಲ್ನ ದೇವಸ್ಥಾನಡು ಬಾಕಿ ದಕ್ಕಲ್ನ ಪುದರ್ ಲೆಪ್ಪುನ ಸರಿ ಹತ್ತು ಪಂಡದು ದೂರ ಕೊರಿಯರಿಗೆ ಅಕಲ್ ಬತ್ತದ ಮೂಲು ಬಂಡೇರು ಎಂಕಲ್ನ ಪುದರ್ ಲೆಪ್ಪರು ಮೂಲು ಅವು ಲೆಪ್ಪರೆ ಬಲ್ಲಿ ಎಂದು ಐದು ದೈವ ಪಂಡಗೆ ಅವು ತೊಂದರೆಜಿ ಯಾನು ಬೋಡಿತಿ ಲೆಕ್ಕ ಯಾನ ಏನು ಮಲ್ಪ ಜನಕ್ಕಳಿಗೆ ತೋಜ್ಪಾತ ಕೊರಪೆ ಯಾನು ಮನವರಿಕೆ ಮಲ್ತದೆ ಗೊತ್ತಾಂಡು ಪಂಡದು ಐಡು ಬೊಕ್ಕ ದೈವ ಕೆಂಡಿಗೆ ದರ್ಶನ ಹುಡುಕೆಂಡಿಗೆ ಮಾತ ಪುದರ್ಲೆತ್ತು ಕೇಳಂತೀನಿ ತುಂಬು ಆ ವರ್ಷ ಉಂತಾದು ಹಿರೇಮದೆ ಕಾಯಿ ಕೈ ಸೇರ್ದಂಡ ಅಂದು ಕೆಂಡರಿಗೆ ಅಪ್ಪಗ ಮುಲ್ತ ಗುರ್ಕಾರ್ಲು ಬಂಡರಿಗೆ ಅಂದು ಕೈ ಸೇರ್ದು ನಿನ್ನ ಅನ್ನೋ ಪ್ರಕಾರ ಬೈದಂಡು ಪಂಡ ದಾತೆ ಏರೆಗಳ ಗೊತ್ತಜ್ಜಿ ಅಕಲ್ ಬತ್ತಿನ್ಲ ಗೊತ್ತಜ್ಜಿ ಪೋಯಿನ್ಲ ಗೊತ್ತಜ್ಜಿ ದಾಯ ಪಂಡ ಅಕಲ್ನ ಹಿರಿ ಅಕಲ್ ಉಡುಪು ಜೇರಿಡೆ ಬರ್ರ ಇಜ್ಜಿಂಡ ಅಂಚಿನ ಒಂಜಿ ಪುರಾತನ ಒಂಜಿ ವಿಶೇಷ ವೈಶಿಷ್ಟ್ಯತೆ ಉಪನಂಚಿನ ಈ ದೇವಸ್ಥಾನ ಭಾರಿ ವಿಶೇಷವಾದ ಬೆಳಗದಂಡು ಮಾತೆರೆಗಳ ಎಡ್ಡೆ ಮನಸ್ಸು ಕೊರದು ಈ ಇನ್ನೇನು ದೇವಸ್ಥಾನವನ್ನು ಬಳೆಪಾವನಂಚಿನ ನನಲ ಒರಿಪಾವನಂಚಿನ ಕೆಲಸ ಮಲ್ಪನ ಆ ದೇವರೇ ಕೊರ್ತೇರು ಐಡ್ದವರ ಮಾತೆರ್ಲ ಎಡ್ಡೆಡ್ ಪೋಲೆ ನನ್ನ ದುಂಬಾಗ್ಲ ನಮ್ಮ ದಯಬಂಡ ಧರ್ಮೋ ರಕ್ಷಿತ ಪಂಡದಿದೆ ಆ ಧರ್ಮನು ರಕ್ಷಣೆ ಮಲ್ತನ ಎಂಕ್ಲೇನವು ರಕ್ಷಣೆ ಮಲ್ಪಂಡು ಪಂಡದು ಇದು ಧರ್ಮ ಒರಿಯೋಡಾಂಡ ನಮ್ಮ ದೈವಸ್ಥಾನ ಒರಿಪವನಂಚಿನ ಕೆಲಸ ಮಾತೆಲ್ಲ ಮಲ್ಪೋಡು ಆ ಮಲ್ಪೋಡಾಂಡ ಜೋಕ್ಲಿಡ್ದೆ ಅವು ಬರೋಡು ದಯಬಂಡ ಇತ್ತ ಜೋಕುಲು ಯುವ ಪೀಳಿಗೆ ಕಮ್ಮಿ ಆವೊಂದುಂಡು ಐನಿತ್ತ ಜಾಸ್ತಿ ಮಲ್ಪೋಡು ದೇವಸ್ಥಾನದ ಅಭಿವೃದ್ಧಿ ಆವಡು ಧರ್ಮ ಇತ್ತನ ಮಾತ್ರ ನಮ್ಮ ಧರ್ಮ ಉಪ್ಪಡು ಆ ಧರ್ಮದ ದೇವೇರು ದಯಬಂಡ ಎಂಗ್ಲೆ ಕಷ್ಟದ ಕಾಲೋಡು ದೇವೇರು ಮಾತ್ರ ಒಂಜಿ ಎಂಗ್ಲೆ ಧೈರ್ಯ ಕೊರ್ಪುಂಡು ಬೊಕ್ಕ ಓಲ ಬರ್ಪೋಜಿ ಓವೇ ಕಷ್ಟ ಬತ್ತಿ ಬೆಟ್ಟಿಗೆ ಎನ್ನ ಉಳ್ಳಾಲು ಪಂಡಿ ಬೆಟ್ಟಿಗೆ ನಂಗೆ ಕಷ್ಟ ನಿವಾರಣೆ ಆಪುಂಡು ಧೈರ್ಯ ಬರ್ಪುಂಡು ಆ ಧೈರ್ಯ ಆತ್ಮಸ್ಥೈರ್ಯ ಇತ್ತಂಡ ಎಂಚಿಲ್ಲ ಸಾಧಿಸಾಯರು ಆಪಂಡಿಗೆ ಇನ್ನು ಬೊಂಬೈ ಹಿಡಿದು ಬೈದೇರು ಬೊಂಬೈ ಬೈರೋಂಡ ಬೊಂಬೈ ಬಾರಿ ಸುಕ್ಕೊಟ್ಟು ಪೋದು ಉಪ್ಪಯ್ಯರು ದುಂಬು ಭಾರಿ ಕಷ್ಟೋಡು ಪೋದು ಪೋನಾಗ ಉಳ್ಳಾಳ್ತಿನ ಅನುಗ್ರಹನೇ ಕೇಳೊಂದು ಪೋದು ಉಪ್ಪೇರು ಎನ್ನ ಲೆಕ್ಕೊಡು ಆರು ಪಂಡಿಜೇರಿ ಅನ್ನಡ ಅಂತೂ ಆ ದೇವರನ್ನ ದಯೊಟ್ಟು ಇನ್ನು ಯಾರು ಎಡ್ಡೆ ಆದುಲ್ಲೇರು ಆ ಸರ ನೆನೆಪದಿ ಇದು ಇನ್ನಿದ ಈ ಕಾರ್ಯಕ್ರಮಕ್ಕೆ ಬೈದಾರೆ ಅಂಚೆನೆ ಬೊಂಬೈ ಹಿಡಿದು ಮಾತ್ರ ಹತ್ತು ಬೇತೆ ಊರುಡ್ಲ ಬರ್ರೆ ಯಾವು ಪುರುಷೋತ್ತಮರು ಆರು ಬೊಂಬೈದಾರ ಹತ್ತು ಆರು ಎನ್ನ ಕ್ಷೇತ್ರದಾರು ದುಬೈ ದಕ್ಕಲ್ ಬೈದೇರು ಅಂಚನೆ ಬೇತೆ ಊರು ದಕ್ಕಲ್ ಬರ್ಪೆ ದಯಪಂಡ ಆ ದೇವೇರ್ನ ಅನುಗ್ರಹ ಪ್ರತಿ ಒಂಜೆಕ್ಕಲ ಬೋರ್ಡು ಪಂಪನಂಚಿನ ಮಾತೆರಗಲ ಒಂಜಿ ಉಪ್ಪರಂಜಿನ ಅಂಚ ಅನುಗ್ರಹ ತಿಕ್ಕದಂಡು ಮಾತೆರಗಲ ಅಂಚನೆ ದುಂಬಾಗಲ ಆ ಅನುಗ್ರಹ ಮಾತೆರಗಲ ಉಪ್ಪಡಾಂಡ ಇಂಚಿನೇ ಭಕ್ತಿ ಪ್ರೋತ್ಸಾಹಲು ದೇವಸ್ಥಾನಲು ಬುಡೋಡು ಅನ್ನೋದು ಮಾತೆರ್ನಲ್ಲ ಪ್ರೋತ್ಸಾಹ ಬೋಡು ಆ ಪ್ರೋತ್ಸಾಹ ನಿಖಲ್ನ ಉಪ್ಪಾಡು ದೇವರ ಅನುಗ್ರಹ ಮಲ್ಪಾಡು ಪಂಡದು ಇನ್ನು ಉದ್ಘಾಟನೆ ಮಲ್ತಿನಂಚಿನ ಕಾರ್ಯಕ್ರಮ ಸಾಂಗವಾದ ನೆರೆವಾಡು ಅಂಚನೆ ಮಾತೆರ್ಗಳ ಎಡ್ಡೆ ಆವಡು ಪಂಡದು ನಿಖಲಿಗೆ ಮಾತ ಮಗದೊಮ್ಮೆ ಕ್ಷೇತ್ರದ ಪರವಾದ ಬೊಕ್ಕ ಎನ್ನ ವೈಯಕ್ತಿಕ ನೆಲೆ ನಿಖಲ ಕೃತಜ್ಞತೆ ಕೊರೊಂದು ಎನ್ನ ಪಾತೆರೊಂದಾಗ ನಮಸ್ಕಾರ ನಿರ್ಗಮಿಸ ಒಂದು ಪುನಃ ಶ್ರೀ ಕೃಷ್ಣ ಜೈ ಪಾಲೆಮಾರ್ ಬೊಕ್ಕ ಶ್ರೀ ರತ್ನಾಕರ್ ಜೈನ್ ಮುಕ್ಲೆಗ್ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸರ್ವ ಸದಸ್ಯರನ್ನ ಪರವಾದ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಶ್ರೀ ಕ್ಷೇತ್ರ ಉಳಿಯದ ಜೀರ್ಣೋದ್ಧಾರ ಬೊಕ್ಕ ನಡತು ಬತ್ತನ ಸಾಧಿದ ಬಗ್ಗೆ ಒಂದು ಎಲ್ಲಿಯ ಪೊಳಪ್ ಮಾಲ್ತದು ಪ್ರಾಸ್ತಾವಿಕವಾದ ಎರಡು ಪಾತೆರಡು ಪಂಡದು ಶ್ರೀ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯಾಧ್ಯಕ್ಷರಾಗಿ ನಂಚಿನ
ಶ್ರೀ ಶ್ರೀನಿವಾಸ ಸಪಲ್ಯ ಮೇರಡ ವಿನಂತಿ ಮಂತಂದುಲ್ಲ. ಧಾರ್ಮಿಕ ಬುಡಕಟ್ಟುದ ವಿಶೇಷವಾಯಿನಂಚಿನ ನಡತೆ ನಡಾವಳಿ ಸುಮಾರು 200 ವರ್ಷದ ಇತಿಹಾಸ ಇತ್ತಿನಂಚಿನ ಈ ಪುಣ್ಯ ಕ್ಷೇತ್ರ ಮುಡಾಯಿ ಮಾಡ ಅಂಚನೆ ಪಡ್ಡಾಯಿ ಮಾಡ ಈಶ್ವರ ಪಾರ್ವತಿ ತಗೆತಂಗಡಿಯಾದ ಈ ಕ್ಷೇತ್ರಡು ನೆಲೆ ನಿಂತದು ಜನಕಲ್ನ ಕಷ್ಟನ್ನು ದೂರ ಮಲ್ತದು ಇಷ್ಟಾರ್ಥನು ಪರಿಹಾರ ಮಲ್ತಿನಂಚಿನ ಪುಣ್ಯ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ಭಕ್ತಿ ಕೇಂದ್ರವಾದ ಬೊಳಿವಂದು ಬರ್ತಂಡು ಕರಿನ 200 ವರ್ಷದ ಇತಿಹಾಸ ಮಾತಿರಗಲ ತೆರಿನವಿ ಮುಲ್ಪದ ಒಂಜಿ ತುಂಡು ಗಂಧ ಪ್ರಸಾದವನ್ನು ಪತೊಂದು ಬೋದು ಮುಂಬೈಯ ಅಂಚಿನ ದುಬೈಗೆ ಬೋದು ಇನ್ನಿತ ಜನಗಳು ಅವೇತೆ ಕ್ಷೇತ್ರಡು ಬೆಳಗದು ತಾನು ಬೆಳೆಯವನು ಮಾತ್ರ ಅತ್ತು ಯಾನು ಪುಟದಿನ ಊರದ ಆ ಧಾರ್ಮಿಕ ಕ್ಷೇತ್ರ ಭಕ್ತಿ ಕೇಂದ್ರಲ ಬುಳೆವಡು ಎನಡ್ದಾಯಿನಂಚಿನ ಸಹಾಯ ಸಹಕಾರ ಆ ಕೇಂದ್ರ ಆವೋಡು ಪಂಡದು ಇನಿ ಮುಂಬೈ ದುಬೈ ಅಂಚಿನ ಒಲ್ಪಲ್ಪ ಊರ್ದಕಲು ಬತ್ತದು ಇನಿ ಸೇವೆ ಮಲ್ಪನಂಚಿನ ಸೌಭಾಗ್ಯ ಅಕಲೆಗೆ ದಿಕ್ಕಣ ದಂಡ ಈ ಪುಣ್ಯ ಕ್ಷೇತ್ರದ ಪವಿತ್ರತೆ ಎಂಚಿನ ಈ ಪುಣ್ಯ ಕ್ಷೇತ್ರದ ಧರ್ಮದ ನೆಲೆ ಏತು ಅಗಾಢವಾದುಂಡು ಆ ಧರ್ಮದ ಭಕ್ತಿ ಕೇಂದ್ರ ಏತು ಸುಸೂತ್ರವಾದ ಸಾಂಗವಾದ ನೆನಪುನು ಬಣ್ಣಗ ಬಾರಿ ಒಂಜಿ ಪೊರ್ಲುದ ವಿಶೇಷತೆ ನೆಡ ಅಡಕವಾದುಂಡು ದೇವಾಲಯನ ಪನ್ಪುನ ವಿಶೇಷವಾಯಿನಂಚಿನ ತರ್ಕ ಇತ್ತುಂದ ಅಂಡಲ ವಿಶ್ವಾಮಿತ್ರಾಣಿ ತ್ರಿಶಂಕ ಸ್ವರ್ಗನು ಮಲ್ತೆಗೆ ಅಂಚೆನೆ ಅಂಚಿ ದೈವಾಲಯ ಹತ್ತು ಇಂಚಿ ದೇವಾಲಯ ಹತ್ತು ಆತು ಕಟ್ಟುನಿಟ್ಟಾದು ನಡತೆ ನಡಾವಳಿ ಮಲ್ಪನಂಚಿನ ವಿಶೇಷವಾಯಿನಂಚಿನ ಉಳ್ಳಾಲ್ದಿ ಕ್ಷೇತ್ರ ಇತ್ತುಂದಂಡ ಉಳಿಯದ ಹುರುಡು ಬಂದುಳೆ ಇನಿ ಸಾಧಾರಣ 82 ಈ ಕ್ಷೇತ್ರ ಜೀರ್ಣೋದ್ಧಾರಾಂಡು ಕರಿನ ಒಂಜರ ವರ್ಷದ ದುಂಬು ಮುಡಾಯಿ ಮಾಡ ಪಡ್ಡಾಯಿ ಮಾಡದ ಜೀರ್ಣೋದ್ಧಾರ ಆವೋಡು ಪಂಡದು ಸಭೆ ನೆಪ್ಪುನಗ ಅವೇತು ಜನಗಳು ಬತ್ತದು ಎಂಕಲ್ನಲ್ಲ ಒಂಜಿ ಪುಂಡಿ ಕಾಣಿಕೆ ಇಟ್ಟು ಬೋಡು ಎಂಕಲೆಗಲ ಆ ಒಂಜಿ ಅಪ್ಪೆನ ಪೊರ್ಲುನು ವೈಭವೀಕರಣವಾದ ತೂಪುನಂಚಿನ ಯೋಗ ಭಾಗ್ಯ ತಿಕ್ಕೊಡು ಎಂಕಲ್ನ ಜೀವನನು ಎಂಕಲ್ ಪರಮ ಪಾವನ ಮಲ್ತನು ಪಂಡದು ಅವೇತು ಜನಗಳು ಬತ್ತದು ಸಹಾಯ ಸಹಕಾರ ಮಲ್ತೀರು ಒಂಜಿ ಅಪ್ಪೆ ತಾನು ಇಲ್ಲಲ್ಲ 500 ರೂಪಾಯಿ ಇತ್ತನಿಗೆ ಮಡಲ್ ಮಾಡಿದ ಜಿಂಜ ಇತ್ತಿನ ಆ ಕಾಣಿಕೆಯನ್ನ ಈ ಕ್ಷೇತ್ರಗೂ ಮುಟ್ಟೋಡು ಬಣ್ಣಗ ಇತ್ತ ಪಾವಿತ್ರತೆ ಆ ಅಂತರಾತ್ಮದ ಒಳಾರ್ಥದ ಆ ನಿಗೂಢವಾಯನಂಚಿನ ದೇವರನ್ನ ಭಕ್ತಿ ಕೇಂದ್ರ ಎತ್ತು ಪೊರ್ಲು ಬಂಡದು ಆ ಒಂಜಿ ದಾನದ ಮುಖೇನ ತೋಜಿದು ಬರ್ಕೊಂಡು ಅಂಚಿನ ಈ ಪುಣ್ಯ ಕ್ಷೇತ್ರ ಸುಮಾರು ಆಜಿಕೋಟಿ ವೆಚ್ಚೋಡು ಮಲ್ಪೋಡು ಬಂಡದು ಈ ಕಾರ್ಯಕಾರಿ ಸಮಿತಿ ಅಂಚಿನ ಜೀರ್ಣೋದ್ಧಾರ ಸಮಿತಿ ಅಂಚಿನ ಭಕ್ತ ವೃಂದರ್ನಕಲು ಮಾತ ಕೂಡುದು ಸುಮಾರು ಒಂಜರ ವರ್ಷೋಡು ಅವೇತು ದೀರ್ಘವಾಯಿನಂಚಿನ ಕೆಲಸ ಸುಸಂಗವಾದ ನರದೊಂದು ಬರ್ತದೆ ನೀಕು ಊರ್ದಕಲು ಪರ ಊರ್ದಕಲು ದುಂಬು ಬತ್ತದು ದಾನ ಕೊಡ್ದು ಎನ್ನಲ ಉಪ್ಪಡು ನೇಟಿ ಎನ್ನಲ ಕಿರು ಕಾಣಿಕೆ ಉಪ್ಪಡು ಪಂಡದು ಕಾಣಿಕೆ ಕೊಡ್ದು ಸೇವೆ ಮಲ್ತೇರ ಅಂಡ ಊರ್ದಕಲು ತನ್ನ ಸಂಪೂರ್ಣವಾಯಿನ ರಾತ್ರಿ ಪಗಿರ ಕೆಲಸ ಮಲ್ತದು ಎನ್ನಲ ಒಂಜಿ ಅಳ್ಳ ಸೇವೆ ಈ ಒಂಜಿ ಕ್ಷೇತ್ರ ಒಪ್ಪಡು ಪಂಪನಂಚಿನ ವೈಭವ ತೊಂಡ ಆ ಒಂಜಿ ಕಳಿನ ಮೂಜಿನಾಲು ತಿಂಗಳು ಒಂಜಿ ಎಲ್ಲಿಯ ಪುರುಬಾಲೆಲ ತನ್ನಡ್ದ ಆಳೆತ್ತರ ಉತ್ತಾಯನಂಚಿನ ಮಡಲ್ನು ರಾತ್ರಿದ ಪಗೆಂಡು ಒಯ್ತೊಂದು ಪೋಪುಣಂದ ಅಂಡ ಆ ಪ್ರೇರಣೆ ಕೊರ್ದಿನ ಉಳ್ಳಾಲ್ದಿ ಅಪ್ಪೆ ಪಂಡ್ರೆ ಮನಸ್ಸಿಗೆ ಸಂತೋಷ ಆವಂದು ಬಂದುಲೆ ಇನಿ ಆಜಿಕೋಟಿ ವೆಚ್ಚದ ಈ ಜೀರ್ಣೋದ್ಧಾರದ ಕೆಲಸ ನಿರಂತರವಾದ ಸಾಗೊಂದು ಬತ್ತನ್ನು ಸುಮಾರು 4 ಕೋಟಿ ವೆಚ್ಚಡು ಮುಡಾಯಿ ಮಾಡ ಪಡ್ಡಾಯಿ ಮಾಡ ನಾಗಾಲಯ ಅಂಚನೆ ಸುತ್ತು ಪವಳಿದ ಕೆಲವು ಕೆಲಸ ಆತನು ನನಲ ಕೆಲವು ಕೆಲಸ ಬಾಕಿ ಉಂಡು ಅಂಚನೆ ಬಂಡಾರ ಮನೆ ಬಂಪನಂಚಿನ ಅವಲ ಒಂಜಿ ಕೆಲಸ ಬಾಕಿ ಉಂಡು ಸುಮಾರು ಒಂಜರ ಕೋಟಿ ವೆಚ್ಚದ ನನಲ ಕಾರ್ಯ ಕೆಲಸ ನಡಪೆರೆ ಬಾಕಿ ಉಂಡು ನೀನು ಎಲ್ಲಂಜಿ ಬರ್ಪಿನ ಜಾತ್ರೆದ ದುಂಬು ಕೆಲವು ಕೆಲಸ ನಿರಂತರವಾದ ಜರಗೆರುಂಡು ಅವತ್ತೊಂದೆ ಬರ್ಪಿನ ದೃಢ ಕಲಶದ ದುಂಬು ಆಯ್ನಾತು ಕೆಲಸ ಮುಗಿಪುನಂಚಿನ ಕಾರ್ಯದ ಹೊಣೆಗಾರಿಕೆ ಕಾರ್ಯಕಾರಿ ಸಮಿತಿ ಅಂಚನೆ ಜೀರ್ಣೋದ್ಧಾರದ ಸಮಿತಿದು ಹಾರಬಾರ ವಹಿಸೊಂದು ಎಂಕಳು ಈ ಪುಣ್ಯ ಕ್ಷೇತ್ರಡು ನಿಖಲ್ ಮಾತ ಭಾಗಿಯಾತರು ಉಳ್ಳವರು ಶಿವಾಲಯ ಮಾಡವರು ನಾನೇನ ಮಾಡುವೆನ್ನ ದೇಹವೇ ದೇಗುಲ ಶಿರವೇ ಹೊನ್ನ ಕೆಲಸವಯ್ಯ ಬಂತಿಗೆ ಇನಿ ಅಳಿಲ ವಾಯಿನಂಚಿನ ಸೇವೆಯನ್ನ ಕೊಡ್ದು ನಿಖಲಿ ಕ್ಷೇತ್ರವನ್ನು ಬೆಳಗಾಯರು
ನನ್ನ ದುಂಬುಗಲ ನಿಖಲ್ನ ಕೊಡುಗೆ ಬೋಡು ನಿಖಲ್ನ ಒಂಜಿ ಕೆಲಸ ಬೋಡು ತನು ಮನ ದನುಡು ಈ ಒಂಜಿ ಕ್ಷೇತ್ರ ಕೊರಿಯರ್ಂದಾಂಡ ಆ 1.5 ಕೋಟಿ ಹತ್ತು ನನ್ನ 4 ಕೋಟಿಲ ಒರಿಪವನಂಚಿನ ಯೋಗ ಭಾಗ್ಯ ಆ ಧರ್ಮರಸಲ್ಲ ಉಳ್ಳಾಲ್ದಿಲಪ್ಪೆರ ಕೊರುವೇರ್ ಮನ್ಪನಂಚಿನ ದೃಢವಾಯನಂಚಿನ ಸಂಕಲ್ಪ ನಿಖಲ್ನ ಕೊಡುಗೆದ ಆ ಒಂಜಿ ಪೊರ್ಲುಡೆಂಕಲ್ ತೋಂಡ ದಾಯಕ ಬನ್ನಗ ಮುರಣಿ ಹೊರಕಾಣಿಗೆ ಬನ್ನಗನೆ ತೋಜಿನು ಈ ಕ್ಷೇತ್ರದ ಮಿತ್ತು ಪಾವಿತ್ರತೆಯೇ ತುಂಡು ಕ್ಷೇತ್ರದ ಮಿತ್ತ ಪ್ರೀತಿ ಪ್ರೇಮ ವಾತ್ಸಲ್ಯ ತುಂಡು ಬಂಡದು ಐಟ್ ಬೈದಿನಂಚಿನ ವಸ್ತುಗಳನ್ನು ತೂನಗ ಆ ಒಂಜಿ 1.5 ಕೋಟಿ ಸಂಪಾದನೆ ಮಲ್ಪೆರೆ ದೂರ ಇಜ್ಜಿ ಅತಿ ಮುಟ್ಟವಾದೆ ಉಂಡು ಪಂಪನಂಚಿನ ಆ ಒಂಜಿ ಸಂಕಲ್ಪ ಎಂಕಲ್ನ ಪಾಡುಂಡು ಭಕ್ತರೇ ಈ ಒಂಜಿ ಸಂಪೂರ್ಣ ವಾಯನಂಚಿನ ನಡಪುನಂಚಿನ ಬ್ರಹ್ಮಕಲಶೋತ್ಸವ ಅಂಚಿನೆ ಅಷ್ಟಬಂಧ ಪುನರ್ ಪ್ರತಿಷ್ಠಾಪನೆ ಈ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮಕ್ಕೆ ಬೈನಕಲು ನಿಕಳು ಅಂಚಿನ ಬತ್ತಿನ ಅತಿಥಿ ಗಣ್ಯರ್ನಕಲು ಈ ಒಂಜಿ ಪೊರ್ಲುದ ಕಾರ್ಯಗೂ ಕೈ ಜೋಡಿಸದು ಅಪ್ಪೆನ ಆ ಪುಣ್ಯ ಪ್ರಸಾದಗೂ ನಿಕಲು ಮಾತ್ರ ಭಾಗಿಯಾವಡು ಆತ ಮಾತ್ರ ತಂದೆ ಐಟು ನಿಕಲು ಧಾರ್ಮಿಕ ಆ ಕೈಂಕರ್ಯನು ಮಲ್ತದು ನಿಖಲ್ನ ಜೀವನನು ಪರಮ ಭಾವನ ಮಲ್ತೊಲ್ಲೆ ಪಂಡದು ಯಾನು ಈ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯಾಧ್ಯಕ್ಷಿಯಾದ ಸಮಿತಿದ ಪರವಾದ ಕಳಕಳಿಯಾದ ಕೇಳೊಂದಿಲ್ಲ. ನಮಸ್ಕಾರ. ಶತಶತಮಾನರ್ದು ಭಕ್ತ ಸಂಕುಲನ ಬಾರಿ ಎಡ್ಡೆ ರೀತಿಡ್ ಮಟ್ಟೆಳ್ಳು ಪಾಡದು ತಾಂಕಿನವು ನಂಗೆ ಮಾತು ಗೊತ್ತಿತ್ತನ ಕಾಲಡ್ದು ಕಾಲಗ ಆ ಭಗವಂತೆ ಪ್ರತಿ ಕ್ಷೇತ್ರಗಳ ಒಂದೊಂದು ವ್ಯಕ್ತಿಲೇನು ತೋಜಾದ ಕೊರ್ಪೇರಿಗೆ ಈ ಕಾಲಡ್ ನಮ್ಮ ಮಾತ ಸುಯೋಗ ಪುರ್ಲ ಕಂಠದ ದೈವ ಸಾನ್ನಿಧ್ಯದ ನೆಲೆಟ್ಟು ನಮ್ಮ ಮಾತ ಸೇರ್ದ ಇಂಚಿತ್ತಿನ ಕ್ಷೇತ್ರಗ ಮಾರ್ಗದರ್ಶನ ಕೊರ್ಪನದ ಒಟ್ಟುಗು ವಾಸ್ತುಶಿಲ್ಪದ ಪ್ರಾಕಾರನು ತೋಜಾದ ಕೊರ್ತಿನಾರು ಉಡುಪು ಶ್ರೀ ಕೃಷ್ಣರಾಜ ತಂತ್ರಿಲು ಮೇರ್ನ ಮಾರ್ಗದರ್ಶನದ ನೆಲೆಟ ಆಯ್ನಂಚಿನ ಈ ಕೆಲಸ ಕಾರ್ಯಲು ನಮ್ಮ ಮಾತಿನಲ ಕಣ್ಣನ ಜಿಂಜಾ ತೋಜಾ ಉಂಡು ಮೇರೆ ಕೋರ್ಪನಂಚಿನ ಈ ಸನ್ಮಾನನ ಕದ್ರಿ ನವನಿತನ್ನೇ ದುಂಬತ್ತೋಡು ಬಂಡದು ವಿನಂತಿ ಫೆಬ್ರವರಿ ಜಾತ್ರೆ ನಡತ್ತಂಡು ಮಾರ್ಚಿಡ್ ನಮ್ಮ ಪುನರ್ ನಿರ್ಮಾಣದ ಬೇಲೆಗೆ ಜತ್ತ 2024 ಜಾತ್ರೆದ ದುಂಬು ನಮ್ಮ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಆವಡು ಒಂದು ಐಕೆ ಧೈರ್ಯ ಒಂದು ಕೆಂಡ ಉಳಿಯದ ಶಕ್ತಿಲು ಐತ ಒಟ್ಟಿಗೆ ನಮ್ಮ ವಾಸ್ತು ತಜ್ಞರ್ನ ಒಂಜಿ ಮಾರ್ಗದರ್ಶನ ಆರು ಕೊರ್ನಂಚಿನ ಮಾಹಿತಿ ಧೈರ್ಯ ದಯಪಂಡ ಕುಡುಪು ಕ್ಷೇತ್ರದ ಒಂಜಿ ದರ್ಶನ ಮಲ್ತನ ನಂಗೆ ಗೊತ್ತಾಪುಂಡು ಆ ಕುಡುಪು ಕ್ಷೇತ್ರ ಒಂಜಿ ಪುನರ್ ನಿರ್ಮಾಣ ಎಂಚಾತನಂದು ಐತ ಕಾಷ್ಟ ಶಿಲ್ಪದ ಒಂಜಿ ಪುರ್ಲುಡು ನಂಗೆ ಇಡೀ ಆ ಕುಡುಪು ಕ್ಷೇತ್ರ ಮಹಾತ್ಮ್ಯದ ಕತೆ ಐತ ಮೂಲೆ ಮೂಲೆಲ್ಲ ಒಂಜಿ ಗುರ್ತು ಮಲ್ತದೆ ಐತ ವಾ ಶಿಲ್ಪದ ಒಂಜಿ ಉಳಿತ ಪೆಟ್ಟು ಅವೇನು ತೋಜಾದ ಕೇಂಡಲ ಒಂದು ದಾಯೆಂದು ಕೇಂಡ ಐಕೆ ನಿರ್ದಿಷ್ಟವಾಯಿನ ಕಾರಣ ಕೊರ್ಪಿನಾರು ಕೃಷ್ಣರಾಜ ತಂತ್ರಿಲು ಅರೆಗೊಂಜಿ ಸೇವಾ ಅಭಿನಂದನಾ ಪತ್ರನ ತಯಾರು ಮಲ್ದ ಪ್ರಧಾನ ಕಾರ್ಯದರ್ಶಿಲು ರವಿಶಂಕರ್ ಸೋಮೇಶ್ವರ್ ವಾಚನ ಮಲ್ಪೇರು. ಶ್ರೀ ಉಳ್ಳಾಲ್ತಿ ಧರ್ಮರಥ ಕ್ಷೇತ್ರ ಉಳಿಯ ಉಳ್ಳಾಲ ಮಂಗಳೂರು ದಕ್ಷಿಣ ಜಿಲ್ಲೆ ಉಳಿಯ ಬ್ರಹ್ಮಕಲಶೋತ್ಸವ ಸೇವಾ ಅಭಿನಂದನಾ ಪತ್ರ ಶ್ರೀ ಉಳ್ಳಾಲ್ತಿ ಅಮ್ಮನವರ ಮೂಡುಮಾಡ ಮತ್ತು ಶ್ರೀ ಧರ್ಮರಸರ ಪಡುಮಾಡ ನಾಗಾಲಯ ಕೆರೆ ಮತ್ತು ಸುತ್ತುಬೋಳಿಯ ಪುನರ್ ನಿರ್ಮಾಣ ಹಾಗೂ ಬ್ರಹ್ಮಕಲಶೋತ್ಸವದ ಸಂದರ್ಭದಲ್ಲಿ ತ್ರಿಕರಣಪೂರ್ವಕವಾಗಿ ಈ ಒಂದು ಸೇವಾ ಕಾರ್ಯ ಮಾಡಿದಂತಹ ಶ್ರೀ ಕುಡುಪು ಕೃಷ್ಣರಾಜ ತಂತ್ರಿಗಳು ಆಗಮಶಾಸ್ತ್ರ ವಾಸ್ತುಶಿಲ್ಪಿಗಳು ಇವರಿಗೆ ಹಾರ್ದಿಕ ಅಭಿನಂದನೆಗಳು. ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಪೂರ್ಣಾನುಗ್ರಹ ನಿಮಗಿರಲಿ. ವೇದಮೂರ್ತಿ ಟಿ ಅನಂತ ಉಪಾಧ್ಯಾಯರು ಕ್ಷೇತ್ರದ ಪ್ರಧಾನ ತಂತ್ರಿಗಳು, ಹರೀಶ್ ಭಟ್ ಅರಳ ಕ್ಷೇತ್ರದ ಉಪತಂತ್ರಿಗಳು, ದೇವಮೂಲ್ಯಣ್ಣ ಕ್ಷೇತ್ರದ ಧರ್ಮದರ್ಶಿ ದರ್ಶನ ಪಾತ್ರಿಗಳು, ಅರುಣ್ ಭಟ್ ಉಳ್ಳಾಲ ಚಾವಡಿಮಠ, ಶ್ರೀರಂಗ ಐತಾಳ್ ಕ್ಷೇತ್ರದ ದೈವಜ್ಞರು, ನಿರಂಜನ್ ರಾವ್ ಕ್ಷೇತ್ರದ ಶಾನುಭೋಗರು, ಟಿ ರಮೇಶ್ ಮೆಂಡನ್ ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ, ಶ್ರೀನಿವಾಸ ಪಲ್ಯ ಮುಂಬೈ ಕಾರ್ಯಾಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ, ಕದ್ರಿ ನವನೀತಾ ಶೆಟ್ಟಿ ಅಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿ, ಹರೀಶ್ ಕುಮಾರ್ ಕುತ್ತಾರು ಕಾರ್ಯಾಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿ, ರಾಜೇಶ್ ಉಳಿಯ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಉಳಿಯ, ರವಿಶಂಕರ್ ಸೋಮೇಶ್ವರ ಪ್ರಧಾನ ಕಾರ್ಯದರ್ಶಿ ಬ್ರಹ್ಮಕಲಶೋತ್ಸವ ಸಮಿತಿ, ನವೀನ್ ಕುಮಾರ್ ಮುಗ್ರೋಡಿ ಸುಂದರ್ ಉಳಿಯ ಪ್ರಧಾನ ಕಾರ್ಯದರ್ಶಿ ಜೀರ್ಣೋದ್ಧಾರ ಸಮಿತಿ. ಶ್ರೀ ಕೃಷ್ಣರಾಜ ತಂತ್ರಿಲೆಗೆ ಶ್ರೀ ಕ್ಷೇತ್ರದ ಪರವಾದ ಸಮಸ್ತ ಭಕ್ತ ವೃಂದದ ಪರವಾದ ಗುರುಪುನಂಚಿನ ಪ್ರೀತಿಪೂರ್ವಕವಾದ ಗೌರವ ನಿರಂತರವಾದ ಮಾರ್ಗದರ್ಶನ ಶ್ರೀ ಕ್ಷೇತ್ರದ ಮಿತ್ತಿದ್ದು ನನ್ನ ದುಂಬುಗುಲ ಕ್ಷೇತ್ರಾಭಿವೃದ್ಧಿಡು ಅರ್ನ ಕೊಡುಗೆ ಕಾಣಿಕೆ ನಿರಂತರವಾದ ಇತನೋಡು ಪಂಪನಂಚಿನ ಒಂಜಿ ಪ್ರಾರ್ಥನೆಯನ್ನು ಮಲ್ತಂದು ಚಂದ ಅವನಂಚಿನ ಈ ಗೌರವವನ್ನು ಪ್ರೀತಿಪೂರ್ವಕವಾದ ಮಟ್ಟೆಯಲ್ಲಿ ಪಾಡೋದಿಲ್ಲ.
ಪನ್ನಡುದು ಕೇನೊಂದಿಲ್ಲ. ನಮ್ಮ ತುಳುನಾಡದ ಪ್ರತಿಯೊಂದು ಕ್ಷೇತ್ರಲ ಕಳೆಕಾರಣಿಕಡು ಒಂಜಿ ಹೆಚ್ಚ ಒಂಜಿ ಕಡಿಮೆ ಅಂದು ತೂಕ ಮಲ್ಪಲ ಕಜ್ಜಿ ಪ್ರತಿಯೊಂದು ಕ್ಷೇತ್ರಲ ಸಾನ್ನಿಧ್ಯ ಪೂರ್ಣವಾಂಚಿತನ ಕ್ಷೇತ್ರನೇ ಆಂಡ ಕೆಲವೊಂಜಿ ಕಡೆಗೆ ಪೋನಾಗ ಮೂಲೊಂದು ದಾದನ ಒಂಜಿ ಹೆಚ್ಚಿಗೆ ಉಂಡು ಒಂದು ಬಂಡದ ಅನುಭವ ಬರ್ಕೊಂಡು ಮಾತ ಜಾಗದಲಕ ಒಂದು ಹತ್ತು ಒಂದೊಂಜಿ ಸಮಥಿಂಗ್ ಸ್ಪೆಷಲ್ ದಾದನ ಒಂಜಿ ವಿಶಿಷ್ಟವಾಂಚಿತನ ಒಂಜಿ ಅನುಭವನ ಕೊರ್ಪನಂಚಿತನ ಸಾನ್ನಿಧ್ಯ ಎತ್ತಿನ ಕೆಲವೊಂದು ಜಾಗಲುಂಡು ಐಟ್ ಉಳಿಯ ಕ್ಷೇತ್ರ ಖಂಡಿತ ಸೇರೊಂದುಂಡೊಂದು ಪಣಿಯರೆ ಅನಿಚ್ಚಿಸಾವೆ ಒಂದು ಅತಿಶಯೋಕ್ತಿ ಹತ್ತು ಅಥವಾ ಮುಖಸ್ತುತಿಗೆ ಬಂದಿನಲತ್ತು ಮೂಲು ಬರ್ಪುನಂಚಿತನ ಭಕ್ತರಿಗೆ ಆವಡು ಅಥವಾ ನಿರ್ಮಾಣ ಕಾರ್ಯಡು ಕೆಲಸ ಮಲ್ತಿನ ಕೆಲ ಆವಡು ಒಂಜಿ ರೀತಿಡು ದೇವರು ತೋಜಾದ ಅನುಭವಕ್ಕೆ ಕೊಡ್ತಾರೆ. ಶ್ರೀ ಕ್ಷೇತ್ರಡು ಪಡ್ಡಾಯ ಮಾಡಲ ಮೂಡಾಯ ಮಾಡಲ ಜೀರ್ಣೋದ್ಧಾರ ಆವಡೊಂದು ಪ್ರಶ್ನೆ ಆಗಿ ಬೊಕ್ಕ ವಾಸ್ತುಶಿಲ್ಪಿ ಆದ ನನ್ನ ಆಯ್ಕೆ ಮಲ್ತು ಶ್ರೀ ಕ್ಷೇತ್ರಗೂ ಲೆತ್ತದ ಪ್ರಥಮ ಬತ್ತದ ಮುಲ್ತ ಪರಿವೀಕ್ಷಣೆ ಮಲ್ತದ ಅಳತೆ ಬರೋದೆತ್ತು ನಂಚಿನ ಸಂದರ್ಭಗಳು ದೇವಮೂಲ್ಯಣ್ಣ ಇರ್ತಾರೆ ಅಂಚನೆ ಇಂಜಿನಿಯರ್ ನಾಲ್ಕು ಇರ್ತಾರೆ ಮಾತ್ರಲ್ಲ ಇತ್ತೇರು ಇದು ಪ್ರಥಮವಾದ ಪಡ್ಡಾಯ ಮಾಡೋಕೆ ಪೂರ ತೂದು ಅಲು ಪೂರ ನಿರೀಕ್ಷಣೆ ಮಲ್ತದ್ದು ನಿಕ್ಲೆಗೆ ನೆನಪುಪ್ಪರೆ ಅವು ಇತ್ತೆತ್ತಿನ ಪಡ್ಡಾಯ ಮಾಡ ಈ ಸ್ವರೂಪಡು ಇತ್ತಿಜಿ ಪಟ್ಟ ಸಿಂಹಾಸನ ಪಡ್ಡಾಯ ಮಾಡಲ ಸಮಾನಾಂತರವಾದ ಇಜ್ಜಂದೆ ಪಟ್ಟ ಸಿಂಹಾಸನ ಒಂಜಿ ತಿರ್ಗದು ಅಂತಲಕ ತೋಜೊಂದಿತ್ತಂಡು ಪಂಡಂದಾಂಡ ಪಟ್ಟ ಸಿಂಹಾಸನ ದಿಕ್ಸೂಚಿಗೆ ಸರಿಯಾದ ಸರಿ ಪೂರ್ವಗೂ ಮೋನೆ ಪುನಕ ಉಪ್ಪುಲಕ ಐತ ನಿರ್ಮಾಣ ಆತದ್ದು ಪಡ್ಡಾಯ ಮಾಡ ಒಂಚೂರು ಈಶಾನ್ಯಗೂ ತಿರ್ಗಿದಿತ್ತಲಕ ಇತ್ತಂಡು ಅವಳು ದಿಕ್ಸೂಚಿದಿದ್ದು ತೂಯ ಆತನಗ ದಿಕ್ಸೂಚಿಗೆ ಸರಿ ಪುನಃ ಪಟ್ಟ ಸಿಂಹಾಸನ ಪಡ್ಡಾಯ ಮಾಡ ಒಂಚೂರು ತಿರ್ಗುದುಂಡು ಅವನು ಸರಿ ಮಲ್ಪೊಲಿಂದ ಪಕ್ಕನೆ ಒಂಜೇ ಪಾತ್ರ ಬಂತಜಿ ದೈವಹಿತ ಆ ದೈವ ಸಂಕಲ್ಪ ಇಂಜೊಂಡು ತೆರಿಯೊಂದು నేను ಸರಿ ಮಲ್ತಂಡೆ ಎಡ್ಡೆ ಅಂದ ಬಂಪಿನ ಒಂಜಿ ಅಭಿಪ್ರಾಯ ಕೊರ್ದು ಅಲ್ಪಡ್ದು ಮೂಡಾಯ ಮಾಡದಂಚಿಕೊಂಡು ಒಂಜಿ 10 ನಿಮಿಷದ್ದು ಪೂರ ದಿಕ್ಸೋಚಿ ಪೂರ ತೂತೆ ದಿಕ್ಸೋಚಿಗೆ ಸರಿ ಇಜ್ಜಿಂದು ಪೂರ ತೂದಾತನು ಮೂಡಾಯ ಮಾಡಬಹುದು ಅವೇ ದಿಕ್ಸೂಚಿನ ದೀದು ತೂಂಡ ವಾರಿ ತಿಡ್ಲ ಅವು ಸರಿ ದೊಜ್ಜಿ ಪಣ್ಣಂದಾಂಡ ಮೂಡಾಯ ಮಾಡ ಸರಿ ಇಜ್ಜಿಂದ ಅರ್ಥ ದಿಕ್ಸೂಚಿ ಸರಿ ಇಜ್ಜಿ 5 ನಿಮಿಷ ದುಂಬು ಸರಿ ಇತ್ತನ ದಿಕ್ಸೂಚಿ ಎಂಜಿನ ಮಲ್ತಂಡಲ್ಲ ಅವು ಉತ್ತರನ್ನು ತೋಜಾವನೆ ಅಜ್ಜಿ ತಿರ್ಕೊಂಡು ಅಂಚರ ತಿರ್ಕೊಂಡು ಇಂಚರ ತಿರ್ಕೊಂಡು ಪಕ್ಕ ಏನು ಮಾಡ್ತದ್ದು ಹೊಲ ಇದೆಡ್ಡು ದಾದಪ್ಪ ಒಂದು ಇಂಚ 5 ನಿಮಿಷ ದುಂಬಿತ್ತಿನ ದಿಕ್ಸೂಚಿ ಮೂಲು ಸರಿ ಕೆಲಸ ಮಲ್ಪೋಜಿ ಬಂಡ ಇಂಚಿರ ಅಂದೆ ಒಂಜಿ 5 ನಿಮಿಷ ಮನೆ ಬಂದು ಕೊಲ್ಲುಂಡು ಐಡ್ದು ಬೊಕ್ಕ ಇಂಜಿನಿಯರ್ ಒಂಜಿ ದಿಕ್ಸೂಚಿ ಕನತ ತೋಜಾರು ಐಡು ತೊಂಡು ಮೊಬೈಲ್ ಡೆ ಆ್ಯಪ್ ಉಡು ಬುರಪ್ಪುಂಡು ದಿಕ್ಸೂಚಿ ಅವೆಲ್ಲ ತೀರ್ತುಂಡು ಮೂಡಾಯ ಮಾಡ ದಿಕ್ಸೂಚಿಗೆ ಸರಿ ಇಜ್ಜಿ ಆಂಡ ಅವನು ಬದಲು ಮಲ್ಪಲಕಜ್ಜಿ ಅವೇನು ಅಲ್ಪದ ದೇವರು ತೋಜಾದ ಕೊಡ್ತೀನ ಮೂರು ದಿಕ್ಸೂಚಿಗೆ ಕೆಲಸ ಅಜ್ಜಿ ಅವನು ಮಾಡ್ತದ್ದು ಹುಲ ಇದ್ದಿಲ್ಲ ಎಂದು ಸುರುಕ್ಕೆ ತೋಜಾದ ಕೊಡ್ತೀನ ಒಂಜಿ ಅಪೂರ್ವ ನಿದರ್ಶನ ಐಡ್ದು ಬೊಕ್ಕ ಅವೇನು ಮಾಡ್ತದೆ ಈತನ ಬೊಕ್ಕ ನವನಿರ್ಮಾಣಕ್ಕೂ ದಿಕ್ಸೂಚಿತ ಉಪಯೋಗ ಮೂಡಾಯ ಮಾಡೋಡು ಇಜ್ಜಿ ದುಂಬು ಎಂಜತ್ತನ ಅಂಚನೆ ಆ ದಿಕ್ಕಿಗೆ ಮನೆ ಬಾಡ್ದು ಆ ದೇವರಿತ್ತರ ಅವೇ ರೀತಿ ಮೂಡಾಯ ಮಾಡದ ನಿರ್ಮಾಣ ಆತಂಡು ಅವತ್ತ ಒಂದೆ ಒಂಜಿ ಕ್ಷೇತ್ರಡು ಪೂರ ಆದ ಪೊಸತ್ತು ಉಪ್ಪನಗ ಮರಕ ಪೂರ ಪಾಲಿಶ್ ಕೊರ್ದು ಫೋಕಸ್ ಲೈಟ್ ಪಾಡ್ದು ಪೂತ ಅಲಂಕಾರ ಆದನಗ ಪೂರೆಲ್ಲ ಪೊರ್ಲು ತೋಜುಂಡು ಇಜ್ಜಿಂದ ಪಣ್ಪುಜಿ ಅಂಡ ಸೂಕ್ಷ್ಮವಾದ ತೂಪಿನಕಲು 1 ಜನ 2 ಜನ ಪೇರು ಅಕಲು ತೂಂಡಲ ಕಲ್ಲದ ಕೆಲಸ ಆವಡು ಮರತ ಕೆಲಸ ಆವಡು ಅತ್ಯಂತ ಎಡ್ಡೆ ರೀತಿಡು ಎಡ್ಡೆ ಗುಣಮಟ್ಟಡು ಎಡ್ಡೆ ವಸ್ತುಲೇನು ಪಾಡ್ದು ಆತನದ ಬಣಿಯರೆ ಯಾನು ಬಹಳ ಸಂತೋಷ ಅಂಜಿನ ಒಂದು ಎಡ್ಡೆ ಟೀಮ್ನ ದೇವರೇ ಕನಸು ಅಂತ ಆದ್ರೆ ಎಡ್ಡೆ ಶಿಲಾಶಿಲ್ಪಿ ಎಡ್ಡೆ ಮರತ ಕೆಲಸದಕ್ಕಲು ಮರಟ್ಟು ಕುಸಿರಿ ಕೆಲಸ ಮಲ್ಪುಣಕಲು ಅವು ರೇಖೆಗೆ ಪೂರ ಜೀವಂತಿಗೆ ಬರಡು ಇತ್ತದ ಕೆಲಸ ಬಣ್ಣಂದಾಂಡ ಎಂಚ ಬಣ್ಣಂದಾಂಡ ಒಂಜಿ ಬಳ್ಳಿ ಸುರುಮಲ್ತ ನಾವು ಒಡೆಬೋದು ಎಂಡ ಪುಡ್ಡು ಅವು ಮುಗಿ ಉಂಡು ಗೊತ್ತಾಪಜಿ ಅಥವಾ ಒಂಜಿ ಪೂ ಬಿಡ್ಪಾಯರ ಪೂತಲಕ ತೋಜಿ ಅಥವಾ ಒಂಜಿ ವಿಗ್ರಹ ಬಿಡ್ಪಾಯರಡ ದೂರಗುದನ ವಿಗ್ರಹ ತೋಜನ ಕೈತಡೆ ಮುಟ್ಟಬೋದು ತೂಡುಂದಾಂಡ ಇಟ್ಟು ಕಣ್ಣು ಮುಂಕು ಬಾಯಿ ಓಲ ತೋಜಿ ಅಂಚತ್ತು ಪ್ರತಿಯೊಂಜಿ ಪೂತ ಎಸಳಾವಡು ಹೂವಾಡು ಬಳ್ಳಿ ಆವಡು ಪ್ರತಿಯೊಂಜಿ ರೇಖೆಡ್ಲ ಜೀವಂತಿಗೆ ಬರ್ಪನಂಚಿತ್ರ ಕೆಲಸಗಾರ ತೆಗಿತಾರೆ ಅಂಚ ಒಂದು ಅತ್ಯುತ್ಕೃಷ್ಟ ರೀತಿಡ ಆತನ ದಾಯಿಗೆ ಆಂಡು ಪಣ್ಣಂದಾಂಡ ದೇವರು ಮಲ್ಪಾದೇರು ನಾ ಹಂಗರ್ಥ ಅಂದು ಹರಿಕರ್ಥ ಅಂದು ಹಿರಿಯರ್ ನಾಲ್ಕು ಬಂದಿರು ಮಲ್ತಿನ ಕೆಲಸನ ಸಮರ್ಪಣೆ ಮಲ್ಪನ ಹೆಂಚಿಗೆ ಏನಂದಾಂಡ ಒಂದು ನಮ್ಮ ಮಲ್ತಿನತ್ತು ಹುಲ ಇತ್ತಿನಕಲು ಮಲ್ಪ ಏನಂದು ಹೆಣ್ಣಿಂದಾಂಡ ಆ ಮಲ್ತಿನ ಕೆಲಸನ ದೇವರಿಗೆ ಸಮರ್ಪಣೆ ಮಲ್ತಿಲಕ ಆಪುಂಡು ಅಂಚ ಈ ಕ್ಷೇತ್ರಗೂ ಈ ದೇವರಿಗೆ ಈ ಸಾನ್ನಿಧ್ಯಕ್ಕೆ ಓಡಾಯ್ಲಕ ಅಕಲು ಮಲ್ಪಾದೇರಿ
ನಂಗೊಂಜಿ ಐಟೊಂಜಿ ಸೇರ್ ನಂಚಿತನ ಯೋಗ ಅಕಲ ಅನುಗ್ರಹದಾರ ಮುಲ್ತ ಶಿಲ್ಪಿಲೆಗಾವಡು ಮರತ ಕೆಲಸಗಾವಡು ಕಾರ್ಯಕರ್ತರ್ನಾಗ್ಲೆಗಾವಡು ದಿಗದುಂಡು ಅಂಚಿತನ ಒಂಜಿ ಧನ್ಯತಾ ಭಾವ ಒಂದೊಂಜಿ ಜೀರ್ಣೋದ್ಧಾರ ಪೊರ್ಲುಡ ಆತನ ಎಡ್ಡೆ ಕೆಲಸ ಏರ್ ಬತ್ತುಂಡಲ್ಲ ಅವ ಮೆಚ್ಚಿನ ಅಂಚಿತನ ಕೆಲಸ ದೇವರಿಗೆ ಹಿತಾವು ಭಕ್ತರಿಗೆ ಹಿತಾವು ಮುಖ್ಯ ರಡ್ಲಾವಡು ದೇವರಿಗೆ ಹಿತಾದ ಭಕ್ತರ್ನಾಗಲೆ ತೂಪಿನಗಲೆ ಹಿತ ಜಡ ಒಂದು ದಾದಪ್ಪ ಒಂದು ಬಣಂದು ಹೋಗ್ತೇವೆ ಕೇವಲ ಭಕ್ತರ್ನಾಗಲೆ ಹಿತ ಅಂತಲ್ಲ ಯಾವುದು ಅವು ಶಾಸ್ತ್ರೀಯತೆ ಬೋಡು ಆಯಾ ಸೂತ್ರ ಪ್ರಮಾಣ ಪೂರ ಸರಿ ಬೋಡು ರಡ್ಲ ಬೋಡು ಅಂಜ ರಡ್ಡು ರೀತಿಡ್ಲ ಉತ್ಕೃಷ್ಟ ಮಟ್ಟಡು ಉಲಾಯಿತ್ನ ಉಳ್ಳಾಲ್ತಿ ಹಬ್ಬಲ ಧರ್ಮ ರಸುಲ್ಲ ಮಲ್ಪಾದರಿ ಐಟ್ ಪಾಲು ಪಡೆದಮ್ನಿಯರ ಇತ್ತನ ಯೋಗಲ್ ನಾಕಲ ಅನುಗ್ರಹ ಮಲ್ತದೇರಿ ಇನ್ನಿತದ್ದೇನಟ್ಟು ಅವಿನ ಗುರುತಿಸಾದ ಸನ್ಮಾನಲ್ ಮಲ್ತದಾರೆ ಬಹಳ ಸಂತೋಷ ಆತಂಡು ಜೀವನಟು ಮದಪಂದಿನಂಚಿತ್ತನ ಒಂಜಿ ಘಟ್ಟಾನ ಅಕಲ್ ಪೂರ ಒದಗಾದರಿ ನಿಕಲ್ಪೂದ ಒದಗಾದರಿ ನಡೆದವರ ಮಾತಿರಕಲ ಆ ದೇವರ ನಾಕಲು ಅನುಗ್ರಹ ಮಲ್ಪಡು ಇತ್ತ ಕಟ್ಟಿನ ಆ ಕಟ್ಟೋಣ ಪೂರ ಪ್ರಾಕೃತಿಕ ವಿಕೋಪಕ್ಕೆ ಒಯ್ಕಲ ತೊಂದರೆ ಒಂದಿಲಕ ಸುಭದ್ರಾದ ಒರಿಯಡು ತನ್ಮೂಲಕ ಆ ದೇವ ಸಾನ್ನಿಧ್ಯ ದಿನೇ ದಿನೇ ಅಭಿವೃದ್ಧಿ ಆದ ಮಾತೆರೆಗಳ ಅಲೋಕ ಕ್ಷೇಮನ ಆ ದೇವರ ನಾಕಲು ಅನುಗ್ರಹ ಮಲ್ಪಡೊಂದು ಯಾನ ನಟ್ಟೊಂದು ಎನ್ನ ರಡ್ಡು ಪಾತೆರನ್ನು ಮುಗಿಪಾಯ ವಂದನೆಗಳು ಅವಳು ಮಾತೆರೆನ ಸೇರ್ಪ ಒಂದು ಈ ಜೀರ್ಣೋದ್ಧಾರಗೂ ನಮ್ಮ ಸಾಫಲ್ಯ ಸಂಘ ಅಂಚನೆ ಕೆಲಸ ಮಂತಿನೆಟ್ಟು ಇನಿ ಎಂಕ್ಲೆಗೆ ಒಂಜಿ ಭಾಗ್ಯ ತಿಕಂಡು ಒಂದು ಜೀರ್ಣೋದ್ಧಾರ ಆನಾಗ ಎಂಕ್ಲೆಗಳ ಅರ್ನೊಂಜಿ ಸೇವೆ ಮನ್ಪನ ಭಾಗ್ಯನು ಉಲ್ಯಾಲ್ದಿ ದೇವಿ ಎಂಕ್ಲೆಗೆ ಮನ್ಪತ್ಕೊಂಡು ಅಂಚ ಪುನಗ ಎಂಕಲ್ನ ಓ ಸೇವೆ ಎತ್ತಂಡಲ್ಲ ದುಂಬುಗಳ ಈ ಕ್ಷೇತ್ರಗೂ ಬರ್ತದೆ ಎಂಕಲ್ ಸೇವೆ ಮನ್ಪ ಬಂದು ಸಾಫಲ್ಯ ಸಂಘದ ಪರವಾದ ಮಾತ್ರೆಗಳ ಧನ್ಯವಾದ ಕೊರಂದು ಎನ್ನ ರೆಡ್ಡು ಮಾತ್ರೆ ಅಪ್ಪೆ ಉಳ್ಳಾಲ್ದಿ ಬೊಕ್ಕ ಧರ್ಮರಸಿರ್ನ ಪುಣ್ಯಕ್ಷೇತ್ರ ಉಳ್ಳಾಲ ಮುಲ್ತ ಈ ಒಂಜಿ ಬ್ರಹ್ಮಕಲಶೋತ್ಸವದ ವೇದಿಕೆಡು ಪುನರ್ ಎನ್ನ ಪ್ರೀತಿದ ಎಂಕ್ ಒಂಜಿ ಬರ್ತೋಡು ಅರಸು ಆದಿತ್ತಿನಾರು ಯಾನ ಅರ್ಣಕ್ಷೇತ್ರೋಡು ಇತ್ತೆ ಬಂದ್ರೆ ಎಂಕ್ ಭಾರಿ ಸಂತೋಷ ಆಪುಂಡು ಐಟ್ಲ ಇನಿ ಎಂಚಿತ್ತಿನ ಧರ್ಮ ಕಾರ್ಯೋಡು ಆರೆಗೆ ಅರಸು ಪೀಠ ತಿಕ್ಕೊಂಡು ಐಕಲ ಒಂಜಿ ಕಾರಣ ಉಂಡು ಯಾನ ಈ ಪೊರ್ತೋಡು ಪನೋಡು ಆಪುಂಡು ದಯಂದು ಕೇಂಡ ಯಾನ್ ಒಂಜಿ ಪೊರ್ತುಡು ರೆವೆನ್ಯೂ ಡಿಪಾರ್ಟ್ಮೆಂಟ್ ಒಂತೆ ಬದಲಿಗೆ ಕೆಲಸ ಮಲ್ದಿನ ಅಪಗ ಈ ದೇವಸ್ಥಾನಗಳಿಗೆ ಪೂರ ಒಂಜಿ ತಸ್ತಿ ಕುಂದು ತಿಕ್ಕೊಂದಿತ್ತಂಡು ಅವು ಏತಂದು ಕೇಂಡ ಐಟ್ ಒಂಜಿ ಪೊರ್ತುದ ಬತ್ತಿ ಕಟ್ಟಕನೆ ಇರಲ ಸಾಧ್ಯ ಅಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಇತ್ತಂಡು ಆಂಡ ಎಂಕಲ್ನ ಗೌರವಾನ್ವಿತ ನಾಗರಾಜ್ ಶೆಟ್ರ್ ಏಪ ಮುಜರಾಯಿ ಇಲಾಖೆಗೆ ಪೋಯರ ಅಪಗ ಅವಳು ಆರಂಭ ಅಂಡ್ ಪಂಡ್ರೆ ಎಂಕ ಭಾರಿ ಸಂತೋಷ ಆಪಣ ದಯಂದು ಕೇಂಡ ಇನಿ ಮುಜರಾಯಿ ಇಲಾಖೆ ಪನ್ಪಣ ಏರೆಗಳ ಗೊರ್ಚಿತ್ತು ಒಂಜಿ ಪೊರ್ತುಡು ಸರಕಾರೋಡು ಅಂಚಿತ್ತಿನ ಇಲಾಖೆ ಇನಿ ಓಡೆ ಮುಟ್ಟ ಕಣ ತುಂತದೇರೆಂದು ಕೇಂಡ ಐತ ಪ್ರೇರಕ ಶಕ್ತಿ ಎಂಕಲ್ನ ನಾಗರಾಜ್ ಶೆಟ್ರ್ ಪಂಡ್ರೆ ಎಂಕ ಭಾರಿ ಸಂತೋಷ ಆಪುಂಡು ಬಹುಶಃ ಆ ಪೊರ್ತುಡು ಆರು ಮಲ್ತಿನ ಕ್ರಾಂತಿರ್ದವರೆ ಇನಿ ಅವರಿಗೆ ಮಸ್ತ್ ಕಡೆಟ್ ಇಂಚಿತ್ತಿನ ಬ್ರಹ್ಮ ಕಲಶೋಡು ಇನಿ ಮಲ್ಲ ಅರೆಗೆ ಒಂಜಿ ಸ್ಥಾನ ತಿಕ್ಕುನಂಚಿತ್ತಿನ ಯೋಗ ಭಾಗ್ಯನು ನಮ್ಮ ನಂಬಿನಂಚಿತ್ತಿನ ದೈವ ದೇವರು ಕೊಡ್ತೀರ ಪಂಡ ಖಂಡಿತವಾದ್ಲ ತಪ್ಪ ಒಂದು ಜ್ಞಾನ ಪನ್ನೋಡಪ್ಪಂಡು ಐದು ಬೊಕ್ಕ ನಮ್ಮ ಕೋಟ ಶ್ರೀನಿವಾಸ ಪೂಜಾರಿಲ್ಲ ಐಟ್ ಬಾರಿ ಮಲ್ಲ ಕ್ರಾಂತಿನ ಮಲ್ದೇರ ಪಂಡ್ರೆ ಈಗ ಭಾರಿ ಸಂತೋಷ ಆಪುಡು ಅಕುಲ ಮಲ್ತಿನಂಚಿತ್ತಿನ ಈ ಕ್ರಾಂತಿಡ್ ಬಹುಶಃ ಎಂಕಲ್ ನಂಚಿತ್ತಿನ ಒಂಜಿ ಕಟ್ಟ ಕಡೆತ ಎಂಕಲ್ ಒಂಜಿ ಕ್ಷೇತ್ರೋಡು ಸೇವೆ ಮಲ್ಪನಕುಲು ಎಂಕುಲು ಪಂಬದ ಸಮುದಾಯದಕುಲು ಇನ್ನು ಎಂಕುಲ್ಲ ಒಂಜಾತ್ ಈ ಕ್ಷೇತ್ರೊಳ್ಳೆಡೆ ಒಂಜಾತ್ ಸಂಬಳ ಪಡೆಪ ಅಂದಂಡ ಅಕುಲು ಮಲ್ದಿನಂಚಿತ್ತಿನ ಆ ಸಾಧನೆ ಮಲ್ಲ ಅಂದ್ ಯಾನ್ ಈ ಪೊರ್ತುಡು ಪನೋಡಾಪುನ ಅಂಚಿತ್ತಿನ ಗೌರವಾನ್ವಿತ ಗುರ್ಕಾರ್ಯನ ಅರೇನು ವಂದನೆ ಮಲ್ತೊಂದು ಅಂಚನೆ ವೇದಿಕೆಡು ಎಂಕಲ್ನ ಈ ಕ್ಷೇತ್ರದ ತಂತ್ರಸ್ಥಾನ ಇತ್ತದ ಆ ತಂತ್ರ ಗಾರಿಕೆದ ಆ ಒಂಜಿ ಕೆಲಸ ಕಾರ್ಯವನ್ನು ಮಾತ ಬಾರಿ ಪೊರ್ಲುಡು ಆರೊಂಜಿ ಪಾತೆರ ಬಂಡೇರ ಅವನು ಪಣ್ಣಗನೆ ನಮಕ್ ಬಾರಿ ಒಂಜಿ ರೋಮಾಂಚನ ಆಪುಂಡು ದಯಂದು ಕೇಂಡ ಎನಿಕೋಡೆಡು ನಮ್ಮ ಮಾತ ತೂಪ ಒಂಜಿ ಆತ ಬದಲಾವಣೆಯನ್ನು ಮಲ್ಪುನ ಹಂಚಿತ್ತಿನ ಆಂಡ ಈ ಭಕ್ತಿ ಪನ್ಪುನ ಏಪ ಈ ಕ್ಷೇತ್ರೋಡು ಆ ನಮ್ಮ ಹಿರಿಯಕುಲ ಆ ಭಕ್ತಿಡ್ ಆರಾಧನೆ ಮಲ್ತನಂಚಿತ್ತಿನ ಕ್ಷೇತ್ರ ಅವು ಬದಲಾವಣೆ ಆಯರ ಬಲ್ಲಿ ಪನ್ಪುನಂಚಿತ್ತಿನ ಸೂಚನೆ ಎಂಕ ಆ ಒಂಜಿ ದಿಕ್ಸೂಚಿನ ಪತ್ತನೆಯನ್ನೇ ಕೊರಿಯರ ಪನ್ಪುನಂಚಿತ್ತಿನ ಆ ಒಂಜಿ ಪಾತೆರನ್ನು ಎಂಕಲ್ನ ತಂತ್ರಿಲು ಪನ್ನಗ ನಮ್ಮ ಆಲೋಚನೆ ಮಲ್ಪಡು ಇತ್ತದ ಕೆಲವಾತು ವ್ಯವಸ್ಥೆಲೆಡ್ ಅವೆಲ್ಲ ಬದಲಾವಣೆ ಮಲ್ಪಿರ ಅಂಡ ಈ ನಮ್ಮ ತಂತ್ರಿಲು ಅವೇನ ಮಾತ ಬದಲಾವಣೆ ಮಲ್ಪಂದೆ ಎಂಕ ಅವು ದೈವಳು ಕೊರ್ನಂಚಿನ ಪ್ರೇರೇಪಣೆ ಪಂಡದೆ ಐಕ್ ಸರಿಯಾದ ವ್ಯವಸ್ಥೆ ಮಲ್ದೇರ ಪಂಡ ಅರ್ನ ಆ ಒಂಜಿ ಗುಣವನ್ನು ನಮ್ಮ ಈ ಪೊರ್ತುಡು ಮೆಚ್ಚೋಡಾಪುಣ ಅಂಚಿತ್ತಿನ ತಂತ್ರಿಲು ನಮ್ಮ ಕ್ಷೇತ್ರದ ಬಗ್ಗೆ ಮಸ್ತ್ ವಿಚಾರಗಳು ತಿರುಪಾಯರ ಅಂಚನೆ ಎಂಕ್ ಎನ್ನ ಕ್ಷೇತ್ರೋಡು ನನೋರಿ ಅರಸ್ವಾದಿತ್ತಿನಾರ ಎಂಕಲ ಕೃಷ್ಣ ಜೆ ಪಾಲೆಮಾರ್ ಇತ್ತೇನೆ ಅರ ಬೇತೆ ಕಾರ್ಯೋರ್ದು ದುಂಪು ಇರು ಆಂಡ ಆರ್ಲ ಅಂಚೆನೆ
ಒಂಜಿ ಕರ್ನಾಟಕ ಸರ್ಕಾರದ ಸಚಿವರಾದಿತ್ತದ ಇಂಚಿತ್ತಿನ ಧರ್ಮಕ್ಷೇತ್ರ ಒಳಗೆ ಅಕುಲ್ ಕೊರ್ನಂಚಿದ ಕೊಡುಗೆ ಮಲ್ಲ ಅಂಚಾದ ಈ ಒಂಜಿ ಇಂಚಿತ್ತಿನ ಧರ್ಮ ಕಾರ್ಯಗಳು ಆನಗ ಅಕಲಿಗ ಆ ದೇವರು ಇಂಚಿತ್ತಿನ ಸೇವೆ ಮಲ್ಪಣ ಯೋಗ ಭಾಗ್ಯವನ್ನು ಕೊಡ್ತೀರಿಂದ ಪಂಡ್ರೆ ನಮಕ್ ಬಾರಿ ಸಂತೋಷ ಆಪುಣು ಅಂಚನೆ ಮತ್ತಾರ ಮೇಲೆ ವೇದಿಕೆ ಮಸ್ತ್ ಜನ ಗಣ್ಯಾತಿ ಗಣ್ಯರುಳ್ಳಿರು ಎಂಕಲ್ಲ ನವನಿ ಶೆಟ್ರು ಉಳ್ಳಿರು ಅರ್ನ ಎದುರುಡು ಎಂಕಲ್ ಪಾತಿರ್ನಗಳಂತ ಯೋಚನೆ ಮಲ್ಪಡಾಪುಣು ದಯಬಂಡ ಆತ ಭಂಡಾರ ಅರಡಲುಂಡು ಅಂಚಿತ್ತಿನ ಮಾತ ಗಣ್ಯರಂಚನ ಲೀಲಾಕ್ಷೇರ್ ಕರ್ಕೇರುಳ್ಳಿರು ಅಂಚನೆ ಬೊಂಬಾಯಿದ ಉಳ್ಳಿರು ಅಂಚನೆಗಳ ಹರಿಶಣ್ಣ ಉಳ್ಳಿರು ಮಕ್ಕಳೇನು ಮಾತಿರಲ್ಲ ಒಂದನೆ ಮಲ್ತೊಂದು ಯಾನ್ ಹೆಚ್ಚ ಪಾತ್ರ ಪೋಪಿ ಇತ್ತ ನಿಕುಲ್ ಮಾತ ನಿರೀಕ್ಷೆ ಉಳ್ಳಾರ ಅಂಚಾದ ನಿಕಲ್ನ ನಿರೀಕ್ಷೆಗೆ ಯಾನ್ ಅವೇನು ಹಾಳು ಮಲ್ಪುಜಿ ಅಂಚಾದ ಪುನಗ ರಡ್ಡೆ ಪಾತ್ರ ಯಾನ್ ಪಂಡ್ರೆ ಇಚ್ಛ ಮಲ್ಪದ ದಯಂದಿಕೇಂಡ ಈ ಕ್ಷೇತ್ರೋಡು ಎಂಕಲೆಗ್ಲ ಈ ಕ್ಷೇತ್ರ ಬಾರಿ ಅನ್ಯೋನ್ಯವಾಯಿನ ಸಂಬಂಧ ಉಂಟು ದಯಂದಿಕೇಂಡ ಎಂಕುಲ ಪಂಬದ ಸಮುದಾಯದಗಳು ಇನಿ ಈ ಕ್ಷೇತ್ರ ಇಂಚಿತ್ತಿನ ಕ್ಷೇತ್ರೋಡು ಇನಿಲ ಕಿಂಬಾಡಿದ ಎನ್ನ ಅಜ್ಜೇರ್ನ ಕೊರಗಪ್ಪ ಅಜ್ಜೇರ್ನ ಆ ಪರಂಪರೆ ಒರಿದನಿಂದ ಮುಕ್ತ ಕ್ಷೇತ್ರದ ಈ ಒಂಜಿ ವ್ಯಾಪ್ತಿದ ಜನಕಲ್ನ ಆ ಒಂಜಿ ಉಡಲೆಂಚಿನಂದು ಆ ನೀ ಪುರ್ತುಡು ಪನೋಡಾಪುಂಡು ದಯಂದಿಕೇಂಡ ಕೊರಗಪ್ಪ ಪಂಬದೇರ್ ಅಕುಲು ವಾ ರೀತಿಡ್ ಕೆಲಸ ಕಾರ್ಯ ಮಲ್ತೊಂದಿತ್ತಂಡಲ್ಲ ಈ ಖಾಲಿ ಬತ್ತದ ಉಂತುಂಡೆ ಪನ್ಪುಣಂಚಿತ್ರ ಎಂಕುಲು ಎನ್ನ ಪಪ್ಪನಕುಲು ಪಣೊಂದಿತ್ತೇರು ಆ ಪೊರ್ತುಡು ದಯಂದಿಕೇಂಡ ಈ ನಿಕ್ ತೀರುಜಿಂದ ದಾಲ ಐತ ಬಗ್ಗೆ ಚಿಂತೆ ಮಲ್ಪೊಚ್ಚಿ ಕೊರಗಪ್ಪ ಈ ಖಾಲಿ ಬತ್ತದ ಚಿರಿಮುಡಿಯರ್ದು ಕುಲ್ಯಾಡ ಯಾವ ಪನ್ಪಿನಂಚಿತ್ತಿನ ಅಂಚಿತ್ತಿನ ಒಂಜಿ ಉಡಾಲದ ಜನಕುಲು ಈ ಕ್ಷೇತ್ರೋಡು ಉಳ್ಳೇರ ಪಂಡ್ರೆ ನಮಕ್ ಬಾರಿ ಸಂತೋಷ ಆಪುಂಡು ಐತ ಪ್ರತೀಕವಾದೆ ಇನಿ ಈ ಕ್ಷೇತ್ರ ಅಕಲ್ನ ಒಂಜಿ ಪರಂಪರೆ ಇನಿಕ್ಲ ಒರಿದನಿಂದ ಪಂಡ್ರೆ ಬಾರಿ ಸಂತೋಷ ಆಪುಂಡು ಐಟ್ಲ ಇನಿ ಯಾನ್ ಪಂಬದರ ದೈವಾದಿಗರ ಸಮಾಜ ಸಂಘದ ಅಧ್ಯಕ್ಷೆ ಐತ ಒಟ್ಟಿಗೆ ಎಂಕ್ ಬೆರಿತಾಂಗ ಅದು ಇನಿ ಈ ಕ್ಷೇತ್ರೋಡು ಸೇವೆ ಮಲ್ಪುನ ಚಿತ್ರ ಎಂಕಲ ಪ್ರಕಾಶಣ್ಣೆ ಅರೇನು ತ್ಯಾಂಪ ಅಂದ ಎಂಕುಲು ಎಂಕಲ ಅಂದೇಟ ಪನ್ಪ ಎಂಕುಲು ಅಂಚಿತ್ತಿನ ಪ್ರಕಾಶಣ್ಣೆ ಇನಿ ಏನನ್ಲ ಈ ಒಂಜಿ ವೇದಿಕೆಡು ಕುಳ್ಳರೆ ಎಂಕ ಆಪೆ ಉಳ್ಳಾಲ್ದಿನ ಅನುಗ್ರಹಡು ಎಂಕ್ ಆ ಯೋಗ ಭಾಗ್ಯ ತಿಕ್ಕನಿಂದ ಪಂಡ್ರೆ ಎಂಕ ಬಾರಿ ಸಂತೋಷ ಆಪುಡು ಅಂಚಿತ್ತಿನ ಪ್ರಕಾಶಣ್ಣೆ ಆರ್ಲಂಚೆನೆ ಸಮಾಜಮುಖಿಯಾದ ಮಸ್ತ್ ಕೆಲಸ ಕಾರ್ಯನು ಮಲ್ಪುನಂಚಿತ್ತಿನ ಬಕ್ಕೊಂಜಿ ಯಾನ್ ಈ ಕ್ಷೇತ್ರೋಡು ಸೇವೆ ಮಲ್ಪುನ ಪ್ರಕಾಶಣ್ಣನ ಬಗೆಟ್ ಒಂಜಿ ವಿಚಾರ ನಿಕಲ ಗಮನ ಕನೋಡಾಪುಂಡು ದಯಂದಿಕೇಂಡ ಆರ್ ಈ ಕ್ಷೇತ್ರೋಡು ಸೇವೆ ಮಲ್ಪುನ ಹಿಡಿದು ದುಂಬು ಆರ್ ಓಲ್ಲ ನೇಮ ಕಟ್ಟದಿನಾರು ಆಂಡ ಆರು ಎತೋ ಜನ ಮಲ್ಲ ಮಲ್ಲ ಎಂಕಲ್ನ ನೇಮದ ಕಲಾವಿದರಿಗೆ ಆರ್ ಬೆರಿತಾಂಗಿತ್ತದ ಅಕಲೇನು ಕಷ್ಟ ಕಾಲೊಡ್ಲ ಅಕಲೆಗು ಯಾವ ರೀತಿದ ಸಹಕಾರನು ಬೋಡ ಐತ ಪಿರೌಡಿತ್ತದ ಮಸ್ತ್ ಅನುಭವನು ಪಡೆಯನಂಚಿತ್ತಿನ ವ್ಯಕ್ತಿ ಅಂಚಾದ ಒಂಜಿ ಪೊರ್ತುಡು ಆ ಕಿಂಬಾಡಿದ ಕೊರಗಪ್ಪಣ್ಣನ ಎಂಕಲ ಕೊರಗಪ್ಪಜ್ಜರ್ನ ಆ ಸಂಸಾರ ಈ ಕ್ಷೇತ್ರೋಡು ನನ್ನ ನೇಮ ಕಟ್ಟುನ ವ್ಯವಸ್ಥೆ ಇಜ್ಜಾದಾದ ಪನ್ಪುನಂಚಿತ್ರ ಸಂದರ್ಭ ಇತ್ತನ ಆಂಡ ಅಪಗ ಅವೇನು ಆ ಕ್ಷೇತ್ರೋಡು ಆ ಉಳ್ಳಾದಿನ ಅನುಗ್ರಹ ಪ್ರಕಾರ ಅವೇನು ನಿಷ್ಠೆಡ್ ಮಲ್ತಿನಾರು ಆರ್ ಅಲ್ತ ಪೊದ್ದೆ ಅಂಡಲ ಇನ್ನು ಎಂಕಲ ಪ್ರಕಾಶಣ್ಣೆ ಬಾರಿ ನಿಷ್ಠೆಡ್ ಈ ಕ್ಷೇತ್ರೋಡು ಸೇವೆನ ಮಲ್ತೊಂದುಳ್ಳೇರು ಪಂಡ್ರೆ ಎಂಕ ಬಾರಿ ಸಂತೋಷ ಆಪುಣು ಅಂಚಿತ್ತಿನ ಪ್ರಕಾಶಣ್ಣಗೆ ಈ ಪೊರ್ತುಡು ಉಡಲು ದಿಂಜಿನ ಎನ್ನ ಸೋಲ್ಮೇಲಿನ ಸಂದೇತ ಮಲ್ಪ ಮಾತ್ರ ಎತ್ತಂದೆ ಇನಿ ಮಾತ ಸಮುದಾಯದ ಕ್ಲೇನ್ಲ ಈ ಉಳಿಯ ಕ್ಷೇತ್ರ ಪಂಡ ಬಹುಶಃ ನಮ್ಮ ದೇಶದ ಒಂಜಿ ಪರಂಪರೆ ಮೂಲುಂಡು ಎಂಚಂದಿಕೇಂಡ ಮಾತ ಜಾತಿ ಜನಾಂಗಲ ಇನಿ ಈ ಉಳ್ಳಿಯ ಕ್ಷೇತ್ರ ಉಂಡು ಇನಿ ಅಂತೋಣಿ ಪನ್ಪುನಂಚಿತ್ತಿನ ಪುದಾರಡಿ ಲೆಪ್ಪುನಂಚಿತ್ತ ವ್ಯವಸ್ಥೆ ಉಂಡು ಅಂಚನೆ ನಮ್ಮ ಸಾಯ್ಬೇರನ ಕ್ಲೇನ್ಲ ಅಕ್ಲೆಗ್ಲ ಮೂಲು ಸ್ಥಾನಮಾನ ಉಂಡು ಅಂಚನೆ ಮಾತ ಜನಾಂಗೋಗ್ಲ ಐಟ್ಲ ಐತ ಒಂಜಿ ಪ್ರತೀಕವಾದ ಬಹುಶಃ ಇನಿ ಯಾನ ಪಂಬದ ಸಮುದಾಯದಿಂದ ಅಂಡಲ ಎಂಕಲ ಒಂಜಿ ಇನಿ ವೇದಿಕೆಡು ಸ್ಥಾನಮಾನ ಕೊರ್ನಂಚಿತ್ತಿನ ನಿಕಲ್ನ ಗುಣ ಈ ಪೊರ್ತುಡು ಯಾನ್ ಖಂಡಿತವಾದ್ಲ ನೆನಪಡಾಪುಣ ಅಂಚಿತ್ತಿನ ಭಕ್ತಿ ಅಂಚಿತ್ತಿನ ಭಾವ ನಿಕಲ್ದ ಇತ್ತಿನೇರ್ದಾದ್ರೆ ಈ ಕ್ಷೇತ್ರೋಡು ನನಾತ್ ಅಪ್ಪೆ ಉಳ್ಳಾಲ್ದಿನ ಕಾರ್ಣಿಕ ನೆಗತ್ತು ಬರ್ಪುಡು ಧರ್ಮರಕ್ಷಣ ಕಾರ್ಯಕ ನೆಗತ್ತು ಬರ್ಪುಡು ಪನ್ಪನ ಪಾತೆರದ ಒಟ್ಟಿಗೆ ಎಂಕ ಪಾತೆರ ಅವಕಾಶ ಮಲ್ತುಕೊರ್ನ ನಿಕಲಿಗೆ ಮಾತೆರೆಗ್ಲ ಉಡಾಲು ದಿಂಜಿನ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತದೆ ಎನ್ನ ರಡ್ಡು ಪಾತೆರನು ಮುಗಿತಲ್ಲ ಮಲ್ಪೆ ಮಾತೆರೆಗ್ಲ ಸೊಲ್ಮೇಲೆ ಪುನಃ ಈ ಉಳ್ಳಾಲ್ತಿ ನಮ್ಮ ಧರ್ಮರಸರ ಈ ಸ್ಥಾನಗ ಎಂಕ್ಲಿನದೆಲ್ಲ ಸಂಬಂಧ ದೂರ ಇದ್ದಿ ಎನ್ನ ಬಾಲ್ಯ ಅವಸ್ಥೆಡು ಯಾನು ಈ ಮೂಲು ಬರಂದು ಅಪಗದಲ್ಲ ಹೆಚ್ಚು ಜ್ಞಾನ ಇಜ್ಜಿನ ಅಂಡಲ ಇತ್ತಮಟ ಈ ಅಪ್ಪನ ಪಕ್ಕ ಧರ್ಮರಸದ ಈ ಕ್ಷೇತ್ರದ ಅನುಭವ ಮಂತೊಂದೇ ಒಳ್ಳೆ ಪಂಡ ವಿಶೇಷ ಪನ್ನಡ ಮೂಲು ಭಕ್ತಿಗೆ ಶಕ್ತಿ ಬಕ್ಕ ನಮ್ಮ ಆ ಒಂಜಿ ಮೇತ ಒಂಜಿ ಅನ್ನ ಗಂಧದ ಅವಿನ ಸಂಜೀವಿನಿ ಮಂತ ಕೊರ್ಪನಂಚಿನ ಆ ಒಂಜಿ ಅರ್ನ ಒಂಜಿ ನಮ್ಮ ಜನಕ್ಲಿಗೆ ಕಷ್ಟ ಇತ್ತಿನಕ್ಲಿಗೆ ಎಂಚಿನ ಒಂಜಿ ಇತ್ತಿನಕ್ಲಿಗೆ ಅರ್ನ ಒಂಜಿ ಅಭಯ ಅವೊಂಜಿ ಇತ್ತೆ ಮುಟ್ಟಲ ದುನಿಯಾಡು ಸಮಾಜಡು ಮಸ್ತ್ ಬದಲಾವಣೆ ಆತನ ಆಂಡ ಆ ಸತ್ಯ
ಇತ್ತ ಮುಟಲ ಒರಿದಿಲ್ಲ ಅಂಚಿನ ಒಂಜಿ ಪವಿತ್ರ ಕ್ಷೇತ್ರ ನಮಕ್ ಬೇತ ತಿಕ್ಕುಡು ತುಯ್ಯರ ತಿಕ್ಕುಜಿ ಅಂಚನೆ ನಮ್ಮ ಮೂಲೆಣ್ಣೆ ಆರು ರೆಡ್ಡು ತರದ ಭಕ್ತಿ ಮಂತೊಂದುಲ್ಲೇರು ಒಂಜಿ ಉಳ್ಳಾಲ್ತಿ ಅರ್ಪಿ ಧರ್ಮರಸರುನ ಸತ್ಯ ಧರ್ಮದ ಭಕ್ತಿ ಮಂತೊಂದುಲ್ಲೇರು ಅಂಚೆನೆ ನಮ್ಮ ಸಾವಿರಾರು ಜನ ಈ ಕ್ಷೇತ್ರಕ್ಕೆ ಬರ್ಪನ ಅಕ್ಲು ಕಷ್ಟಡ್ ಉಪ್ಪಡು ಇಂಚಿನಾಂಡಲ ಒಂಜಿ ತಕ್ಲೀಫ್ ಉಪ್ಪಡು ಆರೋಗ್ಯದ ಉಪ್ಪಡು ಪರಿವಾರದ ಇಂಚಿನ ಸಮಸ್ಯೆ ಇತ್ತನ ಇಂಚಿನಲ್ಲ ವಾತಾವರಣದ ಸಮಸ್ಯೆ ಇತ್ತನಲ್ಲ ಕಣ್ಣೀರು ಬತ್ತದ ಮೂಲ ಒಡ್ಡನಾಗ ಆ ಕಣ್ಣೀರು ಒರೆಸದು ಆ ದೇವರಿಗೆ ಆರು ಪ್ರಾರ್ಥನೆ ಮಂತದ್ದು ಆಯ್ತಾ ಇಂಬು ಅಕ್ಲೆ ಕೊದ್ದು ಮುಲ್ದುಡ್ದು ಪೋನಾಗ ಖುಷಿಟ್ಟು ತೆಲ್ತಂದು ಪೋಪನ ಒಂಜಿ ಅನುಭವ ಇಂಕ್ಲೆಗ್ ಸುಮಾರು ತಿಕ್ಕಡ ಆತನು ಆ ಅನುಭವನ ಇನ್ನು ಈ ಯೋಗ ಬಂದಾಗ ನಮ್ಮ ಭಕ್ತರಡವೇನು ಶೇರ್ ಮಂತಿದಿನ ಅವೊಂದು ನಮ್ಮ ದೇವರಿಗೆ ಒಂದು ಅಪಮಾನ ಆಗಿಲ್ಲಕ್ಕನೆ ಅಂಜದು ಪುನಗ ಈ ನಮ್ಮ ಈ ಕ್ಷೇತ್ರದ ಈ ಬ್ರಹ್ಮ ಕಲಶ ಉತ್ಸವದ ಒಂಜಿ ನಮಕ್ ನಮ್ಮ ಭಕ್ತಾದಿಗಳನ್ನ ಒಂದೇ ಉಪ್ಪನಿ ಬಂಡ ಅಕಲು ಕರ್ಮಣ್ಯವಾದಿಗಾರಸ್ತು ಮಹಾಫಲೇಶು ಕದಾಚನಂ ಈ ಗಣ್ಯ ವಕ್ತಿನಕಲು ಇನಿ ನಮ್ಮ ಡಯಸಿಡ್ಲ ಉಳ್ಳೇರು ಅಂಜನೆ ಇರತೆ ಸಾವಿರಾರು ಜನ ಮೂಲು ನಮ್ಮ ಕೆಲಸ ಮಂತಿನಕುಲ್ಲ ಉಳ್ಳೇರು ಈ ದೇವಸ್ಥಾನಡು ಇಂಡೈರೆಕ್ಟ್ಲಿ ಡೈರೆಕ್ಟ್ಲಿ ಅಕ್ಲೆನ ಒಂಜೇ ಮನಸ್ಸು ಉಪ್ಪಣಿ ಕರ್ಮಣ್ಯವಾದಿಗಾರಸ್ತು ಮಹಾಫಲೇಶು ಕದಾಚನಂ ಅಕ್ಲೆನ ಒಂಜೇ ಅಕ್ಲೆನ ಡಿಮಾಂಡ್ ಪಂಡ ದೇವರನ್ನ ಆಶೀರ್ವಾದ ಇಂಗ್ಲೇಜ್ ಬೋರ್ಡು ಭಕ್ತಿ ಇಂಗ್ಲೇಜ್ ದಾಲಗುಚ್ಚಿ ದೇವರನ್ನ ಆಶೀರ್ವಾದನೆ ನಮ್ಮ ಪರಮ ಸಂಪತ್ತು ಪಂಡದ ಒಂಜಿ ಸ್ವಾರ್ಥ ಇಜ್ಜಂದ್ರೆ ನಮ್ಮ ಕಾರ್ಯಕರ್ತರು ಒಲ್ತು ದೂರ ಬೈದಿನ ಜನಕುಲು ಆ ಒಂದು ಉದ್ದೇಶದ ಬತ್ತದ ಈ ಅಪ್ಪನ ಈ ಕ್ಷೇತ್ರದ ನಮ್ಮ ನೇಟ್ ಸೇವೆಡು ತೊಡಗಿಸಿನ ಅವು ನಮ್ಮ ಮಾಲ್ಗ ಮಾತರೆಗಳ ಒಂದೊಂದು ವಿಶೇಷವಾದ ತೋಜಿನ ಬರ್ಪನ ಮೂಲ ಈ ಸತ್ಯ ಅಂಚದುಪ್ಪನಗ ನನಲ ನಮ್ಮ ಮಾತೆಲ್ಲ ಕೂಡ್ದು ಈ ದೇವರನ್ನ ಅನುಗ್ರಹಕ್ಕೆ ಒಂದು ಮನ್ಪರೆ ಬೋಡಾದು ಅದನ್ನ ಆಶೀರ್ವಾದ ಮಾತೆಲ್ಲ ತಿಕ್ಕೋದು ನನ್ನೆಲ್ಲ ದುಂಬಾಗ್ಲ ಬಹುಶಃ ಎಂಚ ಹಿಸ್ಟ್ರಿ ಇತ್ತಂದು ಅಂಚನೆ ನಮ್ಮ ಬರ್ಪನ ಸಮಯಗಳ ಈ ಒಂದು ದೇವರನ್ನ ಒಂದು ವಿಶೇಷ ಆಶೀರ್ವಾದ ಚಿರಂತರ ನಮ್ಮ ಮಾತೆರುಗಳ ತಿಕ್ಕೋಡು ಬಂದರ ಒಂದು ಭಾವನೆಡು ಯಾನೊಂದು ಎರಡು ಪಾತ್ರ ಪಂಡಿದ ಇನಿತ ಈ ಅವಕಾಶ ಮಂತಕೂರ್ನ ನಮ್ಮ ಮ್ಯಾನೇಜ್ಮೆಂಟ್ಗಳ ನಮ್ಮ ಉಲ್ಲಲ್ತಿ ಅಪ್ಪನ ಸೇವೆ ಮಂಪನ ನಮ್ಮ ಮೂಲ್ಯಂಡಗಳ ವಿಶೇಷವಾದ ಧರ್ಮದರ್ಶಿ ಅರ್ನ ಒಂಜಿ ಆಶೀರ್ವಾದ ಇಜ್ಜಂದೆ ನಮಕ್ ದೇವರ ಬಕ್ಕ ನಮ್ಮ ನಡುಟೊಪ್ಪನಿ ಆರೆ ಎಂಕ್ಲಿನ ದುಃಖನ ಅರೆಗೆ ತೆರಿಪಾದ ಅರ್ನ ಅನುಗ್ರಹನ ಎಂಕ್ಲಿಗೆ ತೆರಿಪಾವನ ಅವೊಂದು ವಿಶಿಷ್ಟವಾದ ಕೆಲಸ ಅವು ಬಾರಿ ಪೊರ್ಲುಡಾರು ಮಂತೊಂದಿಲೇರು ಅರೆಗಳ ಧನ್ಯವಾದ ಅರ್ಪಂದು ఒక ಮಾತರೆಗಳ ಸೊಲ್ಮೆನ ಸಂಬಂಧ ಈ ರಡ್ಡು ಪಾತ್ರ ಎಂಗ್ಲಿಗೆ ಪಾತ್ರ ಕೊನೆ ಅವಕಾಶ ಮಂತಿನೆಗ್ಲಿಗೆ ಮಾತರೆಗಳ ಧನ್ಯವಾದ. ಕ್ಷೇತ್ರದ ಮಿತ್ತುಪ್ಪುನ ಭಕ್ತಿ ಜನಕಲ್ನ ಮಿತ್ತುಪ್ಪುನ ಪ್ರೀತಿರ್ದಾದ ಮುಂಬೈಡ್ದು ಬತದ ಎಂಕ್ಲೇನ ಇನಿತ ಕೂಟಡು ಸೇರ್ನಂಚಿನ ಶ್ರೀ ರಾಜೇಂದ್ರ ನಾಯಕ್ ಇರೆಗ್ ಧನ್ಯವಾದಲೇನು ಪನೊಂದು ವೇದಿಕೆದ ಮಿತ್ತುಪ್ಪುನ ನಮ್ಮ ಕುಡ್ಲ ಟಿವಿ ಚಾನೆಲ್ದ ನಿರ್ದೇಶಕರಾಯನಂಚಿನ ಲೀಲಾಕ್ಷ ಕರ್ಕೇರ ಮೇರು ಹಿತ ನುಡಿಕ್ಲೇನು ಕೊರಡೊಂದು ಕೇನೊಂದಿಲ್ಲ. ನಮಸ್ಕಾರ. ವೇದಿಕೆದ ಮಿತ್ತಿತ್ತಿನ ಮಾತ ಗಣ್ಯರೇ ಸೇದಿನ ಸಭಿಕೆ ಬೊಕ ಶ್ರೀ ಉಳ್ಳಾಲ್ದಿ ಧರ್ಮರಸ ಕ್ಷೇತ್ರ ಉಳಿಯದ ಮಾತ ಅಧ್ಯಕ್ಷ ಬರ್ತಿನ ಕಾರ್ಯಂತೆ ಮಾತೆರೆಗ್ಲ ಎನ್ನ ಉಡಿಯಲ್ದಿನ ಸೊಲ್ಮೆ ಕೊರೊಂದುಲ್ಲೆ ಯಾನ್ ಎಕಡೆ ನವನೀತೆರೆ ಪಂಡೆ ಯಾನು ವೇದಿಕೆರೆ ಮಿತ್ತರುಜಿ ಕಾರ್ಯಕ್ರಮ ಒಂದು ನಮ್ಮನೆ ಕಾರ್ಯಕ್ರಮ ದಯಮನ್ನಾಂಡ ಉಳ್ಳ್ಯ ಕ್ಷೇತ್ರಗಳ ಎಂಕಲ ಸಂಬಂಧ ಒಂದು 25 ವರ್ಷ ದುಂಬುಡಿಂಚಿ ಎಂಚ ಪಂಡನ ಎಕಡೆ ಪಂಡೆ ನವನೀತೆರೆ ಜಯಂತ್ ಉಳ್ಳಾಲು ಇಂಕ ಮುಲ್ತ ಕನೆಕ್ಷನ್ ಮಂತ್ಕೊಡ್ತೀನಿ ಆ ಟೈಮ್ ಮುಡ್ಡಿಂಚಿ ಇಂಕಲ್ ಬರೋಂದಿಲ್ಲ ಐಟಿಡ್ ಒಕ್ಕ ಮೂಲೆ ಇಂಕ ಸಂಬಂಧ ಆಂಡು ಐಟಿಡ್ ಒಕ್ಕ ಈ ಕ್ಷೇತ್ರದ ವಿಷಯಡನೆ ಮಸ್ತ್ ತೆರಿದರೆ ಇಂಚ ಬಂದಾನಾಗ ಜಯಂತ್ ಉಳ್ಳಾಲು ಪ್ರತಿ ಸಲ ಬರ್ತದೆ ಆಫೀಸಡ್ ಪಾತಿರ್ನ ಮುಲ್ಪದ ಮೈಮೇದ ವಿಷಯ ಮೂಲ್ ದಾಂಡು ಪ್ರತಿ ಒಂಜಿಲ ಬರ್ತದೆ ಆಯ್ತಾ ವಿವರಣೆ ಕೊಡು
ಈ ಕ್ಷೇತ್ರ ಯಾನ್ಲ ಬಂದಾಗ ಮಸ್ತುಲ ಉಲೈಡ್ ಆ ವೇವ್ ಒಂಜಿ ಉಂಟು ದೇವರನ ಸಾನ್ನಿಧ್ಯದ ಸುತ್ತ ತಿರುಗಿನಾಗ ಆ ಮನಸ್ಸಿಗೊಂಜಿ ಶಾಂತಿ ತಿಕ್ಕುನ ಮನಸ್ಸಿಗೆ ಆನಂದ ತಿಕ್ಕುನ ಒಂಜಿ ಕ್ಷೇತ್ರ ಬಂದಾಂಡ ಉಲ್ಲೆ ಕ್ಷೇತ್ರ ನಮ್ಮ ಮಸ್ತ್ ದೇವಸ್ಥಾನ ಪಾಪಯಾನು ಎಕಡೆ ತಂತ್ರಿಲ್ಲ ಪಂಡೇರೆ ಮಸ್ತ್ ದೇವಸ್ಥಾನದ ಎಂಗಲ್ ಸೇವೆ ಮನ್ಪ ಆಂಡ ಮುಲ್ತ ಒಂಜಿ ವಿಶೇಷನೆ ಬೇತೆ ಉಂಟು ಮೂಲ್ ದಯಗ್ ಇಂಚ ದಯಗ್ ದಯ ಪಂಡ ಒಂದು ಅನಾದಿ ಕಾಲಟ್ಲ ಬೈದಿನ ಒಂಜಿ ಒಂದುದಾದ ಪಂಡ ಹಿರಿಯಡ್ ಕಿರಿಯರ್ ನಕ್ಕಲ್ಲ ಆ ಶ್ರದ್ಧೆ ಭಕ್ತಿ ಬಕ ಭಯ ಒಂದು ಅಕ್ಕಲೆಡ ಉಂಟು ದಯ ಪಂಡಣ ಹಿರಿಯರ್ ನಕಲು ಕಿರಿಯರ್ ನಕಲೆ ಪನೊಂದು ಇನ್ನೇನು ಇಂಚ ಎಕಡೆ ಕೃಷ್ಣ ಪಲ್ಲೆ ಮರ್ನೊಟ್ಟು ಕುಲ್ನಾಗ ಆರು ಪಂಡೇರು ಎನ್ನ ಅಪ್ಪಾಜಿ ಜನ ನಿಡೆಯಲ್ಲಿ ಎತ್ತೊಂಬರೊಂದಿತ್ತೇರು 5 ವರ್ಷದ ಪ್ರಾಯ ಸೊ ಅವೇನು ಆರೀನಿ ನೆನೆ ತೊಂದುಲ್ಲೆ ಪಂಡ ಆನಿದ ಉನ್ನೇನು ಇತ್ತೆಲ ಇನಿಕ್ಲದಾದ ಪಂಡಾಣ ಉಂದೆತ ಏರೇರೆ ಇತ್ತೆ ಅಕಲ್ ಹಿರಿಯರ್ ಆಗ್ತೇರು ಅಂಡ್ ಅಕ್ಕಲ ಜೋಕುಲೆ ಪಂದೆ ಅಕ್ಕಲ ಜೋಕುಲೆಗೆ ಅವೇನು ಕಲ್ಪದೇರು ಜೋಕುಲೆಗೆ ಎಜುಕೇಶನ್ ಕೊಂಡಯ್ಯ ಅವಜಿ ಎಜುಕೇಶನ್ ಒಟ್ಟಿಗೆ ನಮ್ಮ ಸಂಸ್ಕಾರ ಸಂಸ್ಕೃತಿನ ಕಲ್ಪವಳು ಅವು ಓಲ್ ಕಲ್ಪದಿರ್ ಬಂದಾಂಡ ಈ ಹುಳ್ಳಿಯ ಕ್ಷೇತ್ರದ ಪ್ರತಿ ಒಂಜಿ ಇಲ್ಲಡ್ಲಕ್ಕಲೆ ಕಲ್ಪದಿರವು ಆ ಸಂಸ್ಕಾರ ಸಂಸ್ಕೃತಿ ಕಲ್ಪನೆಗೋಸ್ಕರ ಇಡೇ ಬಂದಾಗ ಪ್ರತಿ ಊರಿಯಾಗ್ಲ ಅಕಲೆಗೆ ಅತಿಥ್ಯದಾದ ಕೊರೊಂದುಲ್ಲೇರ ಅಕಲೆಡ್ ಮೋಕೆಡ್ ಪಾತ್ಯರ್ದ ಅಕಲೇನು ಕುಲ್ಲಾದೊಂದು ಅವೇನು ಕಲ್ಪಡು ಬಂದಾಂಡ ನಮ್ಮ ಹುಳ್ಳಿಯ ಬರೋಡು ದಯ ಬಂದಾಂಡ ಯಾಲು ಒಂದೆಟ್ಟು ದುಂಬು ನಾಗಮಂಡಲೋತ್ಸವ ಆದಿತ್ತನು ನಾಗಮಂಡಲೋತ್ಸವ ನಗಲ ಪಾಲ್ಗೆ ತಂದಿತ್ತ ಆನಿಲ ಎಂಕಲು ತುಯಿನದಾದ ಪಂದಾಂಡ ಉಳ್ಳಾಲ ಊರ್ದಕಲ್ನ ಒಂಜಿ ಮೋಕೆ ಪ್ರೀತಿ ಕೊರ್ಪಿನ ಅವು ಓಲುಂಡ ಅಲ್ಪ ಮಾತೆರೆಗ್ಲ ಓ ಬ್ಯಾಲೆಲಕ್ಕಲೆ ಜತ್ತಂಡ ಐಟಿ ಜಯ ಪಡುವೆ ಅಂಚನೆ ಈ ಮುಲ್ಪ ಇತ್ತೆ ಮೂಲ್ಯನ್ನಾಡು ಪತ್ತಿನ ತಂತ್ರಿಲೆಡು ಪತ್ತಿನ ಕೃಷ್ಣರ ತಂತ್ರಿಲುಲ್ಲೇರು ಸೊ ಅವೇ ಪ್ರಕಾರ ಮಾತ ಸಮಾಜದ ಕಲೆಯನ್ನ ಪತ್ತಪ್ಪೆ ಜೋಕಲೆಯನ್ನು ಒಟ್ಟು ಲೆತ್ತೊಂದು ಪೋಪಿನ ಒಂಜಿ ಕ್ಷೇತ್ರ ಯಾನ್ ತುಯಿನ್ ಪಂದಾನಾಗ ಅವು ಯಾನ್ ಉಳ್ಳಿಯಾಡು ಮುಲ್ಪ ಮಾತೆಲ್ಲ ಒಂಜಿ ಆ ಗೌರವ ಪ್ರೀತಿ ಭಕ್ತಿಡ್ ನಡತೊಂದು ಪೋಪಿನ ಒಂಜಿ ಒಂದು ತುಂಡನು ಅಂಡ ಯಾನ್ ಮುಲ್ಪ ಈತೆ ಪನ್ಪೆ ನಮ್ಮ ಮುಲ್ಪ ಸೇವೆ ರೂಪಾಡಿ ನಮ್ಮ ದಾದ ಬೆಲೆ ಮನ್ಪನ ಅವು ಎಂಕಲೆ ಆ ಜನ್ಮದ ಪುಣ್ಯದ ಫಲ ತಿಕ್ಕದನ್ನು ಗೊತ್ತಿಚ್ಚಿ ಅಂಡ್ ಎಂಕಲೆ ಮಾತೆಲ್ಲ ಸೇರ್ಸದ ಅಪ್ಪೆ ಬೇಲೆ ಮನ್ಪ ಅನ್ನೋಡತೆ ಒಂದೇ ಎಂಕಲ ಪುಣ್ಯ ನಮ್ಮ ಬಂದಾದಲ್ಲ ಕನಪೆ ಪೋನಾದಲ್ಲ ದಾದ ಈ ಸಮಯಡ್ ನಮ್ಮ ದಾದ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಬಕ ದೇವರಿಗೆ ನಮ್ಮ ಕೊರ್ಪನ ಅವು ಎಂಕಲ್ಲ ಪುಣ್ಯ ನವನೀತ್ಯರ ಇನ್ನ ವಿಷಯ ನೀತು ಬಂದ್ಬೆ ನವನೀತ್ಯ ಮಸ್ತ್ ಪುಣ್ಯ ಕಮದೆ ಓ ಕ್ಷೇತ್ರ ಇಜ್ಜರು ಧಾರ್ಮಿಕ ಕ್ಷೇತ್ರ ಅಡುಲ್ಲೇರು ಓ ಕ್ಷೇತ್ರ ಬ್ರಹ್ಮ ಕಲಶಾವಡು ನಾಗಮಂಡಲ ಫಸ್ಟ್ ಒಂಜಿ ಪುದಾರ್ ಬರ್ಪಿನೇರು ಬಂದಾಂಡ ನವನೀತ್ಯರು ಇತ್ತೆ ಎಂಕಲ್ನ ಲಾಸ್ಟ್ ಟೈಮ್ ನಾಗಮಂಡಲ ಆನಾಗಲ್ಲ ಫಸ್ಟ್ ಪುದಾರ್ ಏರ್ನ ಬರ್ತೇನಂದ ನವನೀತ್ಯರು ಅರೇನು ಅಧ್ಯಕ್ಷರದ್ದು ಗೆತ್ತೊಂಡ ಈಗಲಿಗೂ ಒಂಜಿ 75% ನಮ್ಮ ಬೇಲೆದ ಭಾರ ಪೂರ ಪೋಪುಂಡು ಬೊಕ್ಕ ಒರಿನ್ 25% ದಯಪಂಡ ಆ ಟೈಪ್ ಹಾಕಿ ಸ್ಟ್ರಕ್ಚರ್ ರೆಡಿ ಮನ್ಪೇರು ಏರೇರೇನು ಸೇರ್ಸವಡು ಓ ಸಮಿತಿ ಮನ್ಪೋಡ ದಾದ ಮನ್ಪೋಡ ಅವೇನು ಮಾತ ಮಂತದು ಲಾಸ್ಟ್ಗೆ ಪೂರ ಆ ಕಾರ್ಯಕ್ರಮ ಈತು ಪೊರ್ಲು ನಡಪುಂಡು ಬಂದಾನಾಗ ಎಂಗಲ ಎಲ್ಲ ಒಂಜಿ ನಾಗಮಂಡಲದ ವಿಷಯ ಬಂದ್ಪ ಎಂಗಲ ಕುಟುಂಬಡ್ ಎಂಗಲೆ ದಾಲ ಮಾತ ಕುಟುಂಬ ಮಲ್ಲ ಎತ್ತನು ಆಂಡ ಒಂಜಿ ನಾಗಮಂಡಲ ಮನ್ಪೋಡು ಬಂದಾರ ಎಂಗಲ ನಾಗ ಸಾನ್ನಿಧ್ಯ ಎತ್ತಿನ ಸನ ಒಂಜಿ ಕುಡಂಜಿ ಇಲ್ಲದ ಬಿತ್ತಿಲಡು ಆ ಜಾಗಗೆ ತಂದು ಅಲ್ಪ ನಾಗಮಂಡಲ ಅದು ಇನಿ ಆ ದೇವರಿಗೆ ಒಂಜಿ 42 ಸೆನ್ಸ್ ಜಾಗನ ಎಂಕಲ್ ಖರೀದಿ ಮಂತದ್ದು ಎಂಗಲ್ ದೀವತ ಮುಂದಕ್ಕೆ ಎಂಚ ಬಂದಾಂಡ ಆ ರೂಪರೇಷೆ ಮನ್ಪುಂಡಿದೆ ಸ್ಟ್ರಕ್ಚರ್ ಮನ್ಪುಂಡೆ ವಾ ಟೈಪ್ ದಾದ ಮನ್ಪುಲಿ ಬಂದಾಂಡ ಅವು ನವನೀತ್ಯರ ಮಂತು ಕೊರ್ತೀನಿ ಅಂಚದ ಯಾಲ ನವನೀತ್ಯರ ಓ ಕಾರ್ಯಾಲಯ ಎತ್ತಂಡ ಯಾಲ ಆರೇನು ಒಂಜಿ ಪಲಾಯನ ಸ್ಥಾನ ಅಡ್ದಿದ್ದು ಯಾಲ ಅಡೆಪೋಪೆ ಅಂಚದೆ ಈ ಕಾರ್ಯಕ್ರಮ ಎಲ್ಲ ಇನ್ನು ನಾನು ಲೆತ್ತದು ನಿಕ್ ಮಾತಿರ್ಲ ನಿಖಲ್ ಮಾತಿರ್ಲ ಇಂಕ ಅವಕಾಶ ಮಂತು ಕೊಡ್ತಾನೆ ನಿಖಲೆ ಮಾತಿರ್ಲ ಎಡ್ಡಪುಂಡು ಎಲ್ಲ ನಡಪುಂಡು ಅಂಚಿನ ಬ್ರಹ್ಮ ಕಲಶದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆಪುಂಡು ಒಂದು ಎಂಕಲ ಲೈಫ್ ಎಂಕಲೆ ತಿಕ್ಕುನ ಒಂದೊಂದು ಪುಣ್ಯ ಬೆಲ ರಾಮ ಜನ್ಮ ಭೂಮಿದ ರಾಮ ಜನ್ಮ ಸ್ಥಳ ಉದೀಪನಾಪಿನ ಈ ಸಮಯಡ್ ಇಂದೇ ತಿಂಗಳೊಂದು ತಿಕ್ಕುನ ಎಂಕಲೆಗ್ ಮುಂದೆ ನಮ್ಮ ಭಾಗ್ಯ ಅವು ಉಳ್ಳಿಯ ಕ್ಷೇತ್ರ ಫಸ್ಟ್ ಇದ್ದ ಸ್ಟಾರ್ಟ್ ಆಯ್ತು ಅಂಚಾದು ನೇನು ಪೂರ ಈ ಪುಣ್ಯ ಬಯಲಾಡ ನಮ್ಮ ಮಾತೆಲ್ಲ ಪಾಲ್ಗೆ ತೊನ್ಗ ಪಂದೆ ಎನ್ಕ್ ಪಾತಿರ ಅವಕಾಶ ಕೊಡ್ತೇನೆ ಎಡ್ಡೆ ಪಂದ್ ಬೇಕಾರೆ ಅಡ್ಡು ಪಾತೆ ಅಂತಂದು ಪ್ರದೀಪ್ ಕುಮಾರ್ ಕಲ್ಕೂರಿಯರು ಈ ಪುದರ್ಲ ನಮ್ಮ ನಾಗಮಂಡಲದ ಸಂದರ್ಭದಿಂಚಿ ಇನಿ ಮುಟ್ಟಲ್ಲ ಮುಲು ಬೇತೆ ಬೇತೆ ಕಾರ್ಯಕ್ರಮ ನಮ್ಮರನ್ನೇ ಧಾರ್ಮಿಕ ವಲಯಡ್ ಸಾಹಿತ್ಯ ವಲಯಡ್
ಸೇವಾ ವಲಯಡ್ ನಮ್ಮ ತೂವೊಂದುಲ್ಲ. ಕಲ್ಕೂರ ಪ್ರತಿಷ್ಠಾನದ ಮೂಲಕ ಮಕ್ಕಳ ಕೃಷ್ಣವೇಷ ಸ್ಪರ್ಧೆ ಒಂಜಿ ರಾಷ್ಟ್ರೀಯ ಮಕ್ಕಳ ಉತ್ಸವ ಪನ್ಪಿನ ರೀತಿಡ್ ಆಚರಣೆ ಆವೊಂದುಂಡು. ಎಲ್ಲಂಜಿ ಜನವರಿ 22ನೇ ತಾರೀಕು ಇಡೀ ವಿಶ್ವನೇ ಅಯೋಧ್ಯದಂಚಿ ತೂವೊಂದುಂಡು. ಆ ಅಯೋಧ್ಯದ ರಾಮ ಮಂದಿರದ ನಿರ್ಮಾಣದ ಹಿನ್ನೆಲೆ ಡುಪ್ಪುನಂಚಿನ ಒಂಜಿ ಮಹಾ ಯೋಗಿ ನಮ್ಮ ಕರಾವಳಿದ ಪೇಜಾವರ ಶ್ರೀಗಳು ಆ ರೀತಿ ನಮ್ಮೊಟ್ಟಿಗೆ ಹೆಜ್ಜೇರು. ಪೇಜಾವರ ವಿಶ್ವೇಶ್ವ ತೀರ್ಥ ಸ್ವಾಮೀಜಿಲು ಉಳಿಯದ ದುಂಬುದ ಬ್ರಹ್ಮಕಲಶದ ಸಂದರ್ಭಡ್ ಕಲ್ಕೂರಿರನ್ನು ಇಡೀಗ್ಲೆ ತಂದು ಬತ್ತಿತ್ತೇರು. ಆ ಚಿತ್ರಂತೂನಾಗಿ ಇತ್ತೆಲ್ಲ ಪೇಜಾವರ ಸ್ವಾಮಿಲು ಆರು ಬನ್ನಾಗ ಮಧ್ಯಾಹ್ನ ಆದಿತ್ತಂಡು ಅವ್ರು ಬರ್ಪೇರಿಂದ ಇಂಕಲೊಂದು ಅರ್ಧ ಗಂಟೆ ದುಂಬು ಗೊತ್ತಾಯಿನಿ. ದೇವ ಮುಳ್ಳೆಣ್ಣೀರು ಪಂಡೇರು ಅವ್ರನ್ನ ಸ್ವಾಗತಕ್ಕೆ ನಮ್ಮ ವ್ಯವಸ್ಥೆ ಮಲ್ಪೊಡು. ಆಯ್ನಾತ್ ಬೇಗ ಒಂಜಿ ಪ್ರತ್ಯೇಕವಾಯಿನ ಒಂಜಿ ಸಭಾ ಮಂಟಪನ ನಿರ್ಮಾಣ ಮಲ್ತದು ಪೇಜಾವರ ಸ್ವಾಮಿಲನೇ ಒಂಜಿ ವಿಶೇಷ ಕಾರ್ಯಕ್ರಮ ಆನಿ ನಡತದಿತ್ತಂಡು. ಅವು ಇತ್ತೆಲ್ಲ ಎಂಕಲಿಗೆ ಒಂಜಿ ಅವಿಸ್ಮರಣೀಯವಾಯಿನ ಒಂಜಿ ಕಾರ್ಯಕ್ರಮ ಅಂದೆಂಕುಲು ಎನ್ನುವ. ಪೇಜಾವರ ಸ್ವಾಮಿಲು ನಿರಂತರವಾದ ಅಯೋಧ್ಯೆಗೆ ಪೋದಿತ್ತಿನಾರು. ಆರು ಅಯೋಧ್ಯೆಗೆ ಪೋಡುಂದಾಂಡ ಉಡುಪಿಡ್ದು ಕುಡ್ಲಾಗೆ ಬತ್ತಂಡ ಆರು ಉಂತುನ ಜಾಗವು ಒಂದು ಕೇಂಡ ಕಲ್ಕೂರಿನ ಮಂಜು ಪ್ರಸಾದ ಬನಪಿನ ಇಲ್ಲಿ ಅವು ಎಂಕೆಲ್ಲ ಇಲ್ಲದ ಕೈತಡೆ ಉಪ್ಪುನ ಕಲ್ಕೂರಿನ ಇಲ್ಲಡೆ ಸ್ವಾಮಿಲೆನ ವಾಸ್ತವ್ಯಾಗಿ ಬೋಡಾಯಿನಂಚಿನ ಒಂಜಿ ವ್ಯವಸ್ಥೆ ಆರು ಇಲ್ಲಿ ಕಟ್ಟನಾಗನೆ ಮಲ್ದೇರು. ಇಲ್ಲಿ ಕಟ್ಟನಾಗ ಮಾತೆರ್ಲ ಗುವೆಲ್ ತೋಡುಂಡ ಆರೊಂಜಿ ಎಲ್ಲ ಕೆದುನು ತೋಡಿಯೇರು ಕೆರೆ ದಯ ಬಂಡ ಸ್ವಾಮೀಜಿ ನಕುಲು ಬತ್ತಂಡ ಅಕಿಲೆಗೆ ಜಳಕಗೆ ಬೋಡಿತ್ತಿನಂಚಿನ ಒಂಜಿ ಕೆದು ಅಂಚಿನ ಕೆದು ನಿರ್ಮಾಣ ಮಲ್ದೇರು. ಇತ್ತೆ ಪ್ರತಿ 2 ವರ್ಷಗೊರ ಉಡುಪಿದ ಪರ್ಯಾಯ ಆಪಿನಿ ಪರ್ಯಾಯದ ಸ್ವಾಮಿಲು ಪುರಪ್ರವೇಶ ಅಂದ ಮಲ್ಪರೆ ಉಂಡು. ಮಂಗಳೂರು ಒಂಜಿ ಗೌರವ ಕಾರ್ಯಕ್ರಮ ಉಪ್ಪುಂಡು. ಆ ಸಂದರ್ಭಡ್ ಆ ಪರ್ಯಾಯ ಪೀಠನ ಸರ್ವಜ್ಞ ಪೀಠನ ಅಲಂಕಾರ ಮಲ್ಪುನಂಚಿನ ಸ್ವಾಮೀಜಿಲು ಅಕುಲು ಪ್ರದೀಪ್ ಕಲ್ಕೂರಿಯರ್ನ ಆ ಮಂಜು ಪ್ರಾಸಾದಗೆ ಬರ್ಪೇರು. ಇನ್ನಿಲ್ಲ ಈ ಸಲ ಪುತ್ತಿಗೆ ಸ್ವಾಮೀಜಿಲಿನ ಪರ್ಯಾಯ ಆ ಪರ್ಯಾಯದ ವ್ಯವಸ್ಥೆದ ನಡುಟ್ಟು ಪ್ರದೀಪ್ ಕುಮಾರ್ ಕಲ್ಕೂರಿಯರ್ ನಮ್ಮೊಟ್ಟಿಗುಳ್ಳೇರು. ಅರೇನೆ ಕಾರ್ಯದರ್ಶಿಲಾಯಿನ ಸುಂದರ ಉಳಿಯ ಆರೆ ಮೋಕೆಡೆ ಸ್ವಾಗತ ಮಲ್ಪುವೇರು. ತುಳುನಾಡದ ಪೆರ್ಮೆದ ಕ್ಷೇತ್ರ ಉಳಿಯ ನವನಿ ಶೆಟ್ರು ವೈಯಕ್ತಿಕವಾದ ಎನ್ನ ಬಗ್ಗೆ ಮಸ್ತ್ ಪಂಡಿರು. ನಾಗರ ಶೆಟ್ರು ತರೆ ತೂಗೊಂದು ಇತ್ತೇರು ಅಧ್ಯಕ್ಷರು ತಂತ್ರಿಗಳ ಗಮನ ಕೊರೊಂದು ಇತ್ತೇರು. ಅಂಡ ಈತ ಪೆಣವೆ ಸ್ವಾಮಿಲೆಗೋಸ್ಕರ ಪುಷ್ಕರಣಿ ಕೆದು ಮಲ್ತದೇರು ಅಂಚಾದು ಸ್ವಾಮಿಲು ಬರೊಂದುಲ್ಲೇರು ಅಥವಾ ದೇವೇರು ಬರೊಂದುಲ್ಲೇರು. ನಮ್ಮ ಮುಲ್ತ ಎತ್ತಿನಗಳು ಮಾತ್ರ ಹತ್ತು ಪುರಿ ಶಂಕರಾಚಾರ್ಯರೆಲ್ಲ ಬತ್ತದು ಋಗ್ವೇದ ಅಧಿಪತಿಲು 2 ದಿನ 3 ಉತ್ತರ ಭಾರತ ಎತ್ತಿಕ್ಲ ಬತ್ತು ಉಂತಿಯರು ಪೂರ ಸರಿ. ಇನಿ ಮಲ್ಲ ಇಲ್ಲು ಕಟ್ಟೋನವ ಆ ಇಲ್ಲಡ್ಲ ಕೆದು ಮಲ್ಪುವ ಗುತ್ತು ವಾಟರ್ ಸರ್ವೀಸ್ ಹಿಡ್ದ ಕದ್ರಿ ಕಮ್ಮಡಿದ ನೀರು ಕೊಣಬಹುದು ಐಕ ಪಾಡುವ ಪಾಂಡವು ಸ್ವಿಮ್ಮಿಂಗ್ ಪೂಲ್ ಹಾಕೊಂಡು ನಮ್ಮ ಇಲ್ಲದ ಕೆದು ಅವು ಮಂಜುನಾಥ ದೇವೇರ್ನ ಕ್ಷೇತ್ರ ಭೂಮಿನ ಮಣ್ಣದೆತ್ತಿನ ನೀರು ಬರ್ಕೊಂಡಲ್ಪ ಅಂಚ ಮಂಜುನಾಥ ದೇವರ ಕ್ಷೇತ್ರ ಬತ್ತದು ಉಂತೆರೆಗ ಆ ಕ್ಷೇತ್ರ ಇಲ್ಲಿ ಸರ್ಕಾರಿ ವ್ಯವಸ್ಥೆ ಇಪ್ಪನಾಗ ಭಗವಂತ ಹೆಂಗೆ ಅನುಗ್ರಹ ಮಲ್ತದು ಅವರು ಉಂತಿನಕ್ಕ ಮಲ್ತೀನಿ ಆ ಜಾಗಡ ಇಲ್ಲು ಕಟ್ಟರಿಗೆ ಕಾರಣ ನವನಿ ಶೆಟ್ಟಿನ ಅಮ್ಮೇರ ಬಣದು ಬಡ ಅಭಿಮಾನದ ಪ್ರಪ್ರಥಮದೇನು ಕೊಣೋದಿಲ್ಲ ಬಂದಲೆ ಇರುವೆಲ್ಲ ನಮ್ಮ ಸಹಪಾಠಿಲು ಆರು ಧರ್ಮಿಷ್ಠರಾರು ಗರ್ವಿಷ್ಠರಲ್ಲ ಅಂದು ಅತ್ತ ನಾಗರ ಶೆಟ್ರೆ ತಪ್ಪು ಮಲ್ತನ ತಪ್ಪು ಪಣದು ಇನಿ ಊರುಡು ಇಪ್ಪುನ ಅಗತ್ಯ ಇಪ್ಪುನ ನಂಕ ಬದುಕುಡು ಅವೇ ನಮ್ಮ ಜವಣೆನಾಗಲು ನಮ್ಮ ಜೋಕ್ಲು ನಮ್ಮ ದುಂಬುದ ಜನಾಂಗ ನಮ್ಮನ್ನೆಲ್ಲ ಸೇರೊಂದು ತಪ್ಪುನ ಮಲ್ಪನಾಗ ಮಗ ಈ ತಪ್ಪು ಮಲ್ತೊಂದುಲ್ಲ ಮಗ ಈ ಸರಿತಾದಿಜ್ಜು ಪೋವಂದಿಜ್ಜ ಮಗ ಈ ಸರಿಸಾಬಾದಿಡು ಪೋವೊಂದುಲ್ಲ ಮಗ ಈ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲ ಓವು ಪಂಡ್ರೆಗ್ಲ ಜನಕ್ಲಿಗೆ ಅಂಜಿಕೆ ನಮ್ಮ ಮನಸ್ಸು ದೂರ ಇಪ್ಪುನ ನಮ್ಮ ಬ್ರಿಟಿಷರ ಕಾಲಡ್ದು 2000 ವರ್ಷ ಮೊಗಲೇರು ಆಳಿಯರಿಗೆ
ಆ ತಾಂಡಲ ನಮ್ಮ ಸಂಸ್ಕೃತಿ ಹಾಲಾತಿಜ್ಜಿ ಆಂಡ ಇನಿ ನಮ್ಮ ಉಲೈದ ಮಾತೃ ಸಂಸ್ಕೃತಿಗೆ ಈ ಭ್ರಮೆ ಉಂಡತ್ತ ಅವು ಅಡ್ಡ ಬತ್ತದು ಅಗ್ಲು ಮೇಲ್ಜಾತಿ ಮಗಳು ಕೀಳು ಜಾತಿ ನಮ್ಮ ಏರ್ಲ ನಮ್ಮ ಮೇಲ್ಜಾತಿ ನಮ್ಮ ಕೀಳು ಜಾತಿ ನಮ್ಮ ಆ ಜಾತಿ ನಮ್ಮ ಮಾತೃ ಸಂಸ್ಕೃತಿ ನಮ್ಮ ಅಪ್ಪನ ಬಂಜಿಡು ಭಗವಂತನಂಕ ಈ ಭೂಮಿಡ ಅನುಗ್ರಹ ಮಲ್ತದೆ. ನಮ್ಮ ಮಾತೃ ಸಂಸ್ಕೃತಿ ಬದುಕು ಕಟ್ಟೊಂದು ನಮ್ಮ ರೀತಿ ರಿವಾಜು ನಮ್ಮ ಆಹಾರ ಪದ್ಧತಿ ನಮ್ಮ ಧಿರೀಸು ನಮ್ಮ ಪದ್ಧತಿ ನಮ್ಮ ಭಾಷೆ ಅವು ಪೂರೈತಲ ಒಟ್ಟಿಗೂ ನಮ್ಮ ರಾಜ್ಯದ ಭಾಷೆ ನಮ್ಮ ಇಲ್ಲದ ಉಲಾಯ್ದ ಒಂಜಿ ಭಾಷೆ ನಮ್ಮ ಉಲಾಯ್ದ ಒಂದು ಸಂಸ್ಕೃತಿ ನಮ್ಮ ರಾಜ್ಯದ ಭಾಷೆ ಬೊಕ್ಕ ನಮ್ಮ ಪೂರ ಧರ್ಮ ಪೂಜ್ಯ ಪೇಜಾರು ಸೀಮಲು ಪಣೊಂದಿದ್ದಾರೆ ಸ್ವಾಮಿಲು ಹಿರಿಯರು ಸೀಮೋಲ್ಲಂಘನ ಆವಡು ಬದುಕುಡು ಯಕ್ಷಗಾನದ ರಂಗಸ್ಥಳದ ಲೆಕ್ಕ ಚೌಕಟ್ಟದ ಉಲಾಯಿ ನಮ್ಮ ಬದುಕದ ಸೀಮೋಲ್ಲಂಘನ ನಮ್ಮ ದಾದ ಧರ್ಮಾಚರಣೆ ನಮ್ಮ ದಾದ ಕರ್ಮಾಚರಣೆ ನಮ್ಮ ದಾದ ಸಮಾಜಮುಖಿ ಚಿಂತನೆ ದಾದಲ ಇಪ್ಪಡು ನಮ್ಮ ರಾಷ್ಟ್ರದ ಸಂವಿಧಾನದ ಚೌಕಟ್ಟದ ಉಲಾಯಿ ಸಂವಿಧಾನ ಮಿತ್ತು ಐಡಿದ ಬೊಕ್ಕ ಧರ್ಮ ಐಡಿದ ಬೊಕ್ಕ ನಮ್ಮ ಮಾತೃ ಸಂಸ್ಕೃತಿ ಐಡಿದ ಬೊಕ್ಕ ಬದುಕು ಪಣಪುನ ಈ ಚಿಂತನೆಡು ಇಪ್ಪಡು ಪಣಪುನ ವ್ಯವಸ್ಥೆಗೆ ಮಂಜುನಾಥ ದೇವರಿಂಕ್ ಅವರು ವ್ಯವಸ್ಥೆ ಮಲ್ತು ಕೊರತೇರ ಪಣದ ಭಾಳ ಅಭಿಮಾನದ ಪಣಪುನಿ ಬಂದಲೆ ಈ ಉಳಿಯ ಕ್ಷೇತ್ರ ಬಹುಶಃ ಏನು ತೆರೆಯುವುದನ ಪ್ರಕಾರ ವೈಯಕ್ತಿಕವಾದ ಏನು ಬರ್ನಾಗ ಕರ್ಕೇರ್ನ ಭಾಷಣ ಒಂದಿತ್ತಂದು ನಾಗಮಂಡಲದ ಮೂಲ ಜಯಂತಿ ಹಿಡಿದ ಪತ್ತದ ಪೂರ ಜನದ ಕೈತಲು ಬರ್ನಾಗ ಪುದಾರ ಪಣದಲ್ಲಿ ಎಪ್ಪುನಾಥ ಆತ್ಮೀಯವಾದ ಮುಲ್ತ ಜವಣೇರ್ ನಗಲು ಅಪ್ಪಗ ಇತ್ತೆ ನಮ್ಮ ಲಕ್ಕನೆ ನಲ್ಪನೋ ಐವನೋ ಅಜ್ಪ ವರ್ಷ ಆತಿ ನಗಲು 10 ವರ್ಷ ದುಂಬುದ ನೆನಪಾಕೊಂಡು ನಮ್ಮ ಒಟ್ಟಿಗೆ ತುಲಿ ಅವ್ರು ಕೈದೆತ್ತೊಂದುಲ್ಲೇರಿ ಒಟ್ಟುಗಿತ್ತಿನ ಅಪ್ಪಗ ಆತಿನ ನಾಗಮಂಡಲ ನಮ್ಮ ಇಡೀ ದಾಯಿಬಂಡ ಬಡ್ಕಾಯಿ ಹಿಡಿದು ಈ ತೆಂಕಾಯಿಗೆ ಬೈದಿನ ಸಂದರ್ಭ ಐತ ಶಿಸ್ತು ಐತ ಕ್ರಮ ಐತ ಪದ್ಧತಿ ಇನಿ ಪೂರ ಮಂಡಲಗಳ ಅವನಿ ಮಾರ್ಗದರ್ಶಿ ಸೂತ್ರಡ ಪೋಂದು ಇಪ್ಪಿನ ಪಣಬುಂಜಿ ಅಭಿಮಾನ ಅವು ಸಲ್ಲು ನಿತ್ತಿನ ಈ ಉಳಿಯ ಕ್ಷೇತ್ರಗ ಪಣದು ಬಹಳ ಪಣದಲ್ಲೇ ಬಂದಲೆ ಇನಿಕ್ಲೆ ಏನು ಉಲೈ ಬರ್ನಾಗ ಆ ರಸ್ತೆದ ಉಲೈ ಓಣಿ ಉರ್ಕೋಡ್ಲ ಒಂಜೊಂಜು ಜವಣೆ ಇರಲ ಒಂಜೊಂಜು ಮಾರ್ಗದರ್ಶನ ತೋಜೋಪನ ರೀತಿ ಪಂಡ ಸಂಸ್ಕಾರ ಪಣಪುನ ವ್ಯವಸ್ಥೆ ಮುಲ್ತ ಏರು ಅಧ್ಯಕ್ಷರು ಅಥವಾ ಮುಲ್ತ ಏರು ಪ್ರಮುಖರು ಮುಲ್ತ ಉಳಿಯದಾರ ಆರೆಗೆ ದಾತ ಪಣಪುನಿ ದೇವಮೂಲ್ಯರು ಆರು ಕುರ್ತಿನ ಒಂಜಿ ಆ ಮಾರ್ಗದರ್ಶನದ ಸೂತ್ರ ನೀ ಪತ್ತೊಂದು ಮುಲ್ತ ದೇವರೇನಿ ನಮ್ಮೊಂದು ಮುಲ್ತ ಜನಕ್ಕಲು ಪೋಪುನ ಕ್ರಮ ಉಂಡತ್ತ ಐಡ್ದಾವರ ಪಣದೇನು ನಂಬೋನ್ವೆ ಒಂದೇ ಪುರಿ ಶಂಕರಾಚಾರ್ಯರು ಮುರಾಣಿ ಕುಡ್ಲಾಗ ಬರ್ನಾಗ ಆರ್ನ ಪ್ರಶ್ನೋತ್ತರ ನಮ್ಮಲಕ್ಕದ ಭಾಷಣ ಅಥವಾ ನಮ್ಮಲಕ್ಕದ ಪ್ರವಚನದ ಕ್ರಮ ಅತ್ತು ಇಂಚನೆ ಎದುರು ಕುಲಿನಾಗಲು ಒಂಜಿ ಪ್ರಶ್ನೆ ಕೇಂದ್ರೀರು स्वामीजी अभी घर में और शिक्षण में मौल्य शिक्षण धार्मिक शिक्षण राजकीय शिक्षण और नीति शिक्षण कुछ भी नहीं मिलता है ना क्या करना चाहिए स्वामी जी नगर क्षेत्र यार पंडितों जी मार्मिक उत्तर क्यों मिलना चाहिए वो तो नहीं मिलना चाहिए वो सभी पहले घर में बाद में संसर्ग में बाद में संसार में बाद में मठ मंदिर में बाद में समाज में ಈ ಪೂರ ಸಂಸ್ಕಾರ ಅವು ದೊರಕುನ ಒಂಜಿ ವಿಶಿಷ್ಟವಾದ ಇತ್ತಿನ 6 ಪಣ್ಣಿನ ಉತ್ತರದ ಐದು ಬೊಕ್ಕ ಪಣ್ಣಿನಾರು ಮೈತೋ JNU ಯೂನಿವರ್ಸಿಟಿ ಕಾ ವಿದ್ಯಾರ್ಥಿ ಹೂ ಇರು ಪೂರ ಪತ್ರಿಕೆ ತೂದು ಇಪ್ಪರೆಯಾವು ಐಟು ಒಂಜಿ ಅಂಶದ ಜೋಕುಲು ರಾಷ್ಟ್ರದ್ರೋಹಿ ವ್ಯವಸ್ಥೆ ತೊಡಗಿಸೋದು ಅಗಲಿನಿ ತೊಡಗೋದು ಉಳ್ಳೇರು ಆರು ಪಂಡಿನ ಏನು JNU यूनिवर्सिटी का विद्यार्थी हूँ अभी शंकराचार्य बन गया हूँ मुझको शंकराचार्य समाज में वो प्रेरणा समाज दिया है बणದು ಅಂಚಿನ ಪ್ರೇರಣೆ ಕೊರ್ಪುನ ಒಂಜಿ ವಿಶಿಷ್ಟ ಸಂಸ್ಕಾರದ ಭೂಮಿಕೆ ಮುಲ್ತ ಇಲ್ಲಡುಂಡು ಮುಲ್ತ ಸಂಸಾರಡುಂಡು ಮುಲ್ತ ಈ ಧರ್ಮಕ್ಷೇತ್ರದ ಧರ್ಮ ಚಾವಡಿಡುಂಡು ಮುಲ್ತ ದೇವಾಲಯಡುಂಡು ಈ ಊರುಡು ಉಂಡು ಪಣಪಿನ ಒಂಜಿ ರೀತಿದ ಸುಖಾನುಭವ ದೇವಸ್ಥಾನದ ಉಲಾಯಿ ಬರ್ನಾಗನೇ ಆಯ್ತು ಉಲಾಯ್ದ ಸುಖಾನುಭವ ವೈಬ್ರೇಷನ್ ಪಣಪೇರು ಆಯ್ತು ಅನುಭವ ಪಣಿಗೆ ಆ ಅನುಭವ ಈ ಕ್ಷೇತ್ರದ ಆಪುಂಡು ಪಣಪುನ ಒಂಜಿ ಮಲ್ಲ ಪೆರ್ಮೆ ಅಥವಾ ಮಲ್ಲ ಒಂಜಿ ಸಂತೋಷ ಎಂಕ ಒಂದುಂಡು ಬರಲಿ ಜನಕ್ಕೆ ಊರು ಹಾಲಾತನ ಒಣಪನಾಗಲಿ ಉಳಿಯ ಬತ್ತು ತೋಜೋಡು ಮೂಲ ಈತ ಸಭಾ ಕಾರ್ಯಕ್ರಮ ನೀಗಲು ಕುಲಿದಿನ ಕ್ರಮ ಈತ ಕುಲಿದಿನ ಕ್ರಮದ ನಡುಟ್ಲ ಅವಳು ಪ್ರಸಾದ ಭೋಜನ ಅಂಡಲ್ಲ ಒಂಜಿ ತುಟಿ ಪಿಟಿಕ್ ಶಬ್ದ ಇಜ್ಜಿ ಪಣದಾಂಡ ಒಂದು ನಿಜವಾದ ಇತ್ತಿನ ಬ್ರಹ್ಮಕಲಶ ಉಲಾಯಿ ಮಾತ್ರ ಮುಲ್ತ ಜನಕ್ಲೆಗ್ಲ ಆತನು ಪಣಪನ ಒಂಜಿ ಚಿಂತನೆ ಪೂರ ಎನ್ನ ಅನುಭವಗದಲ್ಲ ಬೈದಿಗಿ ಅಂಡ್ ಸೀದಾ ಬತ್ತದ ಪಾತೆರಂದುಲ್ಲೆ ಈತ ಪಾತೆರ ಪಣಪೆ
ಶೆಟ್ರು ಪಂಡ್ ಮೇರೆ ಕರ್ಕಿಯರು ಪಂಡ್ತೇರು ನವನಿ ಶೆಟ್ರು ಪಂಡ್ದು ನಾನು ಒಂತೆ ಪೊರ್ತು ಮುಂಡ ಯಾವ್ಯ ನಿನ್ನ ಉಂತೋಲ ಪಂಡು ಪಂಡ್ರಿಗೆ ಯಾವ ಅವು 10 ಪ್ರಶ್ನೆ ಅವು ಒಂದು ಅರ್ಥದ ನಮ್ಮ ಪೂರ ಸಂಗಡ ಶಿಕ್ಷಣ ಪಡೆದಿನಾಗಲು ಆ ಶಿಸ್ತನ್ನು ನಮ್ಮ ಪಾಲನೆ ಮಲ್ಪನಾಗಲು ಶಿಸ್ತು ಪಾಲನೆ ಮಲ್ತಿನ ನಮ್ಮ ಪೂರ ಜನಗಳಿಗೆಲ್ಲ ಪ್ರೀತಿ ಮಲ್ಪುವ ನಮ್ಮ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷ ಆದ ಐನ ಅವಧಿಡಿಯಾನು ಇತ್ತೇನು ಏನು ಪಣಪುನಿ ತುಲೆ ಒಂದು ಪೂಜೆ ಒಂದುಂಡು ನಂಗೆ ಪೂರ ಧರ್ಮಲ ಒಂಗೆ ನಂಗೆ ಪೂರ ಭಾಷೆಲ ಒಂಗೆ ಆಂಡ ನಮ್ಮ ಬದುಕು ನಮ್ಮ ಮಾತೃಭಾಷೆಡೆ ನಮ್ಮ ಜೀವನ ಕ್ರಮ ನಮ್ಮ ಶಿಕ್ಷಣ ಅಥವಾ ನಮ್ಮ ನಡವಳಿಕೆ ಅವು ಮೂಲತಃ ರಾಜ್ಯ ಭಾಷೆಡೆ ನಮ್ಮ ಒಂದಿತ್ತಿನ ಪರಿಪೂರ್ಣವಾದತ್ತಿನ ಅನುಭವ ಕೈಯಾರರು ಪಣೊಂದಿತ್ತೇರು ಐಕ್ಯ ಒಂದೇ ಮಂತ್ರ ಐಕ್ಯದಿಂದಲೇ ಸ್ವತಂತ್ರ ಐಕ್ಯ ಗಾನದ ರಾಷ್ಟ್ರത്തിൽ ಅವನು ಪಣೊಂದಿತ್ತಿನಾರು ಈ ದಿನ ಬೇರೆ ಒಂದೇ ಉಳ್ಳಾಲದಾರು ಆರು ಪಣೊಂದಿತ್ತಿನ ಸಂಸ್ಕೃತ ಅಂತರ್ಗತ ಭಾರತೀಯ ಭಾಷೆಲು ಈತೆ ಪಣುವೆ ನಮ್ಮ ತುಳುವೇರು ಅನುಷ್ಠಾನದ ಗಟ್ಟಿ ಕನ್ನಡಿಗೆ ಯಕ್ಷಗಾನದ ಭೂಮಿಕೆಡೆ ಮತ್ತೊಂದು ಏತು ಕೊರ್ಲಿಗೆ ನಮ್ಮ ಭಾಷೆ ವ್ಯಾಕರಣಬದ್ಧ ಶುದ್ಧ ಸ್ಪಷ್ಟ ಭಾಷೆ ರಾಷ್ಟ್ರಾಭಿಮಾನ ದೇಶಾಭಿಮಾನದ ಅಗ್ರಗಣ್ಯರು ಅಗ್ರಗಣ್ಯರು ಅಂಚಿನ ಒಂದು ರೀತಿದ ಶಕ್ತಿ ಕೊರ್ತಿನ ಹಬ್ಬಕ್ಕನ ನಾಡಿ ಉಳಿಯಡಾಪುನ ಈ ಕಾರ್ಯಕ್ರಮ ಬಹುಶಃ ಒಂದು ವಿಸ್ಮಯತ್ ಒಂದು ಸುಖಾನುಭವ ದೇವರ ನಂಕ ಪೂರ ಇಂಚನೆ ರೀತಿಯ ಬದುಕುಡ ಒಂಜಿ ಆ ಶಕ್ತಿನಿ ಅನುಗ್ರಹನ ಮಲ್ಪಡ್ ಒಂಜಿ ಕಾಲಡ್ ಮಲ್ಲ ಕೃಷಿತ ಜಾಗಗೆ ಮಲ್ಲ ಕರ್ಮು ಅಥವಾ ಮುಲ್ತ ಬೆಲ್ಲ ಬಂಡ ಆ ಬೆಲ್ಲದ ರುಚಿನಿ ನಮ್ಮ ಕದ್ದಡಿ ಎಂಕ ಕೆಲವರು ಹಿರಿಯರ್ನಾಗ್ಲು ಪಣದಿತ್ತಾರೆ ಎಂಕಾಯ್ತ ಅನುಭವ ಇಜ್ಜಿ ಏನು ಉಪ್ಪೂರು ಸೈಡ್ ಇದೆ ಅಲ್ತಲ ಒಂಜಿ ಬೆಲ್ಲ ಬೇತೇನೆ ರುಚಿ ಆ ಉಪ್ಪು ಮಿಶ್ರಿತ ಬೆಲ್ಲ ಭಾರಿ ರುಚಿಗೆ ಆ ಕೃಷಿ ಸಂಸ್ಕೃತಿ ಕನಿಷ್ಠ ನಮ್ಮ ಇತ್ತಿನ ಜಾಗಡಾಂಡ ಒರಿತೊಂಡ ಈ ಸಾನ್ನಿಧ್ಯಕ್ಕೆ ನಮ್ಮ ಸಲ್ಲಿಸೋಪಿನ ಗೌರವ ಪಣೊಂದು ಎಂಕ್ 3 ಪಾತೆರ ಪಂಡ್ರೆ ಅವಕಾಶ ತಿಕ್ಕಿನಿ ಎನ್ನ ಬದುಕದ ಭಾಗ್ಯ ನಮ್ಮ ಬದುಕಿದ ಭಾಗ್ಯ ಪಂಡ್ ಪೂರ ಜನಗಳಿಗೆ ಸೊಲ್ಮೇಲೆ ಪಣೊಂದು ವಿರಮಿಸುವಂತೆ ಜೈ ಹಿಂದ್ ಕುಟುಂಬ ಪಂಪಿನ ಪಾತೆರ ಎಂಕ್ಲೆಗೆ ನೆಂಪು ಮಂತಿನಂಚಿನ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಕದ್ರಿ ಮಂಗಳೂರು ಮೆರೆಗ ಧನ್ಯವಾದಲೇನು ಪನೊಂದು ಅಂಚಿನ ಶಿವದೂತ ಗುಳಿಗೆ ಈ ನಾಟಕದ ಮುಖ್ಯಸ್ಥೆರೆಗ ಇತ್ತೆ ಗೌರವಾರ್ಪಣೆ ಮಲ್ಪುನಂಚಿನ ಪೊರ್ತು ಮುಖ್ಯಸ್ಥರಾಯಿ ನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಕೇನೊಂದುಲ್ಲ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಮೇರೆಗೆ ಈ ವೇದಿಕೆಡೆ ಗೌರವಾರ್ಪಣೆ ಆವೊಂದುಂಡು ಅಂಚೆನೆ ಈ ನಾಟಕ ಇನಿ ಮೂಲು ನಡಪಡುಂದಾಂಡ ಐಕ್ ಮುಖ್ಯ ಪ್ರಾಯೋಜಕರಾಯಿನಂಚಿನ ರಕ್ತೇಶ್ವರಿ ಬಳಗ ರಿಜಿಸ್ಟರ್ಡ್ ಸೋಮೇಶ್ವರ ಈ ಬಳಗದ ಮುಖ್ಯಸ್ಥರೇರ ಅಣ್ಣ ಮೂಲು ಇತ್ತೇರಿಂದಿತ್ತಡ ದಯ ಮಲ್ತದ ವೇದಿಕೆದ ಮಿತಿ ಬದದ ಮಾನಾದಿಗಿನ ಸ್ವೀಕಾರ ಮಲ್ಪಡುವುದಕ್ಕೆ ಏನೊಂದಿಲ್ಲ ಜಕೆರ ಇನ್ನಿತ ಈ ನಾಟಕನ ಮೂಲ ಗೊಬ್ಬರ ಮುಖ್ಯ ಪ್ರಾಯೋಜಕರಾದ ಪುರಂಚಿನ ರಕ್ತೇಶ್ವರಿ ಬಳಗ ರಿಜಿಸ್ಟರ್ಡ್ ಸೋಮೇಶ್ ಪೂರ್ಣದ ಸುಧರ್ಮ ಸಭೆಯನ್ನು ಹಿರಿಯಾಗಲು ಮಾತ್ರ ನಡಪಾದ ಕೊರಿಯರು ಕಾರ್ಯಕ್ರಮದ ಕಟ್ಟ ಕಡೆತ ಗಟ್ಟಕ್ಕೆ ನಮ್ಮ ಬರುವುದಿಲ್ಲ ಯೋಗ ಭಾಗ್ಯ ಮನುಷ್ಯಗೆ ಆಯಾ ಸಾನ್ನಿಧ್ಯ ಒದಗಾದ ಕೊರ್ಪಣ ಪನ್ಪನಿಕ್ ಇನ್ನಿತ ಧಾರ್ಮಿಕ ಸಭೆ ಒಂಜಿ ಸಾಕ್ಷಿಯಾದುಂಡು ಧಾರ್ಮಿಕ ದತ್ತಿ ಇಲಾಖೆಯನ್ನು ಆಳ್ವಿಕೆ ಮಲ್ತನಂಚಿನ ನಾಗರಾಜ್ ಶೆಟ್ಟರ್ ಇನ್ನಿತ ಸಭೆತ ಗುರ್ಕಾರ್ಮೇನು ವಹಿಸುವನಂಚಿನ ಯೋಗ ಭಾಗ್ಯ ಕ್ಷೇತ್ರ ಸಾನ್ನಿಧ್ಯ ಒದಗಾದ ಕೊರ್ತುಂಡು ಅರ್ನ ಅಧ್ಯಕ್ಷೀಯ ನುಡಿತ ನಿರೀಕ್ಷೆ ನಮ್ಮ ಮಾತವರು ಮಸ್ತ್ ಪೊಳ್ಳುಡು ಪಾತಿದ್ರು ನಮ್ಮ ತುಳುನಾಡು ಬಹಳ ಪವಿತ್ರವಾದ ನಾಡು ಅನೇಕ ಜನಗಳ ಎಂಸಿದ ಅಣ್ಣೆ ಬಾರಿ ತುಳುಡು ಬಂಡರು ಒಕ್ಕಿನ ಯೋಗ ಭಾಗ್ಯ ಬೋಡು ಒಂದು ಯಾನು ಎಲ್ಲಿಡು ಪುನಗ ಪ್ರದೀಪ್ ಕಲ್ಕೂರ್ಲು ನವನೀತಿ ಮಾತ ಒಂಜೇ ಬಟ್ಟಲು ನೋಂದಿತ್ತಿನಗಳು ಇಲ್ಲಿ ಪುನಗ ಪೇಜಾರ್ಸಿಗಳು ಮಾತ್ರ ಬಂದಿತ್ತೇರು ಹಿರಿಯರು ಓಲು ಪುರಾತನ ಕ್ಷೇತ್ರವುಂಡ ఆయన అభివృద్ధి మలుతుంది పునర్నిర్మాణ మలుపుడే పొసత్తును తోడెరపోవచ్చింది ఆ పాత్ర మనసు బాడ వ్యవస్థితವಾದ ಆಕೆ ದೇವರನ್ನ ಸ್ವಯಂ ಸೇವೆ ಕಾದು ದೇವರನ್ನ ಸೇವೆ ಮಲ್ಪರ ಪಿದಾಡಿ ಅಂಡ ದೇವರಿಗೆ ಅನುಗ್ರಹ ಮಲ್ತೀರು ಒಂಜಿ ಶಾಸಕ ಮಲ್ತೀರು 5 ಒಕ್ಕ ದೇವರನ್ನ ಮಂತ್ರಿ ಕೂಡ ಮಲ್ತೀರು ಕರ್ನಾಟಕ ಸರ್ಕಾರದ ಅವಿಯನ್ನ ಭಾಗ್ಯ ಅಂಚಾಗ ಇನ್ನು ಒಂಜಿ ವಿಶೇಷ ಬನ್ನಗ ಈ ಹಿಂದೂ ಸಮಾಜ ಹಿಂದೂ ದೇಶದ ಪುಟ್ಟಿನ ನಮ್ಮ ಮಾತೆಲ್ಲ
ಹಿಂದುಲಾದ ಹಿಂದೂ ಸಮಾಜೋಡು ಬೇತೆ ಬೇತೆ ಜಾತಿ ಪೂ ಮಲ್ಲಾಯೆ ಬೆಳ್ಳಿಯೆ ಪಾಪದಾಯೆ ಆ ಜಾತಿ ಈ ಜಾತಿ ಬರ್ಚಿ ನಾವೆಲ್ಲ ಹಿಂದೂಗಳು ನಾವೆಲ್ಲ ಬಂಧುಗಳು ನೆಲ್ಲಿಡಿ ಕಲ್ಪಾದೇರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಮೂಲಕ ಅಂಚಾದ್ನಾಗ ನಮ್ಮ ಪೂರ ಬಂದಿಲ್ಲ ಇದೆಂಚೆ ಈ ಕ್ಷೇತ್ರವನ್ನು ಮಾತೆಲ್ಲ ಬರ್ಪ ಮತ್ತೆ ನಿಜವಾದ ಅನೇಕ ನಮ್ಮ ದೇವಸ್ಥಾನಗಳು ಒಂಜಿ ನಮ್ಮ ಹಿಂದೂ ಸಮಾಜದ ಒಂಜಿ ಅಂಗವು ಸೇರುತ್ತಿನ ದೇವಸ್ಥಾನ ಲಾಭ ಉಂಟು ಆಂಡ ಅನೇಕ ದೇವಸ್ಥಾನ ಹಿಡಿತ ಮಾತೆರೆಗಳ ಆ ರೀತಿದ ದೈವ ದೇವರ ಅನುಗ್ರಹ ಮಲ್ಪರು ಬಂದ್ಬಿಡಕ್ಕೆ ಒಂಜಿ ಪ್ರತ್ಯಕ್ಷ ಸಾಕ್ಷಿ ಅದಾದ್ಮೇಲೆ ಈ ಒಂದು ಪುಣ್ಯ ಕ್ಷೇತ್ರ ಬಾರಿ ಪೊರ್ಲುಡು ಅಭಿವೃದ್ಧಿ ಆವನುಂಡು ಬ್ರಹ್ಮಕಲಶ ಎಲ್ಲ ಮಾತ ಆರೋಂಡು ಅಂಚಿನೋಡು ಊರ್ದಗಳು ಮಾತ್ರ ಪರ ಊರ್ದಗಳು ಸಮೇತ ಈಗ ಪನ್ನಗ ಕೃಷ್ಣ ಬಾಲಮಾರ ಒಂಜಿ ಬಂಡೇರು ಈಗ ಅನೇಕ ಹಳ್ಳಿಗೆ ಪೋಪ ಅವ್ರು ಬಡವರು ಬಾರಿ ಕಷ್ಟ ಹೊಡಿತಿನಗಳು ಆ ದೈವದ ಬತ್ತ ಒಂಜಿ ಸ್ವಾಮಿ ಶರಣು ಬಂದು ಒಂಜಿರ ಗಂಧ ಬತ್ತೊಂದು ಪರ ಊರು ಹೋಗ್ಬೇರು ಅವ್ರು ಕೊಡಂಪಿನ ಕಾಸದ್ದು ಪಣವತ್ತು ಬಂಗಾರದ್ದು ಒಂಜಿರ ಗಂಧ ಆ ಗಂಧ ಕೊಡೋದು ಅక్కడ ಲಕ್ಷಾಧಿಪತಿ ಕೋಟ್ಯಾಧಿಪತಿ ಬಂದ್ಬಿನಕ್ಕೆ ಮೂಲ ನಮ್ಮ ಸಾಕ್ಷಿ ಅನೇಕ ಜನ ಉಳ್ಳೇರು ಅಂಚಾದಾಗ ಆ ದೈವದ ಒಂದು ಗಂಧವು ಏತಿ ಶಕ್ತಿ ಬಂದ್ಲಿಕ್ಕೆ ಒಂದು ಉದಾಹರಣೆ ನಮ್ಮ ಸಮಾಜಗಳು ಏಪರ ಒಂಜಿ ಪಾತ್ರ ಬಂತ ನಮ್ಮ ಮೂಲ ಇಲ್ಲು ನಮ್ಮ ಮೂಲ ಜನ್ಮ ಕೊಡ್ತಾನ ನಮ್ಮ ಮೂಲ ಪುಟದ ಬಲತನ ಅವು ಕ್ಷೇತ್ರ ನಮ್ಮ ಮೂಲ ಕ್ಷೇತ್ರ ಅವು ನಾಗದೇವರಾವಡು ದೈವರಾವಡು ದೇವಸ್ಥಾನ ಅವಡು ನಂಗೆ ಬಹಳ ವಿಶೇಷ ನಮ್ಮ ಬೇತಿ ಬನಮಲ್ಲ ಕ್ಷೇತ್ರ ಪೋಡಿಜಿ ಪ್ರಥಮ ಹಂತೋಡು ಯಾನೋರು ಪುಟ್ಟಿದನ ಯಾನೋರು ಬೆಳೆದನ ಅತನಿಂದ ಇಡೀ ಕುಟುಂಬದ ಮೂಲ ಇಲ್ಲದ ದೈವ ದೇವರಿಗೆ ಹೆಚ್ಚಿನ ಆದ್ಯತೆ ಕೊಂಡ ಅಕುಲು ಪತಿನಾಥ ಕೈ ಬೇತ ವಾದೇವರ ಪತ್ತಿರ ಸಾಧ್ಯಜಿ ಹಚ್ಚಿನೋಡು ಈ ಪುಣ್ಯ ಕ್ಷೇತ್ರಡು ಮಸ್ತ್ ಜನ ಊರ್ನ ಪರವರ್ಡು ಬೋದು ಹೊಟ್ಟೆಪಾಡಿಗೋಸ್ಕರ ಪೇತಿ ಕಡೆಗೆ ಬೋದುಪಾರು ಆಡ ಇನಿ ಈ ಕ್ಷೇತ್ರದ ಅಭಿವೃದ್ಧಿ ಅನಗ ಬಾರಿ ಪೊರ್ಲುಡು ಇಂಗ್ಲ ಅಣ್ಣೆ ಬಂಡೇರು ವಾಸ್ತವಿಕ ಪಾತ್ರ ನಲ್ಲ ಒಂಜಿ 1.5 ಕೋಟಿ ಬರ್ರೆ ಬಾಕಿ ಕಷ್ಟ ಉಂಡು ಪನ್ನಗ ಪೂರ್ಣ ಆವಡು ನಲ್ಲ ಆತ ಕಮ್ಮಿ ಉಂಡು ಐನೆಲ್ಲಂಜಿ 48 ದಿವಸದ ನೆತ್ತ ಉಲಾಯಿ ದೃಢ ಕಲಶದಲಾಯಿ ಆ ದೈವ ದೇವರು ತರ್ಪಾವೇರು ಏನಿಲ್ಲ ಅಂಜಿಗೆ ಬೊಡ್ಚಿ ಆಂಡ ಒಂಜಿ ಪಾತ್ರ ಮಾತ್ರ ನಮ್ಮ ಪುಣ್ಯ ಕ್ಷೇತ್ರಗಳು ಅಭಿವೃದ್ಧಿ ಅವನುಂಡು ತುಳುನಾಡದ ಪ್ರತಿ ದಿವಸ ತಂತ್ರಜ್ಞಾನ ಪನ್ನೊಂದಿತ್ತೆ ಪ್ರತಿ ದಿವಸ ನಮ್ಮ ದೇವಸ್ಥಾನದ ಅಭಿವೃದ್ಧಿ ಮಾತ್ರ ಬ್ರಹ್ಮ ಕಲಶ ಜೀರ್ಣೋದ್ಧಾರ ನಿರಂತರವಾದ ಅವನುಂಡು ಅಚ್ಚಾದಿ ತುಳುನಾಡದಲ್ಲಿ ನನಗೆ ವೈಕಲ ತೊಂದರೆ ಬರೋ ಸಾಧ್ಯಜಿ ನಮ್ಮಡಿನ ದೈವ ದೇವರು ಬೇತೆ ವಾವೂರು ಸಾಧ್ಯಜಿ ಅಂಚಿನ ಪುಣ್ಯ ಕ್ಷೇತ್ರ ನಮ್ಮ ಈ ತುಳುನಾಡು ಪುಟದ ಬನ್ನಗ ಅವೇ ಮಲ್ಲ ವಿಶೇಷ ಅಂಚ ಬನ್ನಗ ಈ ಪುಣ್ಯ ಕ್ಷೇತ್ರದ ಸೇವೆ ಮಾಡ್ತಿನ 100 ಕಾರ್ಯಕರ್ತರು ಬನ್ನಗ ನಮ್ಮ ಯುವ ಜನಾಂಗ ಬಹಳ ವಿಶಿಷ್ಟವಾದ ಅక్కడ ಮಲ್ಪನ ಕರ ಸೇವೆ ಇನ್ನು ಕಾಸು ಕೊಡ್ಕೊಂಡು ಲಕ್ಷ ಕೊರಡಾವು ರಾತ್ ಪಾತ್ ಕಾಂಡಿದ್ದು ಬಯ್ಯ ಮುಟ್ಟ ಬಂಜಿದ ಗತಿಗೆ ಬಂದಿದ್ದು ಬಯ್ಯೇಡು ಬರ್ತದೆ 16 ಗಂಟೆ 1 ಗಂಟೆ ಮುಟ್ಟ ಕೆಲಸ ಮಾಡ್ಕೊಂಡು ನಮ್ಮ ಪೂರ ಕ್ಷೇತ್ರಗಳು ತಗೊಂಡಿಲ್ಲ ಬಂದಲೆ ಅಜಾದ್ರಾಗ ನಮ್ಮ ಆ ಜಾತಿ ಈ ಜಾತಿ ನಮ್ಮ ಹಿಂದೂ ಸಮಾಜ ಒಟ್ಟಾಂಡ ನಮ್ಮ ಎದುರು ಎಲ್ಲಜ್ಜಿಗೆ ಐನು ಉಳ್ಳಾರ್ದಾಗ್ಲು ಬಾರಿ ಸತಿ ತುಪ್ಪಾದೇರು ನಂಗೆ ನೆನಪುಲ ಉಂಡು ಅಜಾದ್ರಾಗ ಈ ಪವಿತ್ರವಾದ ಕ್ಷೇತ್ರ ನನಾಥ ಅಭಿವೃದ್ಧಿ ಆವಡು ನಮ್ಮ ಇಡೀ ಉಳ್ಳಾಳೋಗು ಮಾತ್ರ ಇಡೀ ತುಳುನಾಡಿಗೆ ಈ ಪುಣ್ಯ ಕ್ಷೇತ್ರವಾದ ಆವಡು ಇಡೀ ಊರ್ದ ಪರವರ್ದ ಪೂರ ಭಕ್ತಿಯಲ್ಲಿ ಬರ್ಪಿಲಕ್ಕ ಆವಡು ಬಂದು ಆ ದೈವದೇವರ ನಟೊಂದು ಈ ಸಂದರ್ಭ ಒಂಜಿ ಪಾತ್ರ ಬಂದಲ್ಲ ನಮ್ಮ ಮಾತ ಒಗ್ಗಟ್ಟಾವಡು ಒಟ್ಟಾವಡು ಮೂರು ನಮ್ಮ ಚಪ್ಪರ ಕುಳ್ನಾಗ ತರ ಆಡವ ಚಪ್ಪರದ್ದು ಪಿದೆ ಬೆಟ್ಟಿಗೆ ಯಾನ ಆ ಜಾತಿ ಈ ಜಾತಿ ಬಂದ ಪರದುಪ್ಪ ಇನಿಯನ್ನ ಬಂದು ಮುರುಕುಲ್ದೇರು ಪರವರ್ನ ಬಗ್ಗೆ ಒಂದು ಸಮಾಜವನ್ನು ಗಟ್ಟಿ ಮಾಡ್ಕೊಂಡು ಬಂದು ಬಹಳ ಶ್ರಮ ಪಟ್ಟಿಯರು ಆಂಡ ಇನಿ ಪಂಬದೇರು ಅಂಚಾದು ಆ ಒಂಜಿ ಕ್ಷೇತ್ರಡು ಆ ಮಸ್ತ್ ಕೆಲಸ ಮಾಡ್ತೇರು ಮಲ್ತದೆ ಇನಿ ಓಡಿಬಿಟ್ಟ ಬೈದ್ರ ಮನ್ನಾಗ ಇನಿ ಆ ದೈವದ ಚಾಕಿರ್ ಮಾಡ್ಕೊಂಡು ಪ್ರತಿವರಿಡ ಬಹಳಷ್ಟು ನಿಷ್ಠೆಡು ಶ್ರದ್ಧೆಡು ಭಕ್ತಿಡು ಉಳ್ಳೇರು ಅಕ್ಕಳು ಪಂಜಿನ ಪಾತ್ರ ಪಲ್ತು ಬರ್ಕೊಂಡು ಅಕ್ಕಳು ಮೀನು ಮಾಂಸ ಬಿಡ್ಪೇರು ಬೇತೆ ಅನ್ಯ ಚಟುವಟಿಕೆ ಬಿಡ್ಪೇರು ಬೇತೆ ನೀನು ಬಿಡ್ದು ಇನಿ ದೈವದ ಚಾಕಿರ್ ಮಲ್ಪ ಕೋಡಿಯಡಿ ಇಟ್ಟು ಬಂದಿನ ಭಾವನೆಡು ಇನಿ ಬಹಳ ಶ್ರದ್ಧೆಡು ಅಕ್ಕಳು ಚಾಕಿರ್ ಮಾಡ್ತಂದುಳ್ಳೇರು ಅದಕ್ಕೋಸ್ಕರ ನಮ್ಮ ತುಳುನಾಡು ಇನಿ ದಿನ ಅಭಿವೃದ್ಧಿ ಆವನುಂಡು ದೈವ ದೇವರ ಮೇಲೆ ಭಕ್ತಿ ಜಾಸ್ತಿ ಆವನುಂಡು ಪ್ರತಿ ಒಂಜಿ ಕುಟುಂಬಲ ಎನ್ನ ಮೂಲ ಇಲ್ಲಡೆ ಬೋಡು ಎನ್ನ ದೈವದಡೆ ಬೋಡು ಎನ್ನ ನಾಗದೇವನಡೆ ಬೋಡು ಒಂದು ಪ್ರತಿಯೊಂದು ಜೋಯಿಸಿ ಎಲ್ಲ ನಂಗೆ ಬಂದ್ಪೇರು ಪ್ರಶ್ನೆಗೆ ಜಾತಕ ತುಪಾನಗ ಅಂಚಾಲ್ಪನಾಗ ಈ ಕ್ಷೇತ್ರ ನನಾಥ ಅಭಿವೃದ್ಧಿ ಆರಂಡು ಮಾತೆಲ್ಲ ದಯಬಣ್ಣಗ ನಿರಂತರವಾದ ಏನು 10 ದೇವಸ್ಥಾನದ ಚಾಕಿನ ಮಾಡ್ತಾರೆ ಬೊಬ್ಬೆ ಒಂಜಿ ಕಾರ್ಯಕರ್ತೆ ಅದು ಆಂಡ ಇನಿ ಎಂಕ್ ತೋಜಿನ ವಿಷಯ ಬಣ್ಣಗ ಒಂಜಿ ಬಣ್ಣಗ ನಮ್ಮ ಜೋಕುಲಿಗೆ ನಮ್ಮ ಮೊಬೈಲ್ ಕೊರ್ದು ಮಸ್ತ್ ನಮ್ಮ ಜೋಕುಲಿನ ಹಾಳಾವೊಂದು ಬಂದು ಒಂಜಿ ಬೇನೆ ಎರಡುಂಡು ಅವತ್ತಂದೆ ಆ ಟಿವಿ ಬತ್ತಿ ಬೊಕ್ಕ ಬಯ್ಯಡು ನಮ್ಮ ಇಲ್ಲದ ಮಾತ್ರ ಪೊಂಜುಲ್ಲ ಟಿವಿ ಎದುರು ತಂದೆ ನುಂಬುದ ಕಾರಡು ಎನ್ನ ಅಜ್ಜಿ ಪುನಗ ಅತನ ಅಪ್ಪೆ ಮಲ್ಲಪ್ಪ ಪುನಗ
ಇಲ್ಲದೆ ತುಳಸಿಗಟ್ಟೆ ಒಂದು 5 ಗಂಟೆ ಬಲ್ಪದಿದ್ದು ಇಲ್ಲಡು 4 ತಾಳದ ಶಬ್ದಕ್ಕೆ ಏನಂತುಂಡು ಇನ್ನು ಆ ತಾಳ ಪೂರ ಅಡ್ಡೋಗ್ಬೋದು ಟಿವಿ ಬತ್ತಿವಾಗ ನಾವು ಮಾತಲ್ಲಿ ಟಿವಿದ ಎದುರುಕೊಳ್ಳುವ ಅಂಚಾರು ಬಲ್ಲಿಂದು ಇನ್ನು ಅನೇಕ ಕಡೆಟು 100 ಭಜನಾ ಮಂದಿರ ಆವುನುಂಡು ವಾರ ಅಡ್ಸತ್ಯಾಂಡ ಭಜನಾ ಮಂದಿರ ಪೋಲೆ ಭಜನೆ ಮಲ್ಪಾಲೆ ಜೋಗ್ಲಿ ಭಜನೆ ಕಲ್ಪಂಡ ಐಟಿ ವಿಭಜನೆ ಜಿಗೆ ದೇವರ ನೀನು ಕಲಿಗೋಡು ಬಹಳ ವಿಶೇಷವಾದ ಆಶೀರ್ವಾದ ನೋಡಂಡ ಭಜನೆದ ಮೂಲಕ ಸಾಧ್ಯ ಹಿರಿಯರು ಬಂಪೆ ನಂಗೆ ಅಂಚೆ ಅದ್ರಾಗ ಇನ್ನು ಭಜನೆಗೆ ಹೆಚ್ಚಿನ ಆದ್ಯತೆ ಕೊಡ್ಲಿ ಅಂಚೆ ನಮ್ಮ ಜೋಗ್ಲಿಗೆ ಇದ್ದ ಕಲ್ಕೋಡು ಬಂದ್ಲೇಗನೆ ನಮ್ಮ ವಿಶೇಷವಾದ ನಮ್ಮ ದುಮ್ಮದ ಜೋಕುಲು ಇಂದಿನ ಮಕ್ಕಳೇ ಮುಂದಿನ ಜನಾಂಗ ಅಂತ ಬಂದ್ಪೇರು ಆಗಲಿ ಸಂಸ್ಕಾರ ಗುರುಪಿನ ಕೆಲಸ ಅವಡು ನಂಗೆ ಅವು ಇಲ್ಲದ ಪ್ರಾರಂಭ ಅವಡು ಇಲ್ಲದ ಪ್ರಾರಂಭ ಮಾತ್ರ ಬೊಕ್ಕ ಶಾಲೆ ಇಡ್ಲಾಗ್ಲಿ ದುಮ್ಮಗನ ಸುಲಭಾಪನು ಇತ್ತೆ ಟೀಚರ್ ನಕ್ಲಿಗೆ ಮಾಸ್ಟರ್ ನಕ್ಲಿಗೆ ಕಷ್ಟದ ಮೇಲೆ ಆತನು ಜೋಕುಲು ಬಂಡಕ್ಕೆ ಗೇನು ಜೇರು ಇಡೀ ದಿನ ಹಿಂದು ಮೊಬೈಲ್ ಗೊಬ್ಬೊಂದು ಉಪ್ಪೇರು ಅಂಚ ಆರ ಬಲ್ಲಿ ಅದಕ್ಕೋಸ್ಕರ ಅಪ್ಪ ಅಮ್ಮೆ ಆತನ ಹಿರಿಯಗಳು ಇಲ್ಲಡು ಆ ಜೋಗುಲಿ ಸರಿಯಾದ ರೀತಿಯ ಗುರುಪಿನ ವ್ಯವಸ್ಥೆ ಆಂಡ ಮಾತ್ರ ನಮ್ಮ ಹಿಂದೂ ಸಮಾಜ ಒರಿಯುಂಡು ಸಂಸ್ಕಾರ ಒರಿಯುಂಡು ಸಂಸ್ಕೃತಿ ಒರಿಯುಂಡು ನಮ್ಮ ದುಮ್ಮದ ಈ ದೇಶ ಕಟ್ಟುನ ವ್ಯವಸ್ಥೆಗೆ ನಮ್ಮ ಮಾತ ಒಗ್ಗಟ್ಟಾದ ಕೆಲಸ ಮಾಡ್ತಾರೆ ಸ್ಫೂರ್ತಿ ಬರ್ಕೊಂಡು ಆ ರೀತಿ ನಮ್ಮ ಮಾತ ಆ ದೇವರನ್ನ ಚಿಂತನೆ ಮತ್ತೊಂದು ದೇವರನ್ನ ಪೂರ್ಣ ಅನುಗ್ರಹ ನಮಗೆ ಮಾತರಿಗಳ ಉಪ್ಪಡು ಬಣ್ಣ ಪಡೊಂದು ಮಗದೊಮ್ಮೆ ಮಾತ ನಮ್ಮ ಜೋಗ್ಲಿಗೆ ಎಡ್ಡೆ ಬುದ್ಧಿ ಎಡ್ಡೆ ವಿದ್ಯೆ ಅಂಚಿನ ಸಂಸ್ಕಾರ ಪೂರಿತವಾದ ಎಡ್ಡೆ ಪ್ರಜೆಗಳಾದ ಈ ದೇಶದ ರಕ್ಷಣೆ ಈ ದೇಶದ ಸಂಸ್ಕೃತಿ ಈ ದೇಶ ಹಿಂದೂ ದೇಶ ಇಡೀ ಜಗತ್ತಿಗೆ ಒಂದು ಮಾದರಿಯಾದ ಜಗತ್ತಿಗೆ ಒಂದು ಗುರುಸ್ಥಾನ ನೋಡುತ್ತದೆ ನಮ್ಮ ದುಂಬದ ದಿನ ಸುಗಮವಾದ ರಾಮರಾಜ್ಯ ಅವಡು ಆಯ್ತು ಒಟ್ಟಿಗೆ ಎಗಡೆ ಅಣ್ಣೆ ಬಂಡ್ಲೇರು ಕರ್ಕೇರು ನಾನು ಮನೆಗ ನಮ್ಮದೊಂದು ಪುಣ್ಯದ ವರ್ಷ 2024 ಕೊಡೆದ ಶುರುವಾದ ಅಂಚೆ ಮುರಾಣಿದ ಬೊಕ್ಕ ಅಂಚೆ ಅದ್ನಾಗ ಈ ಒಂದು ವರ್ಷೋಡು ನಮ್ಮ ದೇವಸ್ಥಾನದ ಬ್ರಹ್ಮಕಲ ಶಾತನು ಪುನರ್ಪ್ರತಿಷ್ಠೆ ಆತನು ಆಯ್ತು ಒಟ್ಟಿಗೆ ಇಡೀ ಜಗತ್ತಿಗೆ ಮಾದರಿಯಾಯನ ಆ ಶ್ರೇಷ್ಠ ಪುರುಷೆ ಶ್ರೀರಾಮನ ಮಂದಿರ ಉದ್ಘಾಟನೆ ಅವನುಂಡು ಆ ದಿವಸ ನಿರಂತರವಾದ ನಮ್ಮ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ಪಡು ಭಜನೆ ಇನ್ನಿತರ ಪೂಜೆ ಪುರಸ್ಕಾರ ಮಲ್ತೊಂದು ಯಾಗ ಯಜ್ಞ ಮಲ್ತೊಂದು ಆ ದೇಶ ಇಡೀ ದೇಶದ ಉದ್ದಗಲವು ಆ ರಾಮನ ಪ್ರಾರ್ಥನೆ ಮತ್ತೊಂದು ನಂಡ ನಂಗೆ ರಾಮರಾಜ್ಯ ಹೆಚ್ಚು ಕಷ್ಟ ಇಜ್ಜಿ ರಾಮನ ಮಂದಿರ ಆಯ್ಪೇಟಿಗೆ ಇಡೀ ನಮ್ಮ ದೇಶ ರಾಮರಾಜ್ಯ ಆವಡು ಬಂದು ಹಿರಿಯಗಳ ಪಾತ್ರ ಉಂಡು ಅದಕ್ಕೋಸ್ಕರ ಅಂಚಿನ ನಮ್ಮ ನಡಪಕ ಪನ್ನೊಂದು ಕೊನೆದಾದ ಏನಕ್ಕೆ ಅವಕಾಶ ಕೊಡ್ಲಿಕ್ಕೆ ದಯ ಮನಗ ಯಾರು ಶುರು ಬರ್ತದೆ ಬೇಗ ಭಾಷೆ ಮಲ್ತು ಬಂದಿದ್ದೆ ನಾವು ಈ ಶೆಟ್ಟಿನ ಬಂದರು ಆರು ಬಂಡೇರಿ ದಾರ ಮನ್ನಗ ಇಲ್ಲಿ ಅಧ್ಯಕ್ಷ ಸ್ಥಾನ ವಹಿಸ್ಬಿಡು ಆವು ಬಂಡೆ ದಾಮನ ಏನು ಆ ಕಾರ್ಯಕ್ರಮ ಕೊಂಡಲ್ಲ ನಡುಟು ಲಕ್ಕದ ಬೊಬ್ಬಿನ ಕ್ರಮ ಅಜ್ಜಿ ಅಜ್ಜ ಅದ್ನಾಗ ಅವಳಂಜಿಯನ್ನು ಭಾಗ್ಯ ಎಂತೊಂದು ಮಾತರಿಗಳ ದೇವರ ಎಡ್ಡ ಮಲ್ಪರ್ ನಟೊಂದು ಅದಕ್ಕೆ ಸೇರಾವಡೋದಕ್ಕೆ ಏನಂದ್ರೆ ಘಟ್ಟ ಧನ್ಯವಾದ ಸಮರ್ಪಣೆ ಮಾತಿರ್ಲ ನಾಟಕಗೂ ಕಾತೊಂದು ಪುನಃ ಪೊರ್ತು ನನ್ನ ಜಾಸ್ತಿ ಪೊರ್ತು ದೆಪ್ಪನಂಚಿನ ಪೊರ್ತು ಒಂದು ಹತ್ತು ಅಂಚ ಅದು ಇನ್ನಿತ ಈ ಸಮಾರಂಭನು ಪೊರ್ಲುಡು ನಡಪಾದ ಕೊರ್ದು ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದು ಪೊರ್ಲುಡು ನಡಪಾದ ಕೊರ್ನ ಶ್ರೀ ಬಿ ನಾಗರಾಜ್ ಶೆಟ್ರಿಗೆ ಬ್ರಹ್ಮಕಲಶೋತ್ಸವ ಸಮಿತಿ ಬೊಕ್ಕ ನಮ್ಮ ಊರ್ದ ಮಾತ ಮಹನೀಯದ ಪರವಾದ ಅನಂತ ಸೊಲ್ಮೆ ಸಂದವೆ ಅಂಚನೆ ಆಶೀರ್ವಚನ ಕೊರ್ದು ಶುಭಾಶನೆ ಕೊರ್ನ ಶ್ರೀ ಕೃಷ್ಣರಾಜ ತಂತ್ರಿ ಮೇರೆಗ್ಲ ಉಡಲುರ್ಮೆ ಸೊಲ್ಮೆ ಸಂದ ಒಂದುಲ್ಲೆ ಅಂಚನೆ ನನ್ನ ಒರಿಯೂರಿನ ಪುದರ ಪನಂದೆ ವೇದಿಕೆ ಡುಪ್ಪನ ಮಾತಾ ಅತಿಥಿ ಗಣ್ಯರಿಗೆ ಮಾತೆರೆಗ್ಲ ಸೋಲೈತ ಸೊಲ್ಮೆ ಸಂದ ಒಂದು ಉಳ್ಳಾಲದ ಊರುಗು ಬತ್ತಿರಕ್ಕೆ ನಿಗ್ಲಿಗೆ ಮಾತೆರೆಗ್ಲ ಉಡಲುರ್ಮೆ ಸೊಲ್ಮೇಲು ಈ ಸಭಿನೆಂಪುನು ದೀವೊಂದು ನನ್ನಲಾತ್ ಇಡೀ ಈ ಕ್ಷೇತ್ರಗೂ ಭೇಟಿ ಕೊರಲಿ ಎಂದು ಪಂಡೊಂದು ಅಂಚನೆ ಈತ್ ಪುರ್ತುಗು ಶಾಂತ ರೀತಿಡ್ ಈ ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಲ್ತಿನ ಅಂಚಿನ ಸಭಾ ಕಾರ್ಯಕ್ರಮ ಪೊರ್ಲು ಮಂತುಕೊರ್ನ ಮಾತಾ ಸಭಿಕೆರೆಗೆ ಅಂಚನೆ ಪೊರ್ಲುಡು ನಿರೂಪಣೆ ಮಂತಿನ ಸುಖೇಶ್ ಚೌಟರಿಗೆ ಕುಮಾರಿ ಅನನ್ಯ ಉಳ್ಳಾಲ್ ಅಂಚನೆ ಧ್ವನಿ ಬುಲ್ಪುದ ವ್ಯವಸ್ಥೆ ಮಲ್ತಿನ ಮಾತಾ ತಂತ್ರಜ್ಞರಿಗೆ ಮಾಲೀಕರಿಗೆ ಅಂಚನೆ ಮಾಧ್ಯಮ ಮಿತ್ರರಿಗೆ ವಿಡಿಯೋಗ್ರಫಿ ಮಲ್ತಿನ ಜಯಂತ್ ಉಳ್ಳಾಲ್ ಬಕ್ಕ ಅರ್ನ ತಂಡದ ಕೆಳಗೆ ಮಾತೆರೆಗ್ಲ ಒಂದೇ ಪಾತ್ರೆಡು ಸೋಲೈತ ಸಲ್ಮೆ ಸಂದ ಒಂದು ನನ್ನ ದುಂಬಗ್ ಬೇಗನೆ ಈ ವೇದಿಕೆ ನಾಟಕ ನಡಪೆರಂಡು